ನಮಸ್ಕಾರ. ಸತ್ಯುಡು ಬತ್ತಂಡ ತಿಗಲೆಡು ಸಾದಿ, ಅಧರ್ಮೋಡು ಬತ್ತಂಡ ಸುರ್ಯುಡು ಸಾದಿ. ಮನ್ನಡ ಪೊರ್ಮುನಾಯೆ ಆಯಿ ನುಪ್ಪು ತಿನ್ನುವೆ, ಅಂಚನೆ ಮಾಯಡ ಪೊರ್ಮುನಾಯೆ ಆಯಿ ಮಣ್ಣು ತಿನ್ನುವೆ ಪಣಪುನಂಚಿತ್ತಿನ ನುಡಿಕಟ್ಲೆ ಮಕೇನ್ಬ. ನಮ್ಮನ್ನು ತಾಂಕಂಡ ತಮ್ಮಲೆ ಆದ ಪೆದ್ದುಂಡ ಅಪ್ಪೆ ಅದು ಮೋವದ ಜಕ್ಕಿಲ್ಡು ಕುಳ್ಳಾದು ಅಮೂರ್ತದ ಸಿರಿಮೆರೆ ಕೊರ್ದು ಕಾಪುದೀದು ಕಾತೊಂದು ಬರ್ಪನಂಚಿತ್ತನ ತುಳುವ ನೆಲತ ಕಾರ್ಣಿಕದ ಸತ್ಯ ಚಿತ್ತೋಳು ನಮನ ನಂಬಿನಡೆ ಇಂಬು ಕೊರ್ದು ಕಾತೊಂದು ಬರ್ಪ ಅಂಚಿತ್ತಿನ ಧರ್ಮದೈವಳಿಗೆ ಕೊರ್ಪನಂಚಿತ್ತನ ನೇಮ ನಡಾವಳಿ ಅಂಕ ಆಯನ ಉತ್ಸವ ಜಾತ್ರೆ ಒಂದು ಪೂರ ನಮ್ಮ ಮಾತೆಲ್ಲ ದಾಯಮಂಟೊಂದು ಬತ್ತಂದು ಕೆಂಡ ಪತ್ತಪ್ಪೆ ಬಾಲಿಲು ಒಂಜಪ್ಪೆ ಜೋಕುಲ್ಲೆಕ ಪತ್ತು ಕೂಡಿ ಕಲುಟ್ಟು ನಮ್ಮ ಮುತ್ತುದಲ್ಕ ನೆಗತ್ತೆ ಬರಡು ತನ್ಮುಖೇನ ಅವಿಭಕ್ತ ಕುಟುಂಬ ಪದ್ಧತಿದ ಪೆರ್ಮೆ ಅವೇನ ಮೆರೆಪಾವಡು ನಂಕ ಕಬ್ಬಿನಂಚಿತ್ತನ ಸಕಲ ವಿಧದ ಸಂಕಷ್ಟೊಳಗೆ ಪೂರ ಒಂಜಿ ರೀತಿಡು ಅವ್ಯಕ್ತ ಬಾಯಿನಂಚಿತ್ತನ ಶಕ್ತಿಯನ್ನು ವ್ಯಕ್ತರೂಪಡು ತೂದು ಪರಿಹಾರ ಪಡವುಡು ಪಣಪನಂಚಿತ್ತನ ಸಂಕಲ್ಪಡು ಕಠಿಣಂಚಿತ್ತಿನ ಪೊರ್ಲ ಕಂಠದ ದೈವದ ಕಲತ ಸತ್ಯದ ನೆಲ ಅಂಚಿತ್ತಿನ ದೈವದ ಕಲಟ್ಟು ನಮ್ಮ ಮಾತಿರ್ಲ ಬೇತೆ ಬೇತೆ ವರ್ಗದಕಲು ಒಟ್ಟಾಪ ಅಂಚಿತ್ತಿನ ಮಾತ ಜ್ಞಾನಿಲೇನ ಕನತದೆ ಈ ಒಂಜಿ ದೈವದ ಕಲತ ಜಿಡ್ಡೆಡು ಕುಲ್ಲಾದು ಅಕಲ್ನ ಮಸ್ತಕಡಿತ್ತಿನಂಚಿತ್ತಿನ ಆ ಗೇನದ ಪರಿಪುನು ಸೇರ್ದಿನಂಚಿತ್ತನ ಮಾತ ವೀಕ್ಷಕ ಬಂಧುಳಿಗೆ ಪಟ್ಟುನಂಚಿತ್ತಿನ ಒಂಜಿ ಕಜ್ಜೋ ಈ ಕೊರೋನಾ ಸಂಕಷ್ಟದ ಸಂದರ್ಭ ಮಲ್ಪೊಡು ಪಣಪನಂಚಿತ್ತನ ಅಂಗಡಿ ನಮ್ಮ ಟಿ ವಿ ಕಠಿಣಂಚಿತ್ತನ ಪೊರ್ಲಕಂಠದ ಕಾರ್ಯಕ್ರಮ ದೈವದ ಕಲ ಕಾರ್ಯಕ್ರಮ. ಆತ್ಮೀಯ ವೀಕ್ಷಕ ಬಂಧುಳೆ, ನಮ್ಮ ತುಳುವನಾಡದಾದ್ಯಂತ ಅಸಂಖ್ಯ ಗರಡಿಲಿನ ತೂಪ ಅಂಚಿತ್ತಿನ ಬೈದೆರ್ಲಿನ ಗರಡಿಡು ನಮ್ಮ ಕೋಟಿ ಚೆನ್ನೈರಿನ ಆರಾಧನೆ ಮಲ್ಪ, ಕುಲದೇವರಾಯನಂಚಿತ್ತನ ಬೆರ್ಮೇರಿನ ಆರಾಧನೆ ಮಲ್ಪ, ಆತ ಮಾತ್ರ ತಂದೆ ಬೇತೆ ಬೇತೆ ರೀತಿಯ ಶಕ್ತಿಲಿನ ಆರಾಧನೆ ಮಲ್ಪನಗ ಐತೊಟ್ಟಿಗೆ ಕೊಡಮಂದಾಯನ್ಲ ಆರಾಧನೆ ಮಲ್ತೊಂದು ಬರ್ಪ. ಆಂಡ ಬೈದೆರ್ಲಿನ ಕಟ್ಟಲಿನ ಎನ್ಮೂರ ಕಟ್ಲೆ ಬಂಡದಾದ ನೆಕ್ಕೆ ಎತೋ ದಿನ ಪಾತಿರ್ನಾಥ ವಿಚಾರಲು ನೆಟ್ಟುಲ್ನ ಐಕಬೋಡಾದು ಇನೇ ಬೆರ್ಮೇರು ಬೈದೆರ್ಲಿನ ಎನ್ಮೂರ ಕಟ್ಲೆದ ನೇಮದ ಬಗೆಟ್ ಒಂಜಾತ ಪಾತೆರಗತೆ ಮಲ್ಪೊಡು ಪಣಪನಂಚತ್ತು ನಿಲೆಟ್ಟು ಇನೇ ನಮ್ಮೊಟ್ಟಿಗೆ ಗಣ್ಯಾತಿ ಗಣ್ಯರ ಬತ್ತು ಸೇರಿದೇರು. ಐಟ್ಲ ಪುಟ್ಟುನಗನೆ ಅಮರ ಜೋಕುಲಾದ ಪುಟ್ಟುನಗ ಅಕ್ಕಲೆಗೆ ಕೋಟಿ ಚೆನ್ನೈಯರಿಂದೆ ಪುದರ್ದೀತಿನಂಚಿತ್ತಿನ ಒಂಜಿ ಮಾಮಲ್ಲ ಭಾಗ್ಯನ ಪಡೆಯೊಂದು ಬತ್ತೊಂದು ಐದು ಬೊಕ್ಕ ಕೋಟಿನ ಪಾತ್ರಿಯಾಪನಂಚಿತ್ತನ ಯೋಗ ಬಡೆಯನಂಚಿತ್ತನ ಗೌರವಾನ್ವಿತ ಕೋಟಿ ಪೂಜಾರ್ಲು ಇನಿ ನಮ್ಮ ಲೇಸಿಗೆ ವಾಲಗಾತಿರು ಅರೆನ ಅರ್ತಿಪೀರ್ತಿಡು ಮೋಕೆಡಿ ಎತ್ಕೊಳೋದಿಲ್ಲ. ಅಂಚಿನ ತುಳುವನಾಡದ ಸಿರಿಗುಂಡೋಲಿಡು ಆ ಚಿತ್ತೊಳೆಗಾಪನಂಚಿತ್ತನ ಸೇವೆ ಉತ್ಸವ ಮೆಚ್ಚಿಲಿಡು ಹಿರಿಯರಾದಿತ್ತೊಂದು ಮಸ್ತ್ ಕಡೆ ಬರಿ ವಿಶೇಷ ಬಾಯಿನಂಚಿತ್ತನ ಧರ್ಮದೈವಳನ ಸಿರಿಮಿಡಿಯರ್ನಂಚಿತ್ತಿನ ಒಂಜಿ ಮಲ್ಲ ಸೇವೆನ ಬೆಂದದು ಅನುಗ್ರಹದ ನುಡಿಪುರ್ಪನು ಕೊರ್ತುನಂಚಿತ್ತಿನ ಗೌರವಾನ್ವಿತ ಶೀನ ಪರವೇರು ಇನ್ನಿತ ದಿನ ನಮ್ಮೊಟ್ಟಿಗೆ ವಾಲಗಾತಿರು ಅರೆಲ್ಲ ಈ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ. ಅಂಜನೆ ಎಲ್ಯಪ್ರಾಯದ ಜವಣೆ ಇನಿ ಪರವ ಸಮುದಾಯದ ಪುಟ್ಟುದು ಮಸ್ತ್ ಹಿರಿಯಾಕುನೊಟ್ಟಿಗೆ ತಾನ್ಲ ಆ ಕಲುಟ್ಟು ಇನಿ ಬರಿ ವಿಶೇಷವಾದ ಒಂಜಿ ಲಕ್ಕೇಸಿರಿ ದೈವತ್ತಂಡ ಐತೊಟ್ಟಿಗೆ ಭವನ ದೈವನ ಇಂಚಿತ್ತಿನ ದೈವಳಿಗೆ ಕಟ್ಟೊಂದು ಬತ್ತದು ಅನುಭವದ ಸಾದಿಗೆ ಪಜ್ಜ ದೀಪನಂಚಿತ್ತಿನ ವಿನಯ ಪ್ರಸಾದ್ ಪರವೇರು ಆರ್ಲ ವಾಲಗಾತಿರು ಅರೆಲ್ಲ ಈ ಲೇಸಿಗೆ ಮೊಕ್ಕಡಿ ಎತ್ಕೊಳೋದಿಲ್ಲ. ವೀಕ್ಷಕ ಬಂಧುಳೆ ನಿಕ್ಕಲು ಮಾತಿರ್ಲ ಇನ್ನು ಲೆಪ್ಪು ಕೊರ್ದು ಪಾತಿರುಡು ಬೇರೆ ಬೇರೆ ಬೈದಿರ್ಲನ ಎರ್ಮೂರು ಕಟ್ಲೆದ ನೇಮದ ಬಗೆಟ ಮಂಜಿ ಪಾತಿರ ಕಥ ಮಲ್ಪುಗ ನಿಕ್ಕಲು ಮಾತಿರ್ಲ ಲೆಪ್ಪು ಕೊರ್ಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಮ 4 0 1 0 ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಮ 4 0 1 0 ಟಿ ವಿದ ಸೊಡ್ಡುಡು ಭಾರಿ ಪೊರ್ಲು ಸಂಖ್ಯೆ ಬರೆತನ ಅವಿನ ಓದ್ಲೆ ಲೆಪ್ಪು ಕೊರ್ಲೆ ಪಾತಿರ ಕಥ ಮಲ್ಪುಲೆ ನಿಕ್ಕಲೆಗ್ ಎಂಚಿತ್ತಿನ ಸಂಶಯ ಉಂಡ ಆಯ್ತ ಬಗೆಟ ತಿರಿಯಲ್ಲ ಆಯಿನಾತ್ ವಿಷಯಾಧಾರಿತವಾದ ಪಾತಿರನ ಭಾರಿ ಸಂತೋಷ ಪಂಪನ ಪಾತಿರದೊಟ್ಟಿಗೆ ನಿಕ್ಲೆನು ಕುಡರ ಎತ್ಕೊಳೋದಿಲ್ಲ. ಒಂದು ಬೇರೆ ಬೇರೆ ಬೈದೆರ್ಲನ ಎನ್ಮೂರು ಕಟ್ಲೆದ ನೇಮ. ಕೋಟಿ ಪೂಜಾರ್ಲೆ ಒಂಜಿ ಬೆರ್ಮೇರು ಬೈದೆರ್ಲೆನ ಒಂಜಿ ಕಲಟ್ಟು ಬೈದೆರ್ಲೆನ ಒಂಜಿ ಚಾಕಿರಿ ಮಲ್ಪೊಡು ನಂಡ ಆತ ಸುಲಭತ್ತು. ಅವಲ ಈ ಕೋಟಿ ಶಕ್ತಿದ ಒಂಜಿ ಪೂಜಾರಿ ಅವಡಂದಂಡ ಅವತ್ತಂದೆ ಈರ್ನ ಜನ್ಮತವಾದೆ ಹಿರಿಯಾಕುಲು ಸಂಕಲ್ಪ ಮಲ್ತಿಲ್ಲಕನೆ ಇರೆಗ ಪುದರದಿಡ್ಡೊನಂದಂಡ ಐತೊಟ್ಟಿಗೆ ಆ ಯೋಗಲ ಇರೆಗೆ ಪ್ರಾಪ್ತಿ ಅವಡಂದಂಡ ಅವು ಬೆರ್ಮೆರ್ನನೇ ಒಂಜಿ ಸಂಕಲ್ಪ ಅಂದ ನಮ್ಮ ಪನೊಲಿ ಅಂಚಿತ್ತನಡೆ ಈರ್ನ ಈ ಕೋಟಿ ಚೆನ್ನೈರ್ನ ಪಂಡ ಬೈದೆರ್ಲೆನ ಚಾಕಿರಿ ಮಲ್ಪನಂಚಿತ್ತಿನ ಒಂಜಿ ಮೂಲ ಅತ್ತಂಡ ಇರೆಗೆ ಆದಿವೋಲು ಇರೆಗೆ ಅವಕಾಶ ಪಂಡ ಆ ಭಾಗ್ಯ ಇರೆಗೆ ಎಂಚ ಪ್ರಾಪ್ತಿಯಾದ ಶುರುವಾತು ಎಂಕಲ ಹಿರಿಯಾಗ್ಲೆನ ಬಾಗೊಟ್ಟು ಅಜ್ಜ ಬಿಜ್ಜನ ಕಾಲೊಟ್ಟು ಸುಮಾರು ವರ್ಷರ್ತು ಬುಕ್ಕ ಆ ಕೋಟಿ ಚೆನ್ನೈನ ಆರಾಧನೆ ಮನ್ಪೊಡು ಅನ್ಪುನಂಚಿನ ದೃಷ್ಟಿಟ್ ಶುರುವಾತು ಎಂಕಲ್ಲೇನ ಅಜ್ಜ ಇನ್ನು ನಿರ್ವಹಿಸೋಂತಿತ್ತೇರು ಐನೂರು ಎಂಕಲ್ಲೇನ ಅಪ್ಪ ಸೀನ ಪೂಜಾರಿ ಅಂದದ್ದು ಆರು ನಿರ್ವಹಿಸೋಂತ ಪೋಯಿರು ಕೋಟಿ ಚೆನ್ನಯ್ಯನ ಆರಾಧನೆ ಐನೂರು ಬುಕ್ಕ ಆರೆಗ್ ರಡ್ಡು ಜೋಕುಲು ಅಮರ್ತ ಜೋಕುಲು ಕೋಟಿ ಚೆನ್ನಯ್ಯಿಂದ ಬಂದಿತ್ತು ಜಲ್ಮಂದಿ ಪಡೆ ಅಂಕಲ ಐನೂರು ಸುಮಾರು ಕಾಲ ಕಾಲಗು ಎಲ್ಲ ತೋಟಿಲ ಬಾಲೇನೆ ಪೋತು ಕೋಟಿ ಚೆನ್ನಯ್ಯನ ಆರಾಧನೆ ಮನ್ಪೋಡು ಅನ್ಪುನಂಜಿ ದೃಷ್ಟಿಟ್ಟು ಎಂಕಲೇನ ಅಪ್ಪ ಲೆತೋ ಒಪ್ಪೇತೇರು ಶುರುವಾತು ಎಣ್ಮೂರುಗು ಸೇನಿ ಇತ್ಯಾ ಸುಮಾರು ಗರಡಿ ಇಲ್ಲು ಊರಲ್ಲ ಆಡೆ ನಿಯಮಿತವಾತು ಪೋವಂತು ಅಲ್ಲಿ ಎಂಚೆಂಚಿನ ಮಾತ ಅಲ್ಲಿ ಚಾಕರಿ ಆವೋಡ ಎಂಚೆಂಚಿನ ಮಾತ ಪರ್ವಾದಿಲ್ಲೇನು ಮಾತ ಕೊರೋಡ ಐನು ಮಾತ ಎಂಕಲ ಎಲ್ಲಿ ಇಪ್ಪುನಗನಿ ತೂವೊಂದು ಬೈದ ಆ ಬೈ ತೂವೊಂದು ಬೈದನ ಅಂಚಿನ ಸಂದರ್ಭಡು ಅಪ್ಪನ ಕಾಲ ಮಿತ್ತಿತ ಸಂದರ್ಭಡು ಅಪ್ಪ ಚಾಕರಿ ಮಾಡ್ತು ಇತ್ತೇರು ಐನ ತಾನು ಮಧ್ಯೋಡು ಆದಿ ಎಣ್ಮೂರ ಗರಡಿಟ್ಟು ಅಪ್ಪ ಎನ್ನ ಅಪ್ಪ ನಣಿಕ್ಕ ಪೂಜಾರ್ಮೆ ಮಣ್ತು ಇತ್ತೇರು ಅವು ನನಿಕ ಪೂಜಾರಿ ನೆಲ್ಲೆ ಕೋಟಿ ಚೆನ್ನೈ ಬಂಡಿತು ರಡ್ಡು ಜ ಅಮರ್ತ ಜೋಕುಲಾಗ್ಲಿಲ್ಲ ಹಿರಿಯಾಗ್ಲು ಎಂಕಲ್ಲಿರ್ದು ಹಿರಿಯಾಗ್ಲು ಆಗ್ಲೇ ನಮ್ಮ ಅದ್ಯೋಟು ಆಗ್ಲ ಆರು ಪೂಜಾರ್ಮೆ ಮಣ್ತು ಇಪ್ಪುನಾಗ ಎಂಕಲ್ಲೆಲ್ಲ ಅಡಿಗೆ ಪೋತು ಪ್ರತಿಯೊಂಜಿ ಆ ಎಣ್ಮೂರು ತ ಕಟ್ಟುಗಟ್ಟಲೆ ಎಂಚಿ ಎಂಚಿನ ಮಾತ ನಿರ್ವಹಿಸೋಡ ಐನು ಮಾತ ಎಂಕಾಲ ಐನು ಏನು ಕೋಟಿ ಪಂಡಿತಲ್ಲ ಚೆನ್ನೈ ಪಂಡಿತಲ್ಲ ಅಂದ್ ಪಂಡಿತ್ ಅಲ್ಲ ಅರ್ಚಕ ಸ್ಥಾನನು ತೂವೊಂದು ಕಲ್ತೊಂದು ಪೋಯ ಕಲ್ತೊಂದು ಪೋನಾಗ ಸುಮಾರು ವರ್ಷ ಮುಟ್ಟ ಎನ್ನ ಆಗ ಎನ್ನ ಒಟ್ಟುಗಿತ್ತಿನ ಅಣ್ಣನಾಗ್ಲೇನ ಸಣ್ಮುಖೋಟು ಆ ಪೂಜಾರ್ ಮೇಲೆ ಮಾತ ನಿರ್ವಹಿಸೋಂತ ಪೋಯಿರಾಗ್ಲು ಆತನಾಗ ಎಂಕಲಿ ಕಡಿಮೆ ಪಕ್ಷ ಒಂಜಿ 10 15 15 ವರ್ಷ ಆನಾಗ ಆ ಪೂಜಾರ್ ಮೇತ ಭಾಗ್ಯ ಎಂಕಲೆಗ್ ಒದಗಂಡು 18 ವರ್ಷ ಪ್ರಾಯುಡು 14 ವರ್ಷ ಪ್ರಾಯುಡು ಪೂಜಾರ್ ಐಕು ದುಂಬು ಪೋಂದಿತ್ತ ತೊಟ್ಟಿಲ 14 ವರ್ಷ ಪ್ರಾಯುಡು ಇರೆಗೆ ಪೂಜಾರ್ ಮೇದ ಒಂಜಿ ಯೋಗ ತಿಕ್ಕನ ಸಂದರ್ಭ ಒಂದು ಯಾನ ವಾಸ್ತವ ಅದಕ್ಕೆ ಆ ಪೊರ್ತುಡು ಇರೆಗೆ ಲಗ್ನ ಪೂರ ಆದಿತ್ತಂಡ ಅಪಗ ಲಗ್ನ ಆತಿಜ್ಜ ಆತಿಜ್ ಲಗ್ನ ಆ ಒಡ್ಡ ದುಂಬೆ ಇರೆಗೆ ಪೂಜಾರ್ ಮೇ ಮೆಗ್ಗಿ ಫಲ ಮೆಗ್ಗಿ ಫಲ ಆ ಬೇರೆ ಬೇರೆ ಬೈದೇರ್ಲೇನ ಒಂಜಿ ಚಾಕಿರಿ ಮಲ್ಪುನ ಯೋಗ ತಿಕ್ಕ ಯೋಗ ತಿಕ್ಕನ ಐದು ಒಕ್ಕ ಏತು ಕಾಲೊಡ್ದೊಕ್ಕ ಮದ್ಮೆ ಐನೇರ್ದು ಬುಕ್ಕ ಒಂಜಿ 10 ವರ್ಷ ಕರಿನೇರ್ದು ಬುಕ್ಕ 10 ವರ್ಷ ಕರಿಬೊಕ್ಕ 10 ವರ್ಷ ಮದಿಮೆ ಒಂದೇ ಇರ ಚಾಕಿರಿ ಮಲ್ತದಾರೆ ನಿಕಲ್ ಮೆಗ್ಗಿ ಬಲೆ ಮೆಗ್ಗಿಯಾಗಲ ಮದ್ಮೆ ಆತಿಜಿ ಇರೇಗಲ ಮದ್ಮೆ ಆತು ರಡ್ಡು ಜನಕ್ಕೆ ಐಡೋಕ ನಿಕ್ಲೆ ಮದಿಮೆ ರಡ್ಡು ಜನಕ್ಲೆ ಒಟ್ಟಿಗೆ ಆಯ್ನ ಬೇತೆ ಬೇತೆ ಒಟ್ಟಿಗೆ ಆಯ್ನ ತಂಗಟಿ ವರದಿನ ಆಯ್ನ ಅಂಚಿನ ಕುಲ್ಲ ತಂಗಡಿ ಬಲ್ದಿನ ಅಮರತ್ ಅಮರತ್ ತಂಗಡಿ ಬಲ್ದಿನ ನಿಕುಲ ಅದು ವರ್ಷ ಜೋಕು ಸಂಸಾರ ಜೀವನ ಕಾರ್ಯ ಅವು ನಿರಂತರವಾದ ಈ ರೀತಿ ಒಂಜಿ ಏತು ವರ್ಷದಿಂಚ ಚಾಕಿರಿ ಮಲ್ತೊಂದುಲ್ಲ ಸುಮಾರು ಒಂಜಿ 30 ವರ್ಷ 30 ವರ್ಷದಿಂಚ ಮೆಗ್ಗಿಪಾಲೆ ಆ ಚಾಕಿರಿ ಚಾಕರಿ ಮಲ್ತೊಂದುಲ್ಲಾರೆ ಶೀನ ಪರವೇರೆ ಈರು ಎಂಕಲ್ನ ಈ ನಮ್ಮ ಟಿವಿದ ಚಾವಡಿಗೆ ಬತ್ತನೋ ಭಾಗ್ಯ ಒಂದು ಎರಡನೇ ಸರ್ತಿ ಬರಂದುಲ್ಲಾರೆ ಮೊರನಂದಿನ ಒಂಜಿ ಅನಿವಾರ್ಯವಾದ ಕೆಲವೊಂದು ವಿಚಾರದ ಬಗ್ಗೆ ಚರ್ಚೆ ಮಲ್ಪೆರೆ ಸಾಧ್ಯತೆ ಆಗಿ ಆಂಡ ತುಳುನಾಡದಾದ್ಯಂತ ಒಂಜಿ ಪರವ ಸಮುದಾಯೊಡೆ ಒಂಜಿ ಬಾರಿ ಪುಗರ್ತೆ ಪೋಯಿನ ಕ್ರೆಡಿ ಈರ್ಲವರಿ ಇತ್ತ ಪ್ರಸ್ತುತ ನೆಟ್ಟ ಆತ ಮಾತ್ರ ತಂದೆ ನಮ್ಮ ಬೈದೆರ್ಲೆ ಗರಡಿಡು ಬೈದೆರ್ಲೆ ಕಟ್ಟುನೆಟ್ಟು ಬೈದೆರ್ಲೆನ ಸಂದಿಡು ಬೆರ್ಮೆರೆ ಸಂದಿಡು ಅತ್ತನ ಅಲ್ತ ಮಾತ ಕಟ್ಟುಪಾಡಲೆಡು ಇರೆಗ ಅತೀವವಾಯಿನಂಚೆತ್ತನ ಅನುಭವ ಆತ ಮಾತ್ರ ತಂದೆ ಇರೆಗ್ ಐಟ ಆಸಕ್ತಿರ್ದಾವರ ಐತ ಉಳೈದ ಒಂಜಿ ಆತ ತಿರ್ಲುಲಿರೆಗ್ ತೆರಿದ ಬತ್ತಂಡೆ ಐಟ್ಲ ಈ ಬೆರ್ಮೆರೆ ಬೈದೆರಡು ಆದಿ ಎಣ್ಮೂರ ಗರಡಿ ಎಂದು ಪಣಪೇರು ಅಪಂಡ ಗ ಎಣ್ಮೂರ ಗರಡಿ ಆದಿಯನ ಆದಿ ಎಣ್ಮೂರ ಗರಡಿಂದಂಟ ಅಲ್ತ ಆದಿ ಎಣ್ಮೂರ ಕಟ್ಲೆದ ವಿಶೇಷತೆ ದಾದ ವಿಶೇಷ ಪಂಡ ಎನ್ನ ಅಜ್ಜಿಯರ್ ನಾಮೇರ್ ಲಿಂಗಿ ಎಂದು ಐಡ್ದ ಬೊಕ್ಕ ಎನ್ನ ಅಜ್ಜಿಯರು ಪುಕ್ಕೂರು ಪುಕ್ಕೂರ್ದ ಬೊಕ್ಕ ಅಕಲೆ ಪುದರ ಮಾತ್ರ ವಾಲ್ಪಾಡಿ ಪುಕ್ಕೂರುಂದು ಎನ್ನ ದೊಡ್ಡಪ್ಪಾಗ ಕೊಡಂಜ ಬಾಬು ಪರವೇತುಂದು ಆರ್ನ ದಿನೊಟ್ಟು ನೇಮ ಕಟ್ಟೊಂದಿತ್ತಿರು ಬಾಬು ಪರವೆ ಇಪ್ಪುನಾಗ ಎನ್ನ ಅಮ್ಮೇರು ಚೆನ್ನಯ್ಯ ಕಟ್ಟುನ ಯಾನ ಪಾಂಡ್ಯರ ಕಲ್ಲಡು ಕೋಟಿ ವೈಜನ ಕಟ್ಟೊಂದಿಲ್ಲ ಅವಳು ಅಷ್ಟಮಂಗಲ ಪಾಡಿಯರು ಅಲ್ಪೊಂಜಿ ಎಂಕುಲು ನೇಮ ಬುಡ್ದೆನ ದೊಡ್ಡಪ್ಪ ನೇಮ ಬುಡ್ದು ದಾನೊಂಜಿ ಮಿಸ್ಟೇಕ್ ನೇಮ ಬುಡ್ತೀರಿ ಬುಡ್ದು ಅಷ್ಟಮಂಗಲ ಬಡಿ ಆ ನೇಮ ಸರಿ ಕಟ್ಟಾಗಿ ಜಕಲಿ ಎಣ್ಮೂರು ದಕ್ಕಲಿಗಲ ಪತ್ತಿಂಚಿನ ಊರ್ದ ಸಾವಿರ ಜನಕ್ಕಲು ಅದುರ್ದುಗು ಏನು ಪಂಜಾಗ ಪೋಂದಿಲ್ಲ ನೇಮೂರು ಅಡೆಗೆ ಬತ್ತೀರು ಎಣ್ಮೂರ್ದ ಲೋಕನಾಥ್ ತೇರು ಅನ್ಪುನಾರು ಉಬ್ಬುರ್ದರ ಕಡಪುಣ್ಣ ಅಪಗ ಲೇರಿತ್ತೀರು ಏರು ಬಂಡ ದುಂಬುತ ಮುಕ್ತೆ ಸೇರಿ ಲಕ್ಷ್ಮಣ ರಾಯಿ ಬಂದರು ಮತ್ತೆ ಲಕ್ಷ್ಮಣ ಲಕ್ಷ್ಮಣ ರಾಯಿ ಬಂತೀರು ಅವು ಸಂಬಳ ಅಂತ ಕುರ್ಬಿಡಿ ಹೆಚ್ಚಿಗೆ ಅದು ಬಿಡ್ತನಾರು ಅಂತ ಆತ ಹೊರತುಗು ಎಂಗುಲು ಪಂಜಾರ್ದ ಬತ್ತಂಕುಲು ನಿಂತಿ ಕಲ್ಲಿಗೆ ಎಂಗ್ಲು ಬತ್ತದ ಜೀಪುಡ್ಲು ಹೋಗಿರು ಲೆತ್ತೊಂದು ಪೂದು ಪೂರ ಪಾತಿರೀರ ಅಂದ್ರೆ ಕೇಂಡಿರ ಮಂತ ಕೇಂದ್ರದಾಪುಣ್ಣೆ ಆ ಸಂಬಳ ಎಂಗ್ಲೆಗ ಅಂದ ದನಿಕುಲೆ 700 ರೂಪಾಯಿ ಸಂಬಳ ಕೋಟಿ ಕಟ್ಟನಾಗ ಈ 700 ರೂಪಾಯಿ ಸಂಬಳ ಕೊರಿಯರ್ನ ಪಿರಾರ್ದ ಬತ್ತನಾಗಿ ಅರ್ಧ ಸಂಬಳ ಒಂದು 200 ರೂಪಾಯಿ ಹಳಕೋರೋಡು 500 ರೂಪಾಯಿ 500 ರೂಪಾಯಿ ಬಸ್ಸುಟ್ಟು ಪಾರ ವಾರ ಪತ್ತರ ಬಂದು ಮೊನೆಗೆ ಬಣ್ಣ ಪಾಡ್ದು ಪೂರ ಅನಗ ಸಾಬೂನು ಕುಂಟೆಂಕೆಲ್ಲ ಡ್ರೆಸ್ ಆಡ್ತಾರೆ ಎಂಕೆಲ್ಲ ಬೀತ್ತೇನೆ ಅವಡೆಂಕಲಿ ಆಯ್ತು ಅಲ್ಲ ಒರಿಪು ನಮ್ಮ ಬಂಜಿದ ಪಡಿಕೆ ಯಾರು ಅತಿ ಕಡಿಮೆ ಒಂದು ಪಡಿ ಸಂಬಳ ಜಾಸ್ತಿ ಕೊರೋಡು ಅಂಡೆ ಅದಕ್ಕೆ ಆರು ಪಂಡೇರು ಎಣ್ಮೂರು ತೂತನ ಅನ್ಕೊಂಡಿರು ಎಣ್ಮೂರು ತೂತೆ ಅಮ್ಮೇರು ನೊಟ್ಟು ಬರಂದಿತ್ತೆ ನೇಮ ಕಟ್ಟಿದ್ದಲ್ಲ ಇತ್ತ ತೂತಾನ ಇತ್ತೆಲ್ಲ ತೂತು ಜೇನು ಅಪ್ಪಣೊಂಚೂರು ತೂತು ಅಲಸನೆ ಮಾಡ್ತು ಪಾತ್ರಲ್ಲ ಏತನ ಸಾಲೆ ಹೋತೆ ಹೆಂಗಿರು ಏನು ಸಾಲೆ ಹೋತು ಬಂಡೆ ಆಗ ಬಾಬು ಪಾರೆ ಪುಕ್ಕೂರು ಪರ ಸಂತಿಂಚ ಪಂತ ಪಾತಿರ್ದು ಜರಿ ಇಂಚೂರು ಬಾರಿ ಬೀಸಪಾಯ ಅನ್ಕೊಂಡಿರು ಅಣ್ಣ ಬಂಜಿದ ಬಡವ ಗತ್ತಿರು ಬೀಸ ಬೋಪನ ಆತ್ಮ ತಿಕ್ಕನ್ ಸಂಬಳ ಇಂದ 800 ರೂಪಾಯಿ ಕೊರಪ ಅವನ್ ಅಪ್ಪಾಗ 19 ವರ್ಷ ಅವನು ಬತ್ತಂಡು ಅಪ್ಪಾಗ ಎಂಕ ಎಕ್ಕ ಒಂಜಿ ಪೊಸಬೂತದ ಕೋಲ ಉಂಡು ಇನಿ ಪಂಜಾಡು ಪರಕ್ಕೆದ ನೇಮ ಅಡಕ್ಕೆ ಜನ ಕಡಪುರದೆ ನಮ್ಮ ಮೆಗ್ಗೆರ್ಲ ಉತ್ತದೆ ಇರದಾಗ ಜನ ಲಜ್ಜಿಯರ್ಲ ಯಾನ್ ಪೋಪೆ ತನಿಕಲ ಅಂಡೆ ಬತ್ತೆ ಬಣ್ಣಗಾಕಲಿ ಬೂಡು ದಾಕಲ್ಲ ಕಟ್ಟ ಬೂಡು ದಾಕಲ್ಲ ಲೋಕನಾಥ ಪನ್ಪುನಾರ್ಲ ಈ ನೆಲ್ಲಾರ್ದ ಬೈಜರ್ಲ ಪೂಜಾರಲ್ಲ ಆಮಾರ್ದಾಕಲೆ ಸೀನ ಬಲ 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 ಈ ಆರು ಪಣ್ಣ ಪಾತ್ರೆ ಒತ್ತುನು ಸಂಬಳಗು ನಿಕ್ಕ ಸಂಬಳ ಎಂಕುಲು ಕೊರ್ಪ ಅಂದ್ ಮಂಡಿರು ಪೇತ ಸಂಬಳ ಎಂಕುಲು ಕೊರ್ಪ ಆರು ಪಣ್ಣಕ್ಕೆ ಒತ್ತೋನಿ ಮಂಡಿ ಆ ಒಂದು ಮಂಡಿ ಅಂಚೆ ನೇಮ ಕಟ್ಟೆ ಬರ್ಪ ಅಂದ ಮಂಡೆ ಪೂವೆದ ನೀವು ನೇಮ ಪೂವೆದ ದುಮ್ಮನ ನೇಮ ಕಟ್ಟರ ಬಲ್ಲಿ ಓಲ್ಲ ನೇಮ ಕಟ್ಟದೆ ಬರ್ರ ಬಲ್ಲಿ ಇಂದ ಮಂಡೇರು ಆ ಒಂದು ಒತ್ತಂಡ ಅಪ್ಪಾಗ ಮುಕುಲು ಇಜ್ಜಾಂಡು ಮುಕುಲು ಬೊಕ್ಕ ಬತ್ತಿನ ಅಂಡ ಪೂಜಾರ ಮೇ ಪೂತ ಮಾಲೆ ಮಗ್ನೆ ಫಸ್ಟಿಗೆ ಬಾರ್ದಿರ ಎನ್ನ ದೊಡ್ಡಪ್ಪನಕ್ಲು ಆಕಲು ಪುಗ್ಗೆಲು ಕುಲ್ಲ ಒಂದು ಬಣ್ಣಾಗ ಹೋಗ್ಲಿ ದರ್ಶನ ಬತ್ತಂಡು ಒಂದು ದರ್ಶನ ಏನು ಪನ್ಪುಣಕ್ಕೆ ಏನನ ಅಪ್ಪಾಗ ಅಕ್ಕನ ಒಟ್ಟು ಪೂತಿಜಿ ಪುಗ್ಗೆಲಿ ಜಪ್ಪಡಾದು ಎನ್ನ ದೊಡ್ಡಪ್ಪಲ ಎನ್ನ ಅಮ್ಮೆರ್ಲ ಹೋಗ್ಲೆ ಪೂತ ಮಲೆ ಬಾಡಿರು ಜೋಕುಲಾಟಿಕೆ ಜೋಕುಲಾಟಿ ಅಂಚೆನಿತ್ತೀರು ಸೀನ ಪೂಜಾರನ ಜೋಕುಲು ಮುಕುಲು ಅಂಡ ನೇಮೋಗಿ ಎಂಕುಲು ಪೋಯ ಮುಲ್ತುರ್ದು ಒಡೆಗೆ ಎಡ್ಮೂರುಗು ಎಡ್ಮೂರುಗ ಪೋಯ ಪರ್ಪುಣ ಪತ್ತನ ದಾಲ ಬಳ್ಳಿ ಅವಳು ಬಾ ಶಿಸ್ತು ಎಂಕುಲು ಚೊಂಬುಡು ಒಂದು ನೀರು ದಿನ ಇನ್ನ ಬಾಯಿ ಇತ್ತಲ್ಲ ಬಾಯಿದ ತೂಪೆದಿರು ಕುಪ್ಪಿಡು ನೀರು ಇತ್ತಲ್ಲ ತೂಪೆದಿರು ಮತ್ತೆ ಐಕ್ ವಾಲಂಟಿಯರ್ ನಗಲು ಅಂದ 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 ಆ ಕ್ಷೇತ್ರದ ಶುದ್ಧತೆದ ಬಗ್ಗೆ ಅಕ್ಲೆ ಜಾಗೃತಿ ಉಂಟು ಅಂಡ ಏನು ಆ ಜಾಗಕ್ಕೆ ಪೋನಾಗ ಬಾರೆ ನಿಷ್ಠೆಡು ಬಾರೆ ಒಂಜಿ ಕ್ರಮೋಟು ಕಾರ್ಗೆ ಮೊಟ್ಟು ಪಾಡುಜಿ ಏಪ ನೇಮ ಕಟ್ಟ ಡಿಸೆಂಬರ್ 27 ಶುರುವಾನಂದ ರಾಜೇಂದ್ರ ಯೋಗು 5 ಬೊಕ್ಕನ ಕಾರಂಗ ಮೊಟ್ಟು ಬಣ್ಣ ಪತ್ತನಾಜೆ ಕರಿ ಬೊಕ್ಕ ಈ ಶಿಸ್ತು ಇಡ್ಡೊಂದರೆ ಅಂಚ ಅದು ಪ ಬೋದು ಎಂಕಲ್ನ ಗುರು ಹಿರಿಯರ್ ನಕಲ್ ನಂಜಿ ಕೈ ಮುಗ್ಗಿದು ಎಂಕಲು ನಮ್ಮಿನಂಚಿನ ಅಣ್ಣ ಪಂಜುಲಿ ಕೈ ಮುಗ್ಗಿದು ತೆರಿದಾಡು ತೆರೆಂದಾಡು ಮರ್ತನ ಬೇಲನ್ನ ತಪ್ಪಾದ ಪೊಂಡ ಅಜ್ಜಿಯರಿ ನೇಲಿಮೇರ್ ನಕಲು ಅಮ್ಮೇರ್ ನಕಲು ಗರುಡದ ಬೈದಿಯರ್ಲು ಬಿರಿಮೇರು ಬೈದಿರ್ಲು ಒಪ್ಪಿಸಾದ ಕೊನೋಡೆ ನಾನು ಎಂಚ ಜೋಕರಾಟಿಗೆ ಬಂಡ ದಿಂಜ ಪ್ರಾಯ ಆತು ಅಂದ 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 ಬನ್ನಾಗ ಮಧ್ಯಾಹ್ನ 12:30 ಗಂಟೆಗೆ ಬಾರಿ ಸಾಬೆ ಬಂಡ ಬಾರಿ ಸಾಬೆ ಏನು ಬಂಡ ಆ ಸಾಬೆನ ಆತನ ತೂತುಜಿ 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 ಬಾರಿ ಸಾಬೆ ಎನ್ನ ಮೆಗ್ಯನ ದೊಡ್ಡಪ್ಪನ ಮಗಿ ಒಕ್ಕನ ಚಿಕ್ಕಪ್ಪನ ಮಗಿ ಯಾನು ಬಾರಿ ಸಾಬೆ ಉಂಡು ಈ ಬಂಡಾರ ಬಣ್ಣಗೊಂಡತ್ತೆ ಈ ಸೆಬ್ಬೆರಿ ಮೇಲೆಕ್ಕಿ ಬಂಡಾರ ಬರ್ಪುಂಡು ಅಂದ ಅಂದ ಅಂಚ ಪೇಟಿಗಡು ತುಂಬೊಂದು ಅಂಚ ಬಾರನುಂಡು ಎಂಕ್ ಭಾರೀ ಮನಸ್ಸು ಪೋರಿಗೆ ಗುಲ್ಲುಂಡು ನೆಟ್ ಎಂಚ ಎನ್ಬೂರದ ಗರುಡು ನೇಮ ಕಟ್ಟದೇನು ಇಲ್ಲಡೆ ಎತ್ತುನ ತತ್ತದು ಪೋಂಡ ದಾನೆ ಮಲ್ಪೇರು ಪೊಲೀಸ್ ಮಸ್ತ್ ಬತ್ತಂಡು ಅಪ್ಪ ಕೋಟಿ ಪೂಜಾರಿ ಚೆನ್ನೈ ಪೂಜಾರಿ ನೆಲ್ಯಾಡ್ದಕ್ಲು ನೆಲ್ಯಾಡ್ದಕ್ಲ ಅಂದ ಮಲ್ಲ ಮಲ್ಲ ಜೀವರು ಇಂಚೊಂಡು ಬಂಜಿ ಬಂಡ ಅಗಲು ಪನ್ನ ಪನ್ಯವಸಾಯಿ ಅಲ್ಪ ಅದೇ ಅಗಲು ಪನ್ಯವಸಾಯಿ ನೇಮ ಕಟ್ಟ ಜಿಂಕುಲು ಪನ್ಯಸಾಯಿ ಅಂಚ ಅಂಚ ಎತ್ಕೊಂಡು ಆತ ಹೊರತುಗು ಭಂಡಾರ ಬತ್ತಂಡು ಮುಯಿ ಸುತ್ತು ಪಾರು ಬರೋಂಡು ಸೂರ್ಯ ಬತ್ತುಂಡು ಮೊಕ್ಕುಲ ಪಾರು ಬರೋಂಡು ಭಂಡಾರ ಪೆಟ್ಟಿಗೆ ತುಂಬೊಂದು ಮತ್ತ ಮಾಣಿಬಾಲದ ಬೇತೆ ಬೈದ್ಯಲನ ಬೇತೆ ತುಂಬೊಂದು ಬರೋಂಡು ಆಕೆ ಚಾಕಿರಿಗೆ ಬಾಕಿದಾಕಲಿ ಮತ್ತೆ ಉಳ್ಳಿ ಕೆಲವು ಗಂಧ ಮಾಡ್ಕೊಂಡು ಹಾಕಲಿ ಗಿಂಡೆ ನೀರು ಬತ್ತನ ಹಾಕಲಿ ಬಾಕಿದಾಕಲಿ ಮತ್ತೆ ಉಳ್ಳಿ ಮತ್ತು ಭಂಡಾರ ಜೀಟಿಗೆ ಬತ್ತ ತೂವಾರಂಡು ಏರಿ ಕೋಟಿ ಪೂಜಾರಿ ತೂವಾರಂಡು ಪೂರ ಮಾಂತಿರೆಲ್ಲ ಗುತ್ತುದರೆಲ್ಲ ಬೂಡುದರೆಲ್ಲ ಬಲ್ಲಾಲ ಚಾವಡ್ದರೆಲ್ಲ ಪೂರ ತೂವಾರ ಮತ್ತೆ ಈಗ ಏತಂಜಿ ನಾಲು ಐನು ಇಲ್ಲುಂಡು ಒಂತಿಗೆ ದಾಲಜ್ಜವರು ಅಂದ ಅಂದ ಒಂತಿಗೆ ದಾಲಜ್ಜ ದಾಲಜ್ಜ ಅದು ಹೊರತು ತೂದು ಬತ್ತದು ಎಂಕುಲು ಪತ್ತೆ ಮಾಣಿ ಬುಡ್ಪ ಎಂಕ್ ನೆತ್ರಾದಿ ಗರುಡ್ಡು ಭಂಡಾರ ಕೇರ್ಪ ಕಿರುವಾಲ ಭಂಡಾರ ಕೇರ್ಪ ಅಂದ್ ಮೊಕ್ಲು ಕೇನ್ ಬೇರು ಬಿರ್ಮೇರಪ್ಪನೇ ಅವನ ಪೆರಕ್ಲು ಇಂಚಿನ ತನ ಬಿರ್ಮೇರಪ್ಪನೇ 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 ಹಾಂ ಅದು ಪತ್ತದು ಎಂಕುಲು ಎಣ್ಣೆ ಬತ್ತರುಂಡು ಇಡಂಬುರುಡು ಎಣ್ಣೆ ಪತ್ತಿಂಚಿನ ಪೊರ್ತುಡು ಎಂಕುಲು ಪ ತೀರ್ಥ ಮಂಟಪ ಅಪಗ ತೀರ್ಥ ಮಂಟಪಡು ಎಣ್ಣೆ ಬತ್ತ ಗರಡದಲ್ಲ ಪೊಗ್ಗರಜ್ಜಾಂಡು ಪೊಗ್ಗರಜ್ಜ ಅಂಗೆ ಬಾರ್ದು ಇತ್ತಲ ಏರ್ಲ ಪೊಗ್ಗರಜ್ಜಾಡಿ ಗರಡದವರಾಗಿ ಅವು ಕಟೀಲ್ದ ಅಸರಾಣಿರ ಬತ್ತದು ಅವಳಿಗೆ ಬ್ರಹ್ಮಕಲ ಶುರು ಅಂಗೆ ಬಾರ್ದು ಉಲಾಯಿ ಪೊಗ್ಗರ ಬಲ್ಲಿ ಬೈದ್ಯರ್ಲೆನ ಗರಿಯ ಬುಡ್ಪಾರ ಬಲ್ಲಿ ದಾಯ ಪಂಡ ಅಕಲ ಸಮಾಜದ ಕಂಜಿ ಗೋರಿ ಉಂಡವು ರಡ್ಡು ಗೋರಿ ಪನಕ ದಾಯ ಬುಡ್ಪವನ ಪಂಡ ಇನ್ನು ಗುತ್ತದಿರು ತೀರ್ಥ ಮಂಟಪಡಿ ಎಣ್ಣೆ ಉಲಿಯ ಪತ್ತೆ ಅಂಕುಲು ಎಣ್ಣೆ ಉಲಿಯ ಪತ್ತದು ಮೀಯೊಂದು ಬರೋಡು ಐಕ್ ದುಂಬೆಂಗುಲು ಪಾಲಾರ ಗೋಡು ಪಾಲಾರ ಹಿಂಗೆ ಮಧ್ಯಾಹ್ನ ಒಣಸು ಮಲ್ಪತ್ತೆ ಬೊಕ್ಕ ಪಾಲಾರ ಮಲ್ಪುಜಿ ಪಂಡ ಪೋಡಿಗೆ ಆಪುನ ಅಲ್ಲ ಹೆಚ್ಚು ಕಮ್ಮಿ ಹೆಚ್ಚು ಕಮ್ಮಿ ಅಂದ ಏತ್ ಪುರ್ತ ಪಿರಿನಾಗ ಪಂಡ್ರೆ ಪಂಡ್ರಾಪುಜಿ ಆತ ಪುರ್ತುಗು ಬತ್ತದು ಚೆಂಡುದ ಬುಲಿಯ ಪತ್ತರುಂಡು ಎಣ್ಣೆ ಬುಲಿಯ ಪತ್ತನಕ್ಕೆ ದುಮ್ಮ ಮುಕ್ತೇಶ್ವರನ ಕಾರು ಬತ್ಯ ಐಡ್ದ ಬೊಕ್ಕ ಚೆಂಡುದ ಬುಲಿಯ ಕೇನರುಂಡು ಸೆನ್ಕಾಯಿ ಬಡಕಾಯಿ ಮೂಡಾಯಿ ಪಡ್ಡಾಯಿ ನಾಲ್ ಸೀಮೆದಕ್ಕೆಲ್ಲ ಎನ್ಬೂರ ಬೂಡ್ದ ತಲಮಾಂದ ಕರ್ತುಲೆ ಚೆಂಡು ಬುಲಿಯ ಪತ್ತ ಕೇರುಂಡು ಎಣ್ಣೆ ಬುಲಿಯ ಪತ್ತ ಕೇರುಂಡು ಎನ್ನು ಕೇಂಡು ಕೇಂದ್ರ ಬರ್ತದೆ ಎನ್ಮ ಗಂಟೆಗೆ ರೆಡಿಯಾ ಉಡು ಗರಡು ಜಪ್ಪಾರ ತುಂಪ್ಯಾರ ಒಂದು ನಿಮಿಷ ದುಂಪ್ಯಾರ ಅರವಲ್ಯಾರಿಗೆ ಅಪಾದ ಕಾಲೋಡು ಆತ ಹೊರತುಗು ಏನು ಮೇಡ ಬಣ್ಣ ಮೆಗ್ಗ್ಯಾಡ ದೊಡ್ಡಪ್ಪ ನಮ್ಮ ಕಟ್ಟ ನಮ್ಮ ಒಂಚೂರು ದುಂಬೆ ಕುಲ್ಲುಗ ಮಾರೆ ದಯಪಂಡ ಟೈಮ್ಗೆ ನಮ್ಮ ಬಣ್ಣ ಬಾರ್ದು ಕಟ್ಟೊಂದು ಮನೆ ಆಯ್ಜಿಂದಂತ ನಮನ ಅಕುಲ್ ಕಾಪೇರೆ ಬಲ್ಲಿ ಅಕುಲ್ ನಮನ ಕಾತಲ್ಲ ಮಲ್ಲ ಮಲ್ಲಕ್ಕೆ ಹಾಂ ಪಂಡ ಕುಲ್ಯ ಸುಧಾರಣ ಕುಲಿಂಜಿ 5:30 ಗಂಟೆಗೆ ಕುಲ್ಯ ಆ ವರ್ಷೋಡು 2 ಗಂಟೆ ಟೈಮ್ ಬೋರ್ಡಿಂಗ್ಲ ಆಯ್ತು ಹೋಗು 5:30 ಗಂಟೆಗೆ ಕುಲ್ಯ ಕುಲ್ಲುದಾದ ಎಂಗಲ ಪೂರ ಮಂತ ಕಟ್ಟೊಂದು ಪತ್ತೊಂದು ಪತ್ತ ಪೂರ ಚಪ್ಪಾರು ಗುಂಪು ಮಂತ ದಿಗ್ದು ಪತ್ತದು ಮಂತ ಕಟ್ಟ ನೀರು ಕಟ್ಟದ ಪತ್ತದು ಆಂಡ್ ಜನಕ್ಕುಲ್ ಪೂರ ವೀಡಿಯೋ ಮಲ್ಪಣ ಮಸ್ತ್ ಜನ ವೀಡಿಯೋ ಮಲ್ಪಣ ಅವರ ಕುಲ್ಲವನ ಅವರ ಲಕ್ಕವನ ಅವರ 3 ಜನ ಒಟ್ಟು ಕುಲ್ಲವನ ಮಸ್ತ್ ಉಡುಪಿ ಕುಂದಾಪುರ ಅಂಚಿದಾಗ ಮತ್ತೆ ನಿಖಿಲ್ ಆ ಬೇಲದ ನಡುಟು ಅಕುಲ್ ಬತ್ತ ವೀಡಿಯೋ ಮಲ್ತು ಉಪದ್ರ ಕೊರ್ಪುನಿ ಒಂಜಿ ರೀತಿ ಉಪದ್ರನೆ ನಿಖಿಲ್ ಪೊರ್ತುಲೆ ತಡ ಆಪುಂಡು ಅಂದ್ ಬೊಕ್ಕ ಕಂತ ಬಕ್ಕ ನಕಲ ಮೋನ ತುವಾರೆ ಜಪ ದಯ ಬಂದ ಅಕಲೆ ಒಂದು ಲಕ್ಕನ ಕುಲ್ಲ ನಾವು ಒಂಜಿ ಬೇಲೆ ಅಕಲೆ ಅಂದ್ ಅವು ಒಂಜಿ ಆ ಗೋಪುರ ಬಕ್ಕ ಕಾರ್ ತೀರ್ಥ ಜಪಡದ ಕುಲ್ಲು ಬಂಕು ಕಾರ್ ತೀರ್ಥ ಜಪಡದ ಅಂಚ ದೆಪ್ಪಡಾಕಲಿ ಆಸೆ ಎತ್ತ ಅಂಚಾದಿಪ್ಪುನಾಗ ಎಂಗ್ಲ ಪೂರ ರೆಡಿ ಆಂಡ್ ಕಟ್ಟದ ಬತ್ತು ಆತೊಟ್ಟು ಆರು ಬತ್ತೇರೆ ಮುಕ್ತೇಶ್ವರಿ ಅಂಡ ಕೋಟಿ ಏನು ಬೇರೆ ಅನ್ಲಪ್ಪನ ಕೋಟಿಂದು ಹೆಚ್ಚಿಗೆ ಆಂಡು ಬಲೆ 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 ಫೋನ್ ವಾದ್ಯ ಬ್ಯಾಂಡ್ ಕೊಂಬು ದಾಖಲೆ ಪೂರ ರೆಡಿ ಆಂಡು ಆ ಎನ್ಮ ಗಂಟೆ ಪೊರ್ತು ಗುಂಡತ್ತಿ ಕಮ್ಮಿ ಇಳಿಂಜಿ 10 25 ಸಾವಿರ ಮಿತ್ತು ಜನ ಆ ಪೊರ್ತು ಈತ ಪೂರ ತಯಾರಾದ ಸರಿ ಎನ್ಮ ಪೊರ್ತು ಎನ್ಮ ಗಂಟೆದ ಪೊರ್ತುಗಾನಗ ದಾಸೆಮೆ ಬೂರುಂಡ ಗೊತ್ತ ಬೆಜ್ಜರ ದಿಕ್ಕಂದಿನ ಅಂಚಿತ್ತಿನ ಆತ ಒಂಜಿ ಸಭೆ ಐತ ಬಗ್ಗೆ ದುಂಬುಕೊನಕ ಒಂಜಿ ಕರೆಗಾತ. ನಮಸ್ಕಾರ, ಏರು ಬಾತಿರಂದೆಲ್ಲ ಹೇಳ್ತಾರೆ. ನಮಸ್ತೆ ಕಥಲ್ ಸರ್, ಅನ್ನ ಏನು ಉಳ್ಪಾಡ್ತಿ ನಮ್ಮ 3 ಇಷ್ಟ ಎಡಮಂಗ್ಳೂರ್ ಬಾತಿರೋಣ. ಪಲ್ಲೆ ಊರುತಿ ಯಾಕಂದ್ರೆ 5 ಕಿಲೋಮೀಟರ್ ಬಾರಿ ಎಲ್ಲಿ ಎಲ್ಲಿ ಇತ್ತಿಲ್ಲ ಹೋಗಂತಿಲ್ಲ. 8 ನೇಮ ಬಂದು ಬಾರಿ ವಿಶೇಷದ ಇತ್ತಿಲ್ಲ. ಇರ್ನ ಪುದರ್ ವಿನಯಚಂದ್ರ ಬಂದಿದ್ದು ತಾಲೂಕು ಆಗ್ಬಿಟ್ಟಿದೆ, ದುಮ್ಮು ತಾಲೂಕು 8. ಪಲ್ಲೆ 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 ವಿನಯಚಂದ್ರ. ಎಂತ ಪ್ರಶ್ನೆ ಇತ್ತಲ್ಲ ಬತ್ರ ಬಿನ್ನೆರೇಟ. ಪಲ್ಲೆ ಪೈತೆಲ್ಲ ಆದಿ ಬುಕ್ಕ ಮೂಲ ಗರಿಗೆ ಹೂವು ಒಂಜಿ ಉಪ್ಪಂಜಿ ಬೈದೆರ್ಲಿಗ್ ಪೊಸ ಕ್ರಮೊಟ್ಟು ನೇಮ ಮಲ್ಪುನ ಸರಿಯಾ ಅಂದ್ ಪೊಸ ಪೊಸ ಕ್ರಮೊಟ್ಟ ಅಂದ್ ದಾದ ಪಂಡ ದೇವಿ ವೈದ್ಯತಿಗೆ ಮೂಲ ಕ್ರಮದ ಕಟ್ಟು ಪ್ರಕಾರ ನೇಮ ಉಂಡ ಅತ್ತು ಪೊಸತ್ತಾತ ಕಟ್ಟು ಕಟ್ಟೊಂದುಲ್ಲೇರು ಸರಿ ಅಂದನು ಉಳ್ಳೇರು ದೇವಿ ವೈದ್ಯತಿ ಸರ್ ಕಟ್ಟೊಂದಿದ್ದಾರೆ ಪೊಸತ್ತಾತ ಕಟ್ಟೊಂದುಲ್ಲೇರು ಸರಿ ಅಂದು ಬತ್ತನೆ ಬಿನ್ನೆರಡು ಸರಿ ಸರಿ ಬೇತದಾಲ ಕೇಂದ್ರಂಡಿರಿಗೆ ಸೊಲ್ಮೇಲು ಸೊಲ್ಮೇಲು ಅಣ್ಣೇರಿ ವಿನಯ್ ಚಂದ್ರ ಸೊಲ್ಮೇಲು ಅಂಚ ಗಗ್ಗರದಿಯರೆ ಪಿದಾಡಿ ಗಗ್ಗರ ತುಂಬ ಕಟ್ಟುನ ಕಟ್ಟು ಗಗ್ಗರ ಕಟ್ಟದ ಬಿದ ಕಟ್ಟದೆವು ಅವು ಗರಡಿ ಜಪ್ಪುನ ಅಪಗ ಗರಡಿ ಜಪ್ಪು ಆಯ್ಕೆ ಪುದಾರ್ ಮಣ್ಣ ಮಕ್ಕಳು ಒಲಿ ಮಾದಿರಿ ಪಿದಾಡ್ನ ಒಂದು ಬೈಜಿರ್ಲು ಒಲಿ ಮಾದಿರ್ದು ಪಿದಾಡ್ನು ದುಂಬು ಈ ಒಲಿ ಮಾದಿರ್ದು ಪಿದಾಡ್ನು ಬಂಡ ಒಲಿ ಮಡಲ್ದ ತಟ್ಟಿದ ಗುಂಡ ಅವಡತೆ ಇತ್ತ ಅಂಚದ ಅಲ ಗರಡಿಯೇ ದುಂಬು ಗರಡಿ ಒಲಿ ಮಾದೇಟಿತ್ತಂಡು ಗರಡಿ ಇರೋದು ಒಲಿ ಮಾದಿರಿ ಪಿದಾಡ್ನ ಪುದಾರ್ ಅಕ್ಲಿಗೆ ಪುದಾರ್ ಬಂಡ ಗರಡಿ ಜಪ್ಪುನದೆವು ಜಪ್ಪುನದು ಆ ಜಪ್ಪುನಾಗ ಅಭಿನ ಮಲ್ತದ ಅತ್ತ ಕೋಟೆಯನ್ನು ಇಂಚ ದಿಪ್ಪ ಇಂಚಕೆಂಡ ಸೀನ ಬರಗರೆ ದುಂಬು ಈ ಗರಡಿಲು ಪೂರ ಪಂಡ ಒಲಿ ಮಡಲ್ದನೆ ಆ ದಿಪ್ಪು ದುಂಬು ಮುಲಿತ ಆ ದಿಪ್ಪು ಅತ್ತ ಇಜಿಂಡ ಒಲಿ ಮದೇರ್ದು ಜಪ್ಪುನೊಂದು ಬಂಡ್ಪುನೆತ್ತ ಅತೆ ಒಲಿ ಮದೇರ್ದು ಜಪ್ಪುನು ಬಂಡ ಐತ ಆತನೇಟ ಐತಾದ ಮದೇತ ಉಳ ಇಪ್ಪರ ಐತಾದ ಐದು ಪಿದೈ ಜಪ್ಪುನೊಂದು ಅಂಚಾದಿಪ್ಪ ಇಪ್ಪರ್ಲ ಯಾರು ಪಂಡ ಎಂಕ್ಲ ಲೆಕ್ಕೆಸಿರಿಗೆ ಎರಸರೆ ಬಿದಣ್ಣ ಅಂದು ಅವ್ನು ಕುಂಟು ಅಡ್ಡ ಕಟ್ಟು ಎಲತ್ರ ಕಟ್ಟುನಾ ಅವು ಸರಿ ಕಟ್ಟಣ ಎಲ್ಲ ಸೀರೆ ಎರಸರೆ ಬಿದಣ್ಣ ಲೆಕ್ಕೆಸಿರಿ ಅಂಚ ಒಂದು ಅಂಚೆ ಗರುಡಿ ಜಪ್ಪುನು ಒಲಿ ಮದಿರ್ದು ಜಪ್ಪು ಜಪ್ಪುನ ಅಪ್ಪಗೆ ಜನಕ್ಲು ಮನ ಪೇರು ಪೋಯ್ ಪೋಯ್ ನಾ ಬೇಗ ಒಲಿ ಮದಿರ ಬಿದಾಡ ರೆಡಿ ಆಂಡು ಬೇಡಿ ಬರದು ಕೇಂಡು ಅವೊಂಜಿ ತೂಪುನ ಸೀನು ಅವನ್ ತೂಪುನ ಪೊರ್ಲು ಪೊರ್ಲು ಅಂಡ ಅವು ಎಂಚ ಆಕ್ಲ ಗರಡಿ ಜಪ್ಪೇರು ಎಂಚ ಮೆಗ್ಗಿಪಾಲೆ ಆಕ್ಲ ಮೂಜನ ಕಾಂಜ ಕುಂಜಿ ಬೇರೆ ಒಂದು ಜಪ್ಪೇರು ಅವೊಂಜಿ ತೂಪುನ ಒಂಜಿ ಪೊರ್ಲೆ ಜನಕ್ಲಿಗೆ ಭಾರಿ ಇಂಟ್ರೆಸ್ಟ್ ಅವನ್ ಗರಡಿ ಒಲಿ ಮದೇವಿ ತೂಪುನ ಅಂಚ ಒಲಿ ಮದೇವಿ ಎಂಕುಲ ಗರಡ್ದುಲೆ ಪೋಪ ಅಲ್ಪಿಂಗಳ ಸಂಧಿ ಮತ ಪಣರುಂಡು ಅವೊಂಜಿ ಸಂಧಿ ಏತು ಪೊರ್ತುದ ಸಂಧಿ ಸಾಧಾರಣ ಪಣ ಪಣರ ಪೊಂಡಂಜಿ ಪೂರ ಬಾರ ಪೊಂಡ ಸಂಧಿ ಗರಡದ ಉಲಾಯ್ಡು ಮುಕ್ಕಾಲು ಗಂಟೆ ಬೋಡು ಮುಕ್ಕಾಲು ಗಂಟೆದ ಸಂಧಿ ಸಂಧಿ ಆ ಸಂಧಿನಿಕುಲು ಪಾರ್ದನ ಇಡೀ ಮುಕುಲ್ನ ಬೆರ್ಮೇರ್ ಬೈದರ್ನ ಇಡೀ ಚರಿತ್ರೆ ಬನ್ಪಿನ ಅತ್ತ ಖಾಲಿ ಸಂಧಿ ಮಾತ್ರ ಆ ಎನ್ಮೂರ ಕಟ್ಲೆದ ಸಂಧಿ ಮಾತ್ರ ಬನ್ಪನ ಎನ್ಮೂರ ಬಂಡ ಅವು ದುಂಬುಡು ಬಿರ್ಮೇರು ವಾ ರೂಪುಡು ಉದಿಪನ ಆತೇರು ಅನ್ಪನ ವಿಷಯ ಉಂಡತ್ತಿ ಅಲ್ಪರ್ ಸ್ಟಾರ್ಟ್ ಮಲ್ಪನ ಬೆರ್ಮೇರು ಉದ್ಯ ಉದಿಪನ ಬೆಂದಿನ ಅಲ್ತಿರ್ದು ಸುರು ಮಲ್ಪ ಅಲ್ಪರ್ ಸುರು ಮಲ್ತದು ಬೋಂಟೆ ಬಾರಾಗು ಪೋಯಿನ ಬಲ್ಲಲೆಗೆ ಮುಳ್ಳು ಕಂತಿನ ಪೊರ್ತುಡು ಪರ್ಮಾಲ ಬಲ್ಲಲೇನ ದಂಡು ಬಾರ ತುಮೊಂದು ಪೋಲೆ ಮಂದ ಮಂದಲೆಂದ ಮನ್ಪೇರು ಪಂಜಾದ ಪದ ಅವ್ರದ್ದು ಅಪಗ ಬಲ್ಲಾಲ ಇರಿನ ದಂಡು ಬಾರದಂಗ ತುಂಬ ಈರ್ನ ದಂಡಿಗೆ ಉಂಡು ದಂಡಿಗೆ ಉಂಡು ಬರ್ತೀರಿ ನೀ ಪರ್ಮಾಲೆ ಊಡುಗೆತ್ತ ಬಂಕುಲು ಕೋಣಪ್ಪ ನನ್ಪೇರು ಆಡೆ ಕೊನದ ಬರ್ಪೇರು ಅಲ್ಪ ಎಂಕುಲು ಆಡೆ ಬಿಟ್ಟ ಪಂಡದ್ದು ಈರೆ ಕಾರಿಗೆ ಮರ್ದು ಕೋರಡತ್ತ ಮರ್ದು ಕೋರಡತ್ತ ಅಪ್ಪ ಏರು ಉಳ್ಳೇರು ತನ್ನ ವಕೀಲ ಅಮಣ್ಣ ಬಣ್ಣ ಈ ಬಿರ್ಮಾನ ಬೈಜುಲ ఆయన ಲೆಪ್ಪುಲೇ ಅವನ పేరు ಮರ್ದು ಕೊರ್ಪೇರು ಒರಡ್ದೊರ ಬಾಪು ಏರುನು ಬೋಪುಂಡು ಪುಡಿ ಗೇಜುలను ಬರ್ಪುಂಡು పల్లాల కారు గుణాపుచి అవి ఫిరగిన నాన్న రాజుడు ఏరుగులేరు మరదుకొర బొమ్మ బుగుడి బొమ్మ సావడి సాంత అందుకేం పేరు బల్లాలు ఎట్టుకులోను అప్పగ ఎంకల మట్టకి గుర్తుజి బల్లాలే అప్పుడు పనుపన శుద్ధికి అందంకులు సంకొల రావుడు బీది కోటెడు ఆమా జిల్లాలు ఓమా జబరి కేడు సాయనా వైద్య తంగడి ಪಂಡ ಅವು ಒಂಜಿ ದುಂಬುದ ಕತೆ ಕೇನ್ನಗ ಜನ ಅವು ಇತ್ತೆ ಒಂಜಿ ಕೋಟಿ ಜನ ಬಂದಿಕ ಅಕಲ ಒಂಜಿ ಕತೆ ಕೇನ್ನಗ ಒಂಜಿ ದುಃಖ ಬರ್ಪುಂಡು ದುಃಖ ಬರ್ಪುಂಡು ದಾಯ ಪಂಡ ಅಕಲ ಆ ಪೊರ್ತುಡು ಬಂಗಾಲ ಬೈದೇರಿ ಅಕಲ ವೀರ ಪುರುಷರ್ಲ ನೆತ್ತೆರ್ ಬೆಚ್ಚ ನೆತ್ತೆರ್ದ ಜವನೆರ್ಲತ್ತಿ ಅಂಚ ಗರುಡ್ಡು ಬಲ್ಲಾಲ್ನ ಚಾವಡ್ಡಿ ಲೆತೋ ಬಲೆ ಅವನ పేరు ಲೆತೋ ಬಲೆ ಪಂಡ ಓಲೆ ಕಡಬಿಡ್ರು ಓಲೆಗಾಲ ಉತ್ತರ ಕೊರ್ಪಲಿಂಚಿನ ಯಾನ್ ಎಂಚ ಬರ್ಪನ ಒರ್ಮ ತಿಂಗಳ ಬಂಜಿನ ಪೊನ್ನು ನಾಣ್ಯರ ನಡಪಾರ ತೀರುಜಿ ಇಂಕ ತನ್ನ ಉಂಗುಷ್ಟ ತನಕು ತೋಜಿದಿ ಇಂಚ ಬರ್ಪನ ಅನ್ಕೋಲು ಬತ್ತನ ಒಲಿನ ಪೀರಾಗಾಡ ಪೋಡು ಪೀರಾಗಾಡಾದು ಬಲ್ಲಾಲ ಬತ್ತೊಲ ದೇನಿಗೇನು పేరు ಅಪ್ಪಾಗೆ ಸಂಗತಿ ಇಂಚ ಇಂಚ ಬಲ್ಲ ಎಂಚ ಬರ್ಪಣ ಅಂತ ಪನ್ಪೇರು ಅಪ್ಪಾಗ ಏನು ಕುಲ್ಲುನ ದಂಡಿಗೇನು ಸತ್ತಿಗೇನು ಪತೊಂದು ಪೋಲಿ ದಂಡಿಗೇಡು ದೇನು ಕುಲ್ಲಾವೊಂದು ಬಲೆ ಏನು ಅನ್ಪೇರು ಅಪ್ಪಾಗ ಮೊಕ್ಕಲು ಪನ್ಪೇರು ಬೋವುಲು ಅಪ್ಪನೆಂಕುಲು ದಂಡಿಗೆ ಏರೇಗೆ ಪತ್ತನ ಬಲ್ಲಾಲೆ ಅಪ್ಪಂಡ ದೇಯಿ ಬೀಜಿ ಪತ್ತನ ಎಂಕುಲು ಪತ್ತಾಯ ಅನ್ಪೇರು ಪತ್ತಿ ಜನ ಮಲ್ಲೆಜ್ಜಿ ಎನ್ನ ಒಕ್ಕೆಲ್ ದೆಪ್ಪಲೆ ನಿಕ್ಲು ಕರಕಾಯಿಲೆ ಪಿದಾಯಿದಿಲೆ ನಿಕ್ಲೆ ಉಪ್ಪುನ ಪೆನ್ನ ಬುಡ್ದ ಕೈದ ಅನು ಅನ್ಪೇರು ಅಪ್ಪಾಗ ಅವನ ಅಪ್ಪನೇ ಕೊರಡೆ ಬಳೆ ತುಂಬೊಂದು ಪೋಪ ಅನ್ನು ಅನ್ಪೇರು ಅಲ್ಪ ತುಂಬೊಂದು ಬರ್ಪೇರು ದೇಯಿನ ಕಣ್ಣ ಕಡೆ ಕಣ್ಣ ಗಾಜಿ ಬದ್ದು ಕೊಡಿ ಕಣ್ಣು ತೋಜಿದ ಬತ್ತಂಡು ಗೆಂದಸಾರದ ಕಟ್ಟೆಗೆ ಬತ್ತು ದಂಡಿಗೆನೆ ಜಾಪಬೋಲು ಬತ್ತಿಂಚಿನ ಬೋಲೆಗೆ ಬೆಲ್ಲ ನೀರು ಕೊರ್ಪಬೋಲು ತಟ್ಟೆದ ಕಾಯಿಬೋಲು ಪಟ್ಟಬೋಲು ಫಲಾರವಿನ ಪಟ್ಟಬೋಲು ಪಟ್ಟಾದ ಅದು ಈ ಸೂಡಿ ಮರ್ದು ಬೇರು ಮರ್ದು ಸೂಡಿ ಕಟ್ಟಬೋಲು ತಪ್ಪು ಮರ್ದು ಸಣ್ಣ ಮೆತ್ ಮೆತ್ ಎಡ್ತದು ಐನು ಕಟ್ಟಬೋಲು ಅಪ್ಪಗ ದಂಡಿಗೆ ಕುಲ್ಲಪ್ಪ ಅನ್ಪು ದಂಡಿಗೆ ದುಂಬತ್ತಾಲು ಬಂಗಾಬಾರಿದ ಕೊಡಿತುಂಡಿರೆಟ್ಟು ಗೆಂದಾಲಿ ಬೊಂಡೊಂಡು ಪಾದಗನಿಗೆ ಕಟ್ಬೋಲು ಆ ಬೂಡುಗು ಕಟ್ಟಬೋಲು ಆತ ಬರೀ ಕುಲ್ಲು ಒಂದು ಮನ್ಪೇರು ಕುಲ್ಲು ಒಂದು ಪಂಡ ಯಾನು ಕುಲ್ಲಾಯ ಅಂದ ಮನ್ಪೋಲು ಹೌದಾನೆ ಕುಲ್ಲಾಯ ಬಂಡ ಛೇ ಏನು ಕುಲ್ಲುಜಿ ಬಲ್ಲಾಲು ಅರಸು ಬಲ್ಲಾಲು ಕುಲ್ಲ ದಂಡಿಗೆ ಕುಲ್ಲುಜಿ ಮನ್ಪೋಲು ಅದು ದಂಡಿಗೆ ಪುಗ್ಗೆಲು ಕೊರ್ಪೇರು ದಂಡಿಗೆ ಅಡಿಯಲ್ಲಿ ಅಕ್ಕುಜಿ ಅಪ್ಪಾಗ ನೆಟ ದಾನ್ಯಾಣೊಂಜಿ ಚಿಂತನೆ ಉಂಡು ದಂಡಿಗೆ ಅಡಿಯಲ್ಲಿ ಅಕ್ಕುಜಿ ಅಪ್ಪ ಎಂಕುಲು ದಂಡಿಗೆ ಪುಗ್ಗೆಲು ಕೊರ್ನಾಗ ದಂಡಿಗೆ ಅಡಿಯಲ್ಲಿ ಅಕ್ಕುಜಿ ಇವರ ಕುಲ್ಲೊಡತ್ತ ಅನ್ನಪೇರು ಅಪ್ಪ ನಾನು ಬೇರು ಮರದ ದಂಡಿಗೆ ದೀಪೆ ಅರಸು ಬಲ್ಲಾಲು ಕುಲ್ಲು ಇಂಚಿನ ದಂಡಿಗೆ ಏನು ಒಂಬತ್ತು ತಿಂಗಳ ಬಂಜಿನ ಕೊಂಡು ಕುಲ್ಲಾಯ ಆ ಅಂದ್ ದೇಯಿ ಪಂಡದು ಪಣ್ಣಗ ದಂಡಿಗೆ ಅದರ ಪೂಗೊಂಬು ಕೈಯಂಡ ಕೊರ್ಲ ಅನ್ನುವಂತೇರು ಪೂಗೊಂಬು ಕೈ ಕೊರ್ಪೋಲು ದಂಡಿಗೆ ಲಕ್ಕೊಂಡು ಆಯ್ತ ನೀರೆಲ್ಲಿಡೆ ಮೂಲು ಬಲ್ಲಾಲ ಚಾವಡಿಗೆ ಬರ್ಪೋಲು ಹಣ್ಣೊಂದು ತಂದಿಡೆ ಪಣದ ಒಬ್ಬನ ಕತೆ ಅಂದ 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 ಭಾರಿ ಪೊರ್ಲು ಓಡೆ ಮುಟ್ಟ ಕೆಂಡ ದೇಯಿ ಬೈದ್ಯತಿಗೆ ಅರಸು ದಂಡೆನ ಕೊರ್ಂಡಲ ಆ ಅಪ್ಪೆ ಕುಲ್ಲುಜಿ ಆ ಒಂಜಿ ಅರಸು ಪಟ್ಟೋಗು ಕೊರ್ಪುನಂಚಿತ್ತನ ಮರ್ಯಾದೆ ಒಂಜಿನೆ ರಡ್ಡನೆದಾದ ಯಾನೊಂಜಿ ಪೊರ್ತೆಲ್ದ ಬಂಜಿನಾಲ ಅಂಚಿದ ಕುಲ್ಲು ನಾವು ಸರಿಯತ್ತು ಪಂಡ ಆ ಕಾಲದ ಒಂಜಿ ಕಟ್ಟುನೀತಿನ ಮೆಟ್ಟಂದೆ ಆರೊಂಜಿ ಪೋಪುನವು ಇತ್ತೆ ಮಾತ ನಮ್ಮ ಜನತೆಗೊಂಜಿ ಆದರ್ಶವು ಆರು ಐಕೆ ಬಂಡ್ಪುನ ಆರಿನ ನಿಜವಾದ ಒಂಜಿ ದೇವತೆ ಆರು ಏರು ನಮ್ಮ ಅಪ್ಪೆ ದೇಯಿ ಬೈದೆ ಅತ್ತೆ ಅಂಚ ಆರು ಅರಸುಲ್ನ ದಂಡಿಗೆನ ಪತ್ತದ ಐತ ದಂಡಿಗೆ ನಿರೆಲ್ಡ್ ಅರಂತಡಿಕೆ ಬರ್ಪೇರು ಒಂಜಿ ಕರೆ ಕಾತಂದುಂಡ ದುಂಬುಕೊನಕ. ನಮಸ್ಕಾರ. ನಮಸ್ತೆ. ನಮಸ್ಕಾರ. ಏರು ಪಾತಿರಂದುಲ್ಲರು? ಪನ್ಲೆ ಅಡಿಗೆರೆ ಪನ್ಲೆ ಪನ್ಲೆ. ಸೊಲ್ಮೇಲೆ ಸೊಲ್ಮೇಲೆ ಸೊಲ್ಮೇಲೆ. ಹಿರಿಯರಾಯಿನ ಶೀನ ಪರವೇರೆಗೆ ಕೋಟಿ ಪೂಜಾರ್ಲಿಗೆ ಬೊಕ್ಕ ವಿನಾಯ ಪ್ರಸಾದ್ ಪರವೇರೆಗೆ ಸೊಲ್ಮೇಲು. ಸೊಲ್ಮೇಲೆ ಅಣ್ಣರೆ ಪನ್ಲೆ ಪನ್ಲೆ. ಕತ್ತಲ್ ಸರ್ ಒಂಜಿ ರಡ್ಡ್ ಮಾಹಿತಿ ಬೊಕ್ಕ ಒಂಜಿ ಪ್ರಶ್ನೆ ಕೇಂದ್ರ ಪನ್ಲೆ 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 ಒಪ್ಪಿಗೆ ಬೋಡು ಪನ್ಲೆ ಪನ್ಲೆ. ಇಂದು ಭಟ್ರೆಗೆ ಒಲಿದಿನಂಚಿನ ದೈವ ಪನ್ಪಿನ ಇಂಚಿನ ವಿಚಾರ ನಮ್ಮ ಬೊಲ್ಮಾರ ಒಂಜಿ ನೀರ್ಮಾರ್ಗ ಶ್ರೀನಿವಾಸ ಭಟ್ರನ ಕತೆ ಐನು ಭಟ್ರೆಗೆ ಒಲಿದಿನ ಅಂಚಿನ ಜಾರಂದಾಯನ ಕತೆ ತಿಕ್ಕುಣೆ ಅಂದಂದು ಬಾರೆ ಬೈಲ ಬಟ್ಟೆರು ದೇರೆ ಬೈಲ ಬಟ್ಟೆರು ಅಂದ್ ಅಕಲೆಗೆ ಅಕಲೆಗೆ ಒಲಿದಿನಿ ಭಟ್ರೆ ಅಕಲೆಗೆ ಒಲಿದಿನಿ ಜಾರಂದಾಯತ್ತು ಮನಿ ಅಂದಾಯ ಅಂದೆ ಆಯ್ ಜಾರಗೆ ಜತ್ತಿ ಬೈದ ನಡೆ ಬತ್ತಿ ಬೊಕ್ಕ ಜಾರಂದಾಯ ಅಂದ ವೈದ್ಯನಾಥೆ ನಮ್ಮ ಪಟ್ನರೆ ಪಂಡ ಕಾರಂತೇರ್ನ ಸಂಸಾರ ಗೋರಿದಿನ ಅಂಚಿನ ಅಂದ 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 ಬಾರಿ ಮೂಜಿನೇತಾದ ಬೈಲ ಪಂಜುರುಳಿ ಉಡುಪೇರೆಗೆ ಹತ್ತೂರ್ದ ಬೈಲ್ದ ಒಡಿಪೇರೆಗೆ ಐಟ್ ರಡ್ಡು ಒಡಿಪೇರ್ನ ಮನೆತನ ಉಂಡು. ಒಂಜಿ ಬೈಲ್ ಒಡಿಪೇರು ಬೊಕ್ಕ ಬೊಟ್ಟು ಒಡಿಪೇರು ಐಟ್ ರಾಜ ಒಡಿಪೇರು ಬೈಲ್ದಾರು ಗಣಪತಿ ಒಡಿಪೇರು ಎಂದು ಇತ್ತೇರು ಜಯರಾಮ್ ಒಡಿಪೇರು ಎಂದು ಬೊಟ್ಟುದಾರು. ಅವು ಒಂಜಿ ಪಂಜುರುಳಿ ಭಟ್ರೆ ದರ್ಶನ ಬರ್ರೆಂಡು ಆವೇಶ ಆವರೆಂಡು. ಒಂಜಿ ಬೈಲಿಡ್ದು ಬೊಟ್ಟುಗು ಬನ್ನಗ ಬೊಟ್ಟುಡು ಜಪ್ಪುನಂಚಿನ ಬೊಟ್ಟುಗು ಪರಮಾತ್ಮೆ ಪಂಜುರುಳಿ ಆ ಜಯರಾಮ್ ಒಡಿಪೇರು ಶರೀರಡು ಆವೇಶ ಆದ ಒಟ್ಟೊಡ್ದು ಒಂಜಿ ಆ ಒಂಜಿ ಲಾಗುನಂಚಿನ ಒಂಜಿ ತೂಕು ಲಾಗು ತೂತಡೆ ಲಾಗುನಂಚಿನ ಒಂಜಿ ದೃಶ್ಯ ಭಾರಿ ಅದ್ಭುತವಾದ ದೃಶ್ಯ. ಬ್ರಹ್ಮ ಕುಲಕುಲ ಒಂಜಿ ದರ್ಶನ ಬರ್ಪುಂಡು ಆ ಸಂದರ್ಭಡು ದೈವ ತೊಡಗುವೆ ಒಂದೊಂಜಿ ಮಾಹಿತಿ ಅನ್ಕೊರಿ. ಎಡ್ಡಾಂಡೆ ಎಡ್ಡಾಂಡೆ ಬೊಕ್ಕೊಂಜಿ ಪ್ರಶ್ನೆ ಬಂದಾರ ಎಂಕಲ ಇಲ್ಲದ್ನ ಸತ್ಯದೇವತೆ ರಕ್ತೇಶ್ವರಿ ಬೊಕ್ಕ ಗುಳಿಗಾಗಿ ಸೇವೆ ಅವರೆಂದು ಗುಳಿಗಾಗಿ ಪ್ರತಿ ವರ್ಷ ಸೇವೆ ಹಾಕೊಂಡು ಅಂಚಾದ ನವಿಗೆ ಸಮುದಾಯದ ಆ ನವೀನ ಪಂಪಿನ ಸಂಸಾರ ಗೋರಿಗುಡ್ಡೆ ಉಂಡು ಅಕ್ಲೆಗೆ ಸೊಲ್ಮೇಲೇನು ತಂದಾದ ನಾನು ಕುಡೊಂಜಿ ವಿಷಯ ಪಂಪೆ ದೈವಸ್ಥಾನಡ್ಲ ಭಜನೆ ಹಾಕೊಂಡು ಪಂಪಿನಂಚಿನ ವಿಚಾರ ಪಂಡ ನೇಮಕೋಲ ಆನಗ ಭಜನೆ ಕತ್ತಲ್ ಸಾರ್ರೆ ನೇಮಕೋಲ ಆನಗ ಭಜನೆ ನಮ್ಮ ಉರುಪ ವೇಲ್ಸ್ ಪೇಟೆದ ದೈವರಾಜ ಗೋರ್ದಸ್ಥಾನದ ಒಂಜಿ ಆ ಅಂಗನೋಡಿ ಸರ್ವೇಶ್ವರ ಭಜನಾ ಮಂದಿರ ಅಂದುಂಡು. ಅವನು ಅನುನಿತ್ಯಲ ಭಜನೆ ಹಾಕೊಂಡು ವರ್ಷ ಭಜನೆದ ವಾರ್ಷಿಕೋತ್ಸವ ಹಾಕೊಂಡು ಅಂಚ ದೈವಸ್ಥಾನಡ್ಲ ಭಜನೆ ಹಾಕೊಂಡು ಪನ್ಪಿನ ಇಂಚಿನ ವಿಚಾರ ನೇಮ ಆನಗತ್ ಅತ್ತ ಅವು ಪೂರ ಅತ್ತ ಭಜನೆ ಆಪುಂಡು ಮಲ್ಪೊಲಿ ಅಂಡ ಮೂಲೊರ್ದು ಭಜನೆ ಬತ್ತನ ಬತ್ತ ಬೊಕ್ಕ ಅವಿನ ಆರಂಭ ಮಲ್ತನ ಅವತೆ ಅಂದ ಆ ನಮ್ಮ ನಮ್ಮ ಏರು ಕೇಳಿನಾಗ ನಮ್ಮ ಆ ಸತ್ಯುಳು ಉಂಡಾಯಿನಂಚಿತ್ತನ ಪಂಡ ಆ ದೈವಸ್ಥಾನ ಉಂಡಾನಗ ಆತನವತ್ತು ಕ್ರಮೇಣ ಜನಕುಲು ಸುಶಿಕ್ಷಿತರಾದ ಬೊಕ್ಕ ಅಕುಲು ಮಲ್ತೊಂಬತ್ತನ ಬೊಕ್ಕ ಒಂಜಿ ಒಂಜಿ ಪ್ರಶ್ನೆ ಉಂಡು. ಆ ಸತ್ಯದೇವತೆಗೆ ಸಮುದಾಯದ ಕುಲು ಕಟ್ಟುಂಡು. ಅಂಚಾದ ಈ ಸತ್ಯದೇವತೆನ ಗಗ್ಗರ ಇಚ್ಚಿಲ್ ಬಾರಿ ಪೊರ್ಲುದ ಗಗ್ಗರದ ಇಚ್ಚಿಲ್. ಅಂಚ ಅವು ನೆಲಟ್ಟು ಪೊರೆಲೊಂದು ಪೊರೆಲೊಂದು ಗಗ್ಗರ ದೀಪುಂಡು. ಬೊಕ್ಕ ಗತ್ತಿನಾಗ ಕೊಡಿಯಡಿತ ಒಂಜಿ ಮತ್ತರ ಮೇಗ್ ಬೆರಿ ಅಜ್ಜದ ಕಳಕು ಮೋನೆ ಪಾಡ್ದು ಕುಲೊಂದು ಗಗ್ಗರ ದೀಪುಂಡು. ನೆಕ್ಕೊಂಜಿ ಬಾರಿ ಪುರ್ಲುದ ಹಿನ್ನೆಲೆ ಉಂಡು. ಅಂಚಾದ ಪುನಃ ನೆಂಚಿನ ಶೀನ ಪರವೇರು ನೇರಂಜಿ ಲೋಕಮುಖಕ್ಕೂ ತೆರಿಪಾವಡು ಎನ್ನ ವಿನಮ್ರವಾಯಿನಂಚಿನ ವಿನಂತಿ. ಸಲ್ಮೇಲೆ ಎಡ್ಡೆ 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 ಕಾರ್ಯಕ್ರಮ ಬಾರಿ ಪುರುಗುಟ್ಟು ಉಂಡು. ನಿಕ್ಲ ಬಾರಿ ಸಂತೋಷ. ಸತ್ಯನಾಥ ದೇವರನ ಅನುಗ್ರಹ ನಿಮ್ಮ ನಿಕ್ಲಿಗೆ ಮಾತೆರೆಗಳ ಒಪ್ಪಟ್ಟಾರೆ. ಸೊಲ್ಮೇಲೆ ಸೊಲ್ಮೇಲೆ ಅಣ್ಣರೆ ಸೊಲ್ಮೇಲೆ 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 ಕೋಡೆದ ದಿನ ಮುರಂದ ನೆಟ್ ಒಂಜಿ ಎರಡು ಮೂಜಿ ಪ್ರಶ್ನೆ ಬಾಕಿ ಆಗಿದೆ. ನನಗೆ ಸರಿಯಾದ ಉತ್ತರ ಕೊರಿಯರ್ ಒಂದೆತ್ತ ಈ ರಡ್ಡು ಪ್ರಶ್ನೆ ನಾನು ಬೊಕ್ಕ ಕೇನು ಅಕುಲು ಕೇನ್ನ ಅವು ನಮ್ಮ ಇತ್ತೆ ಗರಡಿ ಎತ್ತಂಡು ನಮಕ್ ಸಂಧಿ ಎಂಕುಲು ಪೂರ ಪಂಡದಾಪನೆ ದೇಯಿನ ಬಂಜಿಡು ಎಂಕುಲು ಪುಟ್ಯ ಪುಟ್ಟುದಾಪನೆ ಬಲ್ಲಾಲು ತನ್ನ ಒಕ್ಕಿಲ ಅಮ್ಮಣ್ಣ ಪಣ್ಣ ಬಿರ್ಮಾಣ ಪೈಜ ಇಲ್ಲಾಲ ಪೆದ್ದಾಡು ಆ ಪಂಡದು ಏಳುಕೈತ ಕೊಪ್ಪರಿಗಿಡು ಬೆಂದಿರು ಅಂಚೆನೆ ಪತ್ತರ ನೆಲೆದ ಬಲ್ಲು ಕುಳ್ಳೋರ ಕರ್ಕೊಡಿ ಪೊರ ಪಾಡಬಾರು ತುಂಬೆ ಮಾತ್ರ ಬಲ್ಲಾಲ್ತಿರ ಪಂಡದು ದೇಯಿ ಗೊಂಜಿ ಪುಟ್ಟು ಬಂಜಿಗೆ ಎಣ್ಣೆ ಪೂಜೆ ಅನ್ಪಿರು ಡೋಲು ಪರ್ಮಲೆಡ್ ಬಲ್ಲಾಲ್ನ ಒಕ್ಕಿಲ್ಡು ಅಮ್ಮಣ್ಣ ಬಣ್ಣ ಬಿರ್ಮಾಣ ಬೈಜನ ಇಲ್ಲಿಡು ಇಲ್ಲ ಆ ತೂರ್ತು ಒಂಜಿ ಬೊಟ್ಟು ಎಣ್ಣೆ ಬಂಡ ಕಬಾರ ಆಪುಂಡು ತೂ ಆ ಪೊರ್ತುಡು ಬೇರೆ ಪನ್ ಪೇರ್ದನ ಉಂಡ ತುಂಬ ಮಾತ್ರ ಬೊಲಿ ಅಲ್ದಿ ಓ ಬಲ್ಲಾಲ ದೇಯಿನ ಬಂಜಿಡು ಒಂಜಿ ಬುಟ್ಟು ಎಣ್ಣೆ ಬಣ್ಣ ರಡ್ಡು ಕಬಾರ ಅದು ಪೋಂಡು ರಡ್ಡು ಬಾಲೆಲು ಉಳ್ಳಣ ದಾನ್ನ ಅಮರ್ ಜೋಗುಲ ಅವು ಅಮರ್ ಜೋಗುಲ ನಿಂಗೆ ಕಿತ್ತೆ ಬಣ್ಣ ರಾಪುಜಿ ಆಂಡ ಎಣ್ಣೆ ರಡ್ಡು ಅದ್ರ ಜತದ ಪೋಂಡು ಉಂದು ಅವು ಪನ್ಪುನೀರು ಎಣ್ಣೆ ಜತ್ತು ಪೋನಗ ತುಂಬ ಮಾತ್ರ ಬೊಲ್ಲಿ ಅಲ್ದಿ ಬೊಲ್ಲಿ ಅಲ್ದಿ ಪಂಡ ಪೆದುಪವುನ ಪೆದುಪವುನ ಪೊಂಜೋ ತುಲೆ ಅಪಗ ಆಕಲಿಗೆ ಕಾಲು ಎಣ್ಣೆ ಪೋಪುನೆ ಚಲನೆಡೆ ಬಂಜಿದ ಗರ್ಭ ಅಮರ ಅತ್ತು ಒಂಟಿ ಅಂದು ಗೊತ್ತಾಪುಂಟುಲೆ ಆತ ಜ್ಞಾನ. ಆತ ಹೊರ್ತುಗು ಬಲ್ಲಾಲು ಪನ್ಪೇರು ಅಪಗ ಆನಬಾರ್ಲ ಪೆದ್ದೋಲು ಪರ್ಮಾಲ ಸೀಮೆಗೆ ನಮನ ದೇಶಗು ರಾಜ್ಯೋಗು ಸೂರ್ಯಚಂದ್ರ ಇತ್ತು ಲೆಕ್ಕ ಅಂಡು ರಾಮ ಲೆಕ್ಕನ ಇತ್ತು ಲೆಕ್ಕ ಅಂಡು ಕೆಂಪುಲತ್ತ ಜಯಲ್ಲ ಬಿರ್ಮೆರೆಗೆ ನಿತ್ಯಗೆ ಏಳ್ನೆಲೆ ಬಂಗಾರದ ಪಂಚೋಲ ಸತ್ತಿಗೆನ ಕೊರಪೆ ಅಂದ ಮಂಡೇರು ಓ ಓ ಓ ಓ ಏರು ಬಲ್ಲಾಲ ಬಂದು ಅವಾಗ ಎನ್ನ ಒಕ್ಕಿಲಿಡು ಆಲ್ ಪೆದ್ದೋಳು ಸಂತೋಷ ಎನ್ನ ಕಾರ್ಗುಣ ಮಲ್ತೋಳು ದೇಯಿ ಆಲೆ ಕೊರ್ಪುನ ಮರ್ಯಾದೆ ಆಲ್ ಪೆದ್ದನ ಬಾಲೆ ಕೊರ್ಪೆ ಅಲೆ ಕೊರ್ಪು ನಂಚಿತ್ತನ ಸಣ್ಣ ಇದ ಮರ್ಯಾದೆ ಬಾಲೆ ಬಾಲೆ ಕೊರ್ಪೆ ಆತು ಪಂಡಿನಾಲ ದೊಂಡೆಡನ್ನ ಕುಳ್ಳುದು ಕಾರ್ಕೊಡಿ ಲಕ್ಕೊಂಡ ಪತಿನೆಲ್ಲ ಬಿಡ ಅಡ್ಡ ಜೋಗ್ನೆ ಪೆದ್ದೋಳು ದೇಯಿ ಆ ಮಾರ್ ಜೋಕ್ಲಿನ ಆ ಪೊರ್ತುಗ್ ಬಲ್ಲಾಲ ಪನ್ಪಿರೆ ಬಲ್ಲಾಲೆ ಜೋಕುಲಿಜ್ಜ ಆ ಪೊರ್ತುಗ್ ಬಲ್ಲಾಲ್ನ ಬುಡೆದ್ದಿಲ ಅರಸಬ್ಬೆಲ ಅರ್ಲ ಪನ್ಪಿರು ಅರ್ಸೋದ ಮೆಯ್ಯಾಪುನು ಮುತ್ತುದ ತಿಳಿಕೆ ತಿಳ್ತೀರಿ ಕೊಂಡಾಡಿರಿ ಹಾಂ ఒక ಪುಲ ಬಂದಿರಿ ಕಂಟೆನೊತ್ತು ಪೋಡಿಗೆ తెತ್ತೀರಿ ಬಂಡಗಾಡದ ಶುದ್ಧ ಶುದ್ಧ ಮಂಡಲ ಮಲ್ಪಾಯಿರಿ ಓಲು ಅಮ್ಮಣ್ಣ ಬಣ್ಣ ಇರ್ಮಾಣ ಬೇಜಲ್ಲ ಮಲ್ಪಾಯಿರಿ ಮಲ್ಪದಾದಪ್ಪು ಕೆಲವು ಪನ್ಪೇರು ಗೆಂದ ಸಾರದ ಮಡಲ ಬುರ್ದು ಸೈತನ ದೇಯಿಂದು ಕೆಲವು ಪನ್ಪೇರು ಪುಟ್ಟಿ ಪುಲಾಟ ಸಂತೆ ಮೈಲುಂದು ಪುಟ್ಟಿ ಪುಟ್ಟಿ ಬ ಜೋಕ್ಲಿನ ಪೆದ್ದದು ಅದು ಸಂತೆ ಮೈಲು ಅನ್ಪೇರು ಆ ಹಿನ್ನೆಲೆ ಕೆಲವು ಪನ್ಪೇರು ಅಂಡ ಯಾನ್ ಮಾತ್ರ ಪನ್ಪು ನಿಂಚೇನೆ ಪುಟ್ಟಿ ಪುಟ್ಟಿನ ಪುಲಟ್ಟು ದೇಯಿ ಸಂತೆ ಮೈಲು ಮೂಜೆಟ್ಟು ಮುಚ್ಚಿಲಮ್ಮ ಏಳೆಟ್ಟು ಏಳೆನಮ್ಮ ಪತ್ತಿ ಪತ್ತಿ ಮುಚ್ಚಿ ದಿನವನ್ನ ಶುದ್ಧ ಮಂಡಲ ಮಲ್ಪೈರು ಬಲ್ಲಲ ದೇಯಿಗೆ ಎಡ್ಡ ಅಮ್ಮಣ್ಣ ಬಣ್ಣ ಎಡ ಅನ್ಪದು ಕುಲ ಜನ್ಮದ ಪದ್ನಾಜಿ ತಾನೆ ಬಾರಪಾಡಿ ಬಾಕಿ ಮಾರ ಕಟ್ಟಕ್ ಬಂದಿದ್ದು ಒಂಜಿ ಬರ್ಕ ಪೆಲ ಮಾರ ನುಕ್ಕಾದು ಒಂಜಿ ತೊಟ್ಟಿಲು ತೊಡದು ರಡ್ಡ ಆದ ಸೇರ್ಪೇರಿಟ್ಟು ಐಕ್ಕೆ ಸಾಯಣ ಬೈಜನ್ಲೆತ್ತಕ್ಕೆ ಏನು ಬೇರು ಅಪಗ ಸಾಯಣ ಈ ಬಾಲ್ಯಗೆ ಪುದಾರ್ ದಿವಡತ್ತ ಏರ್ ದಿಪ್ಪುನ ಈ ದಿಪ್ಪನ ಏನು ದಿವಡ ಅಯ್ಯೋ ಬಲ್ಲಾಲ ಈರೆ ಬೂಡದ ಒಕ್ಕೆಲು ಪುಟ್ಟಿನ ಬಾಲೆಲು ಅಪಗ ಈ ರೀತಿ ದೀನ ಪುದರ್ ಸೂರ್ಯಚಂದ್ರ ಕಾಲೋಗ್ ಮುಟ್ಲ ಉರಿದು ಬರಡ್ತೆ ಬಲ್ಲಲ್ಲ ಅಪಗ ದುಂಬು ಪುಟ್ಟಿ ಮಗೆ ಏರು ತುಜಪ್ಪ ಬೊಕ್ಕ ಪುಟ್ಟಿ ಮಗೆ ಏರು ತುಜಪ್ಪ ಅಂತ ಏನ್ ಬೇರು ಏರು ಮಗಳು ಕಂಡಾಣಿ ಬಿಡಿದ್ದು ಬಲ್ಲಲ್ಲ ಬಲ್ಲನ ರಾಣಿ ಅಬ್ಬೆಲ್ಲ ಏನ್ ಬೇರು ಆ ಪೊರ್ತುಗ ಸಾಯನ ಬೀಜ ತೊಜಪ್ಪ ಅವನು ದುಂಬು ಪುಟ್ಟಿ ಮಗ್ಗಿ ಇಂಬೆಂದು ಅಪಣ ಕೊಡಂಗೇರು ಮಲ್ಲ ಕೋಟಿ ಸಾರ ದೇವರ ಪುದಾರು ಫಲಾಯಗದಿ ಪೇರು ಕೋಟೇಶ್ವರ ದೇವರು ಕೋಟಿ ಸಾರ ದೇವರು ಮೆಗ್ಗೆಯಾಗಿ ಹೆಣದೊಟ್ಟಿ ದೇವರ ಪುದಾರಿ ಕೇರಿ ಕಿಂಗುಡಿ ಮಾಣೆ ಕಿಂಗುಡಿ ಕೋಪದ ಮಗೆ ಮೆಗ್ಗೆ ಚೆನ್ನಯ್ಯನ ಒಂದು ಪೇರು ಒಕ್ಕಂದಲು ಕಟ್ಟದು ಪೇರಣಂಗಲಾರಿ ಕೊರ್ಪೇರು ಜೋಕ್ಲಿಗೆ ತೋಲಬಾರ ತೂಕ್ಪೀರು ಬಲ್ಲಾಲಿ ತೋಲಬಾರ ತೂಕ್ಪೀರು ತೋಲಬಾರ ತೂಕುದು ಆಕಲ್ನ ಪ್ರಾಯ ಬಣ್ಣೆಟ್ಟ ಯಾರ ಜಯ ಬರಕೆಗೆ ಕೊನೋದು ಸಾಂಕಲ ಸಾಯನ ಸಲಗ್ಗಲ ಪೇರಿಗೆ ಪೆತ್ತ ಕೊರ್ಪೆ ಪಿರ್ಪಗು ಎರ್ಮೆ ಕೊರ್ಪೆ ಎನ್ನ ಕಟ್ಟಬುಣಿತ ಬಣ್ಣಂಗಾಯಿ ಗಂಧಸರದ ಕಟ್ಟಬುಣಿ ಅಗ್ಲಿ ಬುರ್ದು ಕೊರ್ಪೆ ಜೋಕ್ಲಿ ಮೊಕ್ಕಲು ಹರ್ಕೊಂಡು ಪತ್ತೊಂದು ಮಕ್ಕಳು ಏರ ಜಬರಿಕೆಗೆ ಪೋಯಿರು ಏರಜ ಬರಿಕೆಗೆ ಈ ತೊಟ್ಲ ಬಾಲೆ ಸಮೇತ ಪತ್ತೊಂದು ಪೋಯಿರು. ಲೆತ್ತೊಂದು ಏರಜ ಬರಿಕೆಗೆ ಪೋಪೆ. ಏರ ಜಬರಿಕೆಗೆ ಪೋಪೆ. ನಮಸ್ಕಾರ. ನಮಸ್ಕಾರ ಕಥಾ ಸರ್. ಪನ್ಲೆ ಅಣ್ಣ ಏರ್ ಬಾತಿರಂದಿಲ್ಲ. ಮುಡಿದ ರಘುನಾಥ್. ರಘುನಾಥ್ ಅಣ್ಣ ಪನ್ಲೆ. ವಿಷಯ ಒಂಚೂರು ನಮ್ಮ ಕೊಂದ್ಯದ ಬಾಬು ಬೈದ್ಯರ್ನೆ ಮೋಕಾಟ ನಿತ್ತೇರು. ಗೊತ್ತುತ್ತೀರ ಕಥಾ ಸರ್. ಕೊಂದ್ಯದ ಬಾಬು ಕೋಟಿ ಚೆನ್ನೈ ಅಕುಲು ಮೆಗ್ಗುಬೇಲೆ ಕಟ ನಿತ್ತೇರು. ಅವು ಸೀನನ್ನ ಗೊತ್ತುಪ್ಪು ಸೀನನ್ನ ಗೊತ್ತುಂಡವು. ಪನ್ಲೆ ಪನ್ಲೆ. ಐತಲ ಐತಲ ಒಂಚೂರು ಪಾತೆರ ಎಂಕಲ ಒಂಜಿ ಆಸೆ ದಾಯವಂದ ಎಂಕುಲು ವಾದ್ಯ ಹೋನಾಗ ಅಕುಲು ಬೈದರ್ನೆ ಬೈದರ್ಲೆ ಕಟೊಂದು ನಿತ್ತೇರು. ಒಂಜಿ ಸಾಧಕದ ಒಂಜಿ ಸೂರ್ಯಗೌಡದ ನಲ್ಕೆ ಬಂದ ಒಂಜಿ ಬಾರಿ ಅವು ಪೊರ್ಲೆ ಬೇತೆ. ಐತ ಬಗೆಲ ಒಂಚೂರು ಕತ್ತಲ್ ಸರ್ ಪಾತೆರುಡು ಒಂಜಿ ಆಸೆ. ಅತ್ತೆ ರಘುನಾಥ್ ಎಡ್ಡೆ ಎಡ್ಡೆ ಖಂಡಿತ ಐತ ಬಗ್ಗೆ ಪಾತೆರ್ಗ ಐತ ಬಗ್ಗೆ ಪಾತೆರ್ಗ ಅತ್ತೆ ಸೊಲ್ಮೇಲು ಸೊಲ್ಮೇಲು ಇರ್ನ ಕರೆ ಮಲ್ತೇನಕ್ಕೆ ಲೆಪ್ಪು ಕೊರ್ನೆಕ್ಕೆ ಸೊಲ್ಮೇಲು ಅಂಚ ಇತ್ತೆ ಆ ಜೋಕುಲೇನು ತೊಟ್ಲಬಾಲೆ ಸಮೇತ ಲೆತ್ತೊಂಪು ಯಾರಜ ಬರಕಿಗೆ ಸಾಯನ ವೇದಿ ಮಾಮಿ ಸೊನ್ನೆ ಸೂ ಬೀಜ ತುಂಬ ಪೋಯಿರು ಅವಳು ಸಾಂಕೊಂಡು ಸರ್ಕೊಂಡು ಈ ಬಾರಿ ಓರೋಡ್ದ್ರ ಓರೋಡ್ದ್ರ ಬಲತೊಂದು ಬತ್ತಿರಗಲು ಬಲತೊಂದು ಬತ್ತ ಅಪ್ಪನೆ ಮಕ್ಕಳು ಬಲ್ಲಾಲೆ ಸಾವಡಿಗ ಸಮ್ಮಾಲೆ ಲೆತ್ತೊಂದು ಪೋಡು ಲೆತ್ತೊಂದು ಪೋದು ಅಕಲೆ ಎಲ್ಲಿ ಪೋದು ಮಲ್ಲ ಒಂದು ಬತ್ತೀರಿ ಜವನೇರ ಒಂದು ಬತ್ತೀರಿ ಎಂದು ಅಪ್ಪನ ಅಕಲೆ ಗೊಬ್ಬು ಗೊಬ್ಬೊಡತ್ತ ಸಾಧಕ ಸಾಧೋಡತ್ತ ಕೊರಳ ಸಾಧೋಡತ್ತ ಆಕನ ವಿದ್ಯೆ ಕಲ್ಪೊಡತ್ತ ಅಂತ ಅನ್ಪೇರು. ಅವಾಗ ಓಲು ಉಂಡು ನಿಗೇನು ಅಪ್ಪಾಗ ಇತ್ತೆ ಕೆಲವು ಸಿಸ್ಲೇಶ್ವರ ಅಂತ ಪನ್ಪೇರು. ಅಪ್ಪಾಗ ದೇಶಲ ಬಂಗಾಡಿ ತನ್ನ ಪನ್ಪುನ ದೇಶಲೇಶ್ವರ ದೇವಸ್ಥಾನಡು ಗುರುಮಠ ಉಂಡು. ಅಡೆಗೆ ಪೋದು ಆಕಲೆ ಅವಳು ಗುರುಮಠ ಕಲ್ಪೋಡಗಲಿ ನಿಮ್ಮ ಸಾಲೆ ಕಲ್ಪು ಜನ ಆಡೆ ಕಟಪಡಿ ಸಿಸಿಲೇಶ್ವರ ದೇವಸ್ಥಾನ ಉಂಟು ಗುರುಮಠ ಕಟಪಡಿಯರು. ಅವಳು ಮಕ್ಕಳು ಮತ್ತೆ ವಿದ್ಯಮ್ನಿ ಪೂರ ಕಲ್ಪಾಯಿರಿ ಕಲ್ತದ್ದು ಬಾರಿ ಖುಷಿಟ್ಟು ಲೆತ್ತೊಂದು ಬತ್ತೀರಿ ತಮ್ಮಲೆ ಬಲ್ಲಾಲೆ ಎಂಕುಲು ವಿದ್ಯೆ ಕಲ್ತೀರನ್ನ 66 ಅಂದ ಪಂಡೆ ಅಪಂಡ ನೀಕಲ್ ಪಗರಿ ಬಿಡು ಅನ್ಪೇರು. ಒಂಜಿ ಕುಕ್ಕುದ ಮರಟ್ ಒಂಜಿ ಕುಕ್ಕುಂಡು ಆ ಕುಕ್ಕು ಪಗರಿ ಬಿಡ್ಲೆ ಅನ್ಪೇರು. ಮೇರೆ ತೆರಿಯೊಡತ್ತ ತೆರಿಯೊಡತ್ತ ಮೊಕಲ್ನ ಚಾತುರ್ಪೆ ಏತುಂಡು ಏತುಂಡು ಅಪಗ ಬಿರು ಬಗಾರಿ ಕೊರಿಯರು. ಬಿರು ಬಗಾರಿ ಕೊರ್ನಾಗ ಬುಡಿ ಆ ಕುಕ್ಕು ತಾಳುಂಡು. ಕುಕ್ಕು ತಾಳ್ದ ಮೆಗ್ಗಡ ಕೊರಿಯರು ಮೆಗ್ಗೆಲೆ ಬುಡಿ ಅವಲ ತಾಳುಂಡು. ಅಪನ ವಿದ್ಯೆ ಕರ್ತನ ಸತ್ಯ ನಿಕಲ ಅಂದು ವಿದ್ಯೆ ಕಲ್ಪುನಂಚಿತ್ತನ ತಾಕತ್ತು ನಿಕ್ಲೆಗುಂಡು ಪನ್ಪುನವೇನ ಗುರುಕುಲು ನಿಘಂಟು ಮಲ್ತೊಂಡೆ ಒಂಜಿ ಕರೆಗಾತ. ನಮಸ್ಕಾರ. ನಮಸ್ಕಾರ. ಪನ್ಲೆ ಏರು ಬಾತಿರಂದಿಲ್ಲ. ನಮಸ್ತೆ. ಹಲೋ ಪನ್ಲೆ ಯಾನ ಮೂಡಬಿದ್ದೆ ಚಂದ್ರಾಸನ ಪಾತಿರಂದಿಲ್ಲ ಸರ್. ಚಂದ್ರಸಣ್ಣ ಈಗ ಟಿವಿದ ಒಂಚೂರು ವಾಲ್ಯೂಮ್ ಎಲ್ಲಿಯ ಮಲ್ಪಲೆ ಟಿವಿದ ವಾಲ್ಯೂಮ್ ಶುರು ಎಲ್ಲಿಯ ಮಲ್ಪಲೆ. ಪನ್ಲೆ ಚಂದ್ರಶಣ್ಣ ಚಂದ್ರಣ್ಣ ಪನ್ಲೆಣ್ಣ ಈರು ಟಿವಿದ ವಾಲ್ಯೂಮ್ ಎಲ್ಲಿಯ ಮಲ್ತಿ ಎರಡ ಪಾತೆರ್ರೆ ಆಪುಜಿ. ಹಲೋ ಟಿವಿದ ವಾಲ್ಯೂಮ್ ಎಲ್ಲಿಯ ಮಲ್ತಿ ಎರಡ ಪಾತೆರ್ರೆ ಆಪುಜಿ. ಅವು ಕೇನು ಜಾ ಪನ್ಲೆ ಪನ್ಲೆಣ್ಣ ಪನ್ಲೆ ಎನ್ನ ಮೂಡಬಿದ್ರೆ ಪಾತಿಂದಲ್ಲೇ ಪನ್ಲೆಣ್ಣ ಮಾತಾ ಇನ್ನಿತ ಕಾರ್ಯಕ್ರಮ ಬಾರಿ ಎಟ್ಟದ ಕಾರ್ಯಕ್ರಮ ಎಣ್ಮೂರದ ಬಗ್ಗೆ ಯಾನೋರು ಎಣ್ಮೂರದ ಅಪ್ರತಿಮ ಭಕ್ತಿಯರ ಓರಿ ಇನ್ನು ಚೀನಾ ಪರವೇರು ಇನ್ನು ಆರ್ಲ ಒಂಜಿ ಮೂಡಬಿದ್ರಿದ್ದಾರೆ ಇಂಕಲ್ನ ಊರ್ದಾಗ. ಎನ್ನ ಅಮ್ಮೇರ್ನ ಕಾಲೋಡ್ದಿಂಚ ಸಾಧು ಸರಿಲ್ಲ ಕಾಲೋಡ್ದಿಂಚ ಎಣ್ಮೂರುಗು ಎಂಕುಲು ಪ್ರತಿ ವರ್ಷಲ ಹೋಗುಲ್ಲ. ಅವಳು 83 ಮನೆ ಮಂಚಾವು ಬೊಕ್ಕ ಬ್ರಹ್ಮರಗುಂಟಪುರ ಆ ಪುರುಷರು ಎಂಕುಲು ಒಪ್ಪ ದಿನಕುಲು. ಎನ್ನ ಒಂಜಿ ಪ್ರಶ್ನೆ ಸರ್. ಪನ್ಲೆ ಪನ್ಲೆ. ಮಸ್ತ್ ವರ್ಷೋಡು ಎಂಕುಲು ಮೂಡಬಿದ್ರಿ ನಾಡೆಗೆ ಜನ ಪುರ್ಲೆ ತೊಂಪೊಪ್ಪ ಅಕಲ್ಲ ಒಂಜಿ ಎಂಕುಲ ಪ್ರಶ್ನೆ ಎಂಜ ಕೇಂಡ ಪ್ರತಿ ಸತ್ಲ ಚರ್ಚೆ ಬರ್ಪಿನ ಪ್ರತಿ ಕೋಟಿ ಇಡ್ಲ ಎಣ್ಮೂರ ಬೈದರ್ಲೆಗ್ ಒಂದು ಒಲಿಮದಲ ಬಿದರ್ನ ಪೊರ್ತುಡು ಮೀಸೆ ಕೊಡು ಎಣ್ಮೂರುಡು ದಾಯಿ ಮೀಸೆ ಇಜ್ಜಿ ಬಂದ್ಬಿಡು ಒಂಜಿ ಬಾರಿ ಮಲ್ಲ ಚರ್ಚೆ ಆ ಪೊರ್ತುಡು ಎಂಕ್ಲೆಗ್ ಎಂಕಲ ಎಡ್ಡೆ ಎಡ್ಡೆ ಪ್ರಶ್ನೆ ಅಂದು ಒಂದೇನೆ ಕೇನರ್ ಇತ್ತಂಡೆ ಹಿರಿಯರ ಮುಖಾಂತರ ಕೇಳೋಡು ಬಂದೆ ಖಂಡಿತ ಖಂಡಿತ ಎಡ್ಡೆ ಪ್ರಶ್ನೆ ಎಡ್ಡೆ ಪ್ರಶ್ನೆ ಎಡ್ಡೆ ಪ್ರಶ್ನೆ. ಆ ನೆತ್ತ ಬಗ್ಗೆ ಕೇನು ಯಾನು ಮೀಸೆದ ಬಗೆಟ್ ಖಂಡಿತ ಖಂಡಿತ ಸೊಲ್ಮೇಲೆ ರೀ ಸೊಲ್ಮೇಲೆ. ಅಡೆಗೆ ಮನೆ ಮಂಚಾವು ಕೊರ್ತನಕುಲು ಅಂದು ಏರ್ಮ ಇಂಜಿನ ಏರ್ಮಾಲ ಸಾಧು ಪೂಜಾರಿ ಅಕ್ಕಲ್ನ ಅಕ್ಕಲು ಕೊಡ್ತಾನ ಅನ್ಕೊಂಡೆ ಅಂದೇನು. ಹಾಂ ಅಂದು ಬೆದ್ರದ ಅಕ್ಕಲು ಕೊಡ್ತಾರೆ. ಇತ್ತೆ ಅಕ್ಕಲಿಗೆ ಸಾಧಕ ವಿದ್ಯೆ ಕಲ್ಪವೇರು ಬುಡುಪುನಂಚಿತ್ತನ ಬಿರುಪಗರಡಿ ಬಿರ್ಸೇರಿ ಎಂದು ಗೊತ್ತಾಗ್ತದೆ ಅಂದು. ಆತ ಹೊತ್ತು ನಾನು ಕೊರಳ ಸಾಧ ಉಡಬಂಡಿರು. ಕೊರಳ ಬಂಡಾಯಿ ಅಂದಂದು ಕೈದದ ಕತ್ತಿ ವರಸೆ ಕತ್ತಿ ಅಂದು ಅಪ್ಪಂಡ ಓಲು ಇಂಕುಲು ಅಪ್ಪಂಡ ನಂದಾರಗಿರಿ ಮಜ್ಜಾಲ ಬಂಡ ಕಡಲ ಬರಿಟ್ಟ ಮುಲ್ಪ ಕುಡ್ಲಾಡ ದುಂಬು ಹೊರ್ತು ಕೊಟ್ಟು ಕಡತದೆ ಅಲ್ಪ ನಂದಾರಗಿರಿ ಮಜ್ಜಾಲುಂದು ಅಲ್ಪ ಕೊರಳ ಸಾದಿರು ಅಜ್ಪ ಕಂಡದ ಕೊರಳ ಸಾದಿಡು ಮುಪ್ಪ ಕಂಡದ ಕೊರಳ ಸಾದಿಡು ನಂದಾರಗಿರಿ ಮಜ್ಜಾಲದ ಕೊರಳ ಸಾದದು ಇದು ಬತ್ತರ ನಂದ ಬಾರಿ ಎಡ್ಡೆ ಉಂಡು ಬಂಡಿರು ಮಕ್ಕಳು ಹಿಂಗೆ ಪೂರ ಬೇಲೆ ಮಲ್ತಿರು ಬಾರಿ ಖುಷಿಯಾನು ಅಪ್ಪನ ಈತ ಮಾತು ಬೇಲೆ ಮಲ್ತ ಬಲ್ಲಾಲೆ ಇಂಕಲ್ನ ಅಪ್ಪೇಡ ಪಂತನ ಪಾತ್ರೆಗಳು ನಡಪಾದ ಗೊರ್ಪಾರ ನೀರು. ಅವಾಗ that ಕತ್ತೆಟಕ್ಕೆಲ್ಲ ಮಸ್ತ್ ಮನ್ಪೇರು ಅಂತ ತೋಟ ಪೂತ ಪಿತ್ತಲು ಅವು ಮತ್ತೆ ಗೆಂದ ಸರ ಕಟ್ಟೆ ಮತ್ತೆ ಬರಕೇನು ಬೇರೆ ಅನೇಕಲ ಸಂದಿಡು ಬರ್ಪಣಂಚಿನ ಬಂಡ ಈ ಕೋಟಿ ಚೆನ್ನಯಾಗಿ ಪರಮಾಲಯ ಬಲ್ಲಾಲು ಬಂಜಿಡಿಪ್ಪುನಾಗ ಪಂತನ ಪಾತ್ರೆನು ಆಕಲ ಅಪ್ಪಗನೆ ಕೇಪಿಕೊಂಡ ಕೊರ್ದು ಕೇಳ್ದೇರು ಕೇಂದೇರು ಆಕಲ ಕೇನಿ ಇಂಕಲ ಅಪ್ಪನ ಪಾತ್ರೆ ನಡಪಾದ ಕೊರ್ಪಾರ ಬಲ್ಲಾಲೆ ಕೊರ್ಪ ಮಗ್ಗ ಬಾಲಿಲ್ಲ ಬಂಡೇರು. ಮಿತ್ತ ಓಡಿ ಪೂಪಾಡಿ ಪುಂಕರವಾಡಿ ಕಂಬಲ ಬೂಡದ ಬುದ್ಧಿ ಅಂತ ಮಂತ್ರಿ ಕೊಡ್ತಿರೋರು. ತೀರ್ಥ ಓಡಿ ಕಂಬಲ ಎನ್ನ ಮಗ ಬೂಡದ ಕಂಬಲ ಯಾನ್ ನಿಕ್ಲೆ ಕೊರಿಯಂಡ ಬುದ್ಧಿ ಅಂತ ನಿಕ್ಲೆಗೆ ದಾಲಾನೆ ಹೆಚ್ಚು ಕಮ್ಮಿ ಬತ್ತು ಬಂಡ ದಾಣೆ ಹೊಣೆ ಅನ್ಕೇನು ಬೇರು ಅಪ್ಪಗ ಆಕಲ ಆ ಕಾಲುಟ ಬಂದ್ಬೇರು ಗಿಂಕುಲು ಬಲ್ಲಲ್ಲ ಹೆಚ್ಚು ಕಮ್ಮಿ ಬರಂದ್ರಕ ನಡಪು ಬಾ ಅಂಚಿನ ಬತ್ತಂದ ಹೆಚ್ಚಿಗೆ ಬತ್ತಂದ ಎಂಕುಲು ಐನು ಬುಡುಪುನಕ್ಲತ್ತು ನನ್ನ పేరు. ಆ ಅವಾಗ ನಿಕ್ಲು ಹೆಚ್ಚು ಕಮ್ಮಿದ ಪಾತ್ರ ಕೊಂದು ಕೊರ ಪಾತ್ರ ಬತ್ತಂಡಲ ಯಾನ್ ಕುರ್ಪುನ ಮರದಿ ಕೂರ್ದ ಹೊಡ್ತ ನಿಕ್ಲೇಗು ಪಂಡೆ ಕಂಬಲ ಏಜ ಪಾಲನೆ ಕೊರಿಯರು ಕೋಟಿ ಚೆನ್ನಾಗಿ ಬೀನಿಲೆ ಪೂರನ್ಲೆ ಮಣ್ಣೆಡು ಪೊರ್ಂಬುಲೆ ಒಬ್ಬನ್ಲೆ ಏ ರಾಜ್ಯದ ಕಂಡ ಅರೆಗೆ ತೀರ್ಥದ ಅನಿಲ ಜದ ಕಂಡ ಮುಕ್ಲೆ ಮುಕ್ಲೆ ಅತ್ ಮಿತ್ತ ಓಡಿ ಕಂಬಲ ಮುಕ್ಲೇಗೆ ಕಂಬಲ ಮುಕ್ ಕೋಟಿ ಚೆನ್ನಾಗಿ ಏ ರಾಜ್ಯ ಮುಕ್ಕುಲಿ ಇಲ್ಲಿ ಸಾಯನ ವಿಜನ ಆಕೆ ಏರಾಜ ಕಂಬಲ ಪಂಪುಜೀರು ಕಂಬಲ ಪಂಪುಜೀರ ಅಲ್ಪ ಮೊಕ್ಕಲು ಬೆನ್ನಿ ಬೆನ್ಪೇರಿ ಬೆನ್ನಿ ಬೆನ್ನಾರ ಪೋದನಾಗ ಪೂರ ಮಂತಾಗ ಸಾಗೋಲಿ ಪೂರ ಮಲ್ಪಾರ ಪೂರ ಅಡಿಯನಾಗ ಕಂಬಲಾಗ ದಿನಕ ನೋಡತ್ತೊಂಜಿ ದಿನಕ ಯಾರ ಪೋನಾಗ ಅಲ್ಪಾಕ್ಲೇಗಂತೆ ಹೆಚ್ಚಿಗೆ ಬರ್ಕೊಂಡು ಹೆಚ್ಚಿಗೆ ಬಂದಾಗ ಕೇನ್ ಬೇರೆ ಮಕ್ಕಳು ಅಡ್ಡ ಕಟ್ಟ ದೂರ ಒಪ್ಪುನ ಉಳ್ಳಾಯ ಬುದ್ಧಿ ಅಂತ ಅಂದು ಅಪ್ಪನ ಕಂಬಲಾಗ ದಿನಮಾನಕ್ಕೆ ಯಾರಪ್ಪನ ಕೋರಿ ಮಲ್ಪರ ಕಂಬಲಾಗ ಪೂಂಕಾರ ವೈಪಾರ ಉಂಡು ಅಪ್ಪನ ಎಂಕಿಲಪ್ಪ ದೇವಿ ಬೀಜಿ ಬುಡ್ತನಂಜಿ ಕೋಡಿ ಕುಲಿಂಜಿ ಉಂಡು ಐಕೊಂಜಿ ದಿನಕ್ಕೆ ಒಂದು ಬರ್ಪಾರ ಅನ್ಕೇನ್ಬೇಕು ಆ ಪೊರ್ತರು ಮನ್ಪೇರು ಒಂಜಿ ಕಾನಿಗೆ ತಾರೆ ರಡ್ಡ ಕಂಬ ದಿನಕ್ಕೂ ನಂಬೆ ಹಾಂ ಅನ್ಕೇನು ಬೇರೆ ಅಪ್ಪ ಬುದ್ಧಿ ಮಲ್ಲ ಕಾರ್ ಬಾರ್ದಾರು ಆ ತೋರ್ತಕ್ಕೆ ಅಪ್ಪನ ಒಂಜಿ ಕಾನಿಗೆ ದಿನಕ್ಕೆ ನೋಡ್ತೀವಿ ಬಲ್ಲಲ್ಲ ಇಂಕುಲು ಕಾನಿಗೆ ಕೊರ್ಪ ಅಂದು ಕೋಟಿ ಒನ್ಪಿ ಆ ಕೋಟಿ ಪಂಡದ ಅಪ್ಪನ ಪೊರ್ತುಡು ಕಾನಿಗೆನು ಅದೊಂದು ಬತ್ತದು ಬುದ್ಧಿ ಅಂತನ ಕೈಟು ಕೊರ್ಪೇರು ಕೈಟದ್ದು ಒಟ್ಕೊರೊಡ್ಚಿ ಸಿರಂಗ ಪತ್ತ ಸಿರಂಗ ಪಡ್ಲೆ ಅನ್ಪೇರು ಸಿರಂಗಡು ತಾರಾಯ ಪಣ್ಣು ಆಯ್ನ ಪದೊಂದು ಪೋನಾಗ ಅಂಚಿಂಚಿ ಮೂಡಾಯ ಬಡ್ಡಾಯ ಸೆನ್ಕಾಯ ಬಡಕಾಯ ತುಯ್ಯರು ಬಲ್ಲ ಬುದ್ಧಿ ಅಂತೆ ಈ ಥರ ಹಾಕದ ನೀರು ಪರದು ಪದ್ನಾಜಿ ಪೂಲು ಮಲ್ತದ್ದು ಪಚ್ಚಡ ಕರಿಯಡ ಪಡ್ ತಿಂದೊಂದು ಊಪೇರು ಬುದ್ಧಿ ಅಂತೆ ಅಪಗ ಬೊಲ್ಲೆಯನ ಚಾಬಡ್ಡು ಮುಜುಕಾರ ಮುಂಡು ಮುಕ್ಕರ ಬೇರೆ ಬುದ್ಧಿ ಅಂತ ಕೊನ ದೀಪುಂಡು ಅಪ್ಪನ ಬರಂದಿ ಬುದ್ಧಿ ಅಂತ ತಿನ್ನಿಗಣ ದಾನೆ ಬತ್ತಾರೆ ಬುದ್ಧಿ ಅಂತ ಅನ್ಕೇನು ಬೇರೆ ಬೊಲ್ಲೆ ಅಪಗ ಎನ್ನ ಕಂಬಲ ಕೋರಿ ಮಲ್ಪಡು ಕಂಬಲ ದಿನಮಾನ ಪನೋಡು ಅನ್ಪೇರು ಆವು ಒಂಜಿ ಕಾನಿಗೆ ರಡ್ಡೆ ಕಂಬಲ ದಿನಮಾನ ಸೋಜಿ ಬತ್ತನತ್ತೆ ಬುದ್ಧಿ ಅಂತ ಅಂದು ಬೊಲ್ಲೆಯ ಬನ್ಪುಡು ಬಲ್ಲೆಯ ಬನ್ಪೇರಾ ಎಂಚ ತೋಜಿ ಬತ್ತನ ಪನ ಅನ್ಪೇರು ಅಪ್ಪನ ಈರ್ನ ಕಂಬಲಾಗ ಕರಿಯಮ್ಮ ಸೈಡ್ ಸಿಂಗಂದ ಬಲ್ಪುಗು ಕೋರಿದಗ್ಲಪ್ಪಗು ಜಾಮದ ಬಲ್ಪುಗು ರಡ್ಡು ಮೊನೆ ಪಡ ರಡ್ಡು ಇವ್ರಿಗೆ ಕಂಬಲ ಜಪ್ಪನ ಬುದ್ಧಿ ಅಂತ ಕೋಟಿ ಚೆನ್ನ ಕಂಬಲಾಗ ಬೊಲಿಯಮ್ಮ ಸೈಡ್ ಸಿಂಗಂದ ಬಲ್ಪುಗು ಕೋರಿದಕ್ಕಿಲಪ್ಪಗು ಜಾಮದ ಬಲ್ಪುಗು ಪಕ್ಕಿನ ಕೊಲೋಡ ಗೋವ ಮೇಡಂಡ ನಾಲು ಮೊನೆ ಪಡ ನಾಲು ಇವರು ಕೋಟಿ ಚೆನ್ನ ಕಂಬಲಾಗ ಜಪ್ಪನ ಬುದ್ಧಿ ಅಂತ ಅಂಚ ತೂಜಿನ ಉಲ್ಪನ್ನ ಪ್ರಶ್ನೆ ಇಡಿ ನಂದು ಬಲಿಯವ ನಿನ್ನ ಕಾವಲಿಗೆ ಮಡಿಪಿಯ ನಿನ್ನ ಬಲಿಮೇನು ಉತ್ತಾವಿಯ ಸೂರಿಮೂಲು ಕಟ್ಟವೆ ಕಣ್ಣಗಮನಗದಲ್ಲಿಯ ಬಂದು ಅದು ಬಾಯಿಗೆ ಬತ್ತಾಗ ನೇರ್ಪೇರು ಬುದ್ಧಿ ಅಂತ ಈ ರಡ್ಡೆ ಕಂಬಲಾಗ ದಿನ ಮಂಡತ್ತ ಬಂಟೇರ ಕಂಬಲ ಒಂದು ದಿನ ಮಂಡ ಕೋಟಿ ಜನ ಕಂಬಲಾಗ ಎನ್ನ ಕಂಬಲ ಒಂದು ದಿನ ಮಂಡತ್ತ ನಿನ್ನ ಕಾಲಿಗೆ ಮಡಿಪಲ ಮೇಲೆ ಕೋಪಡು ಜತನ್ ಬರ್ಪೇರು ಅದಕ್ಕೆ ಕೋಟಿಲ ಚೆನ್ನೈಲ ಎದುರು ಓದಿಕೇನು ಬೇಕು ಅಪ್ಪಾಗ ಅಣ್ಣ ನಮನ ಕಂಬಲಾಗಿ ಬುದ್ಧಂತನ ಕಂಬಲಾಗಿ ಏಪ ದಿನೇಕನ ಕೇನುಗ ನಮನ ಕಂಬಲಾಗಿ ಏಪ ದಿನೇಕನಿಗೆ ಕೇನುಗ ಎದುರುಪಾಯ ಅಣ್ಣ ಸೋಲ್ಗು ಸೊಲ್ಮೆ ಸಂದಾಯಿರಿ ಅಪ್ಪಾಗ ಏಪಗ ದಿನೇಕಂದ ಉಳ್ಳಾಯ ಬುದ್ಧಂತ ಅಂದ್ಗೆಂಡೆ ಮಗಳು ನಿಕ್ಕಲ ಕಮಲಾಗ ಕರಿಯಮ್ಮ ಸೈಡು ಒರಂಬ ಪೋಪುನನಿ ನಾ ರಡ್ಡು ಮುನೆಪಡ ರಡ್ಡು ಜಪ್ಪನ ಬಾಲೆಲೆ ಎನ್ನ ಕಮಲಾಗ ಬೊಲ್ಯಮ್ಮ ಸೈಡು ಸಿಂಗಂದ ಬಲ್ಪುಗು ಕೋರಿದ ಕೆಲಪುಗು ಜಾಮದ ಬಲ್ಪುಗು ಎನ್ನ ಕಮಲಾಗ ನಾಲು ಇವರು ಜಪ್ಪನ ಸರಿ ತಿರ್ಗಾದ ಬಂಡೆ ತಿರ್ಗಾದ ಅಪಾಗ ಈರೆ ಕಂಬಳ ತಿಕ್ಕನ ದಿನನಿಂಕಲ ಕಂಬಳ ಆವು ಬುಲ್ಲಾಯ ಬುದ್ಧಿ ಅಂತ ಮುಕ್ಕಳು ಮಾಡಿರಿ ಕೋಟಿ ಚೆನ್ನ ಇರ್ನ ದಿನವೇ ಎಂಕ್ಲೆಗ್ ಆವು ಆವು ಆತ ಹೊರ್ತುಗ ಅಲ್ಪರ್ದು ಬತ್ತೇರು ಮಕ್ಕಳು ಕೋಪಡು ಏರು ಬುದ್ಧಿ ಅಂತೆ ಬತ್ತದ ಅಪ್ಪನ ಮೊಕ್ಕುಲ್ನ ಕಂಬಲಾಗ ನಾಲು ಏರು ಎರು ಮಣಿ ಮಾಡಂದ ಬೋಯಿರು ಮೊಕ್ಕಳು ಅಂದ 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 ನಾಲು ಏರು ಮೊಕ್ಕನ ಕಂಬಲಾಗ ರಡ್ಡಿ ಏರು ಆರ ಕಂಬಲಾಗ ಅಪ್ಪನ ರಡ್ಡಿ ಏರು ತನ ಏರ ಕಂಬಳ ಜಪ್ಪುಂಡು ಅಂದಿಗೆ ರಡ್ಡಿ ಏರು ತನ ಎಣ್ಣ ಕಂಬಳ ಜಪ್ಪುಳ್ಳಿ ಅಂದಿರು ಆ ಬರ್ತರು ಅಂಚ ನೂರು ಇದ್ಯಾಕ್ಲ ಒಂತನ ಕತೆ ಅಂದು ಅಂದ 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 ಅಂಚ ಅದು ಪುನಗ ನಾಲು ಏರು ನಾಲು ಮುನೆ ಪೂಡ ನಾಲು ಮಾಣಿ ಕೋಟಿ ಚೆನ್ನ ಕಂಬಲಾಗ ಜತ್ತನು ಅನ್ಲಾಜದ ಬೈಲು ರಡ್ಡಿ ಏರು ರಡ್ಡು ಮಣಿ ಬುದ್ಧಂತನ ಕಂಬಲಾಗ ಜತ್ತನು ಮೊಕ್ಕುಲ ನೀರಮಣ್ಣ ಒಂಜಾಂಡು ಬುದ್ಧಂತನ ಕಂಬಲಾಡ ನೀರಮಣ್ಣ ಒಂಜ ಆತಚಿ ಒಂಜಿ ಕೊಡಿ ತೆಲ್ಲೊಂದು ಓಪುಂಡು ಕಲೆಂಕೊಂದು ಓಪುಂಡು ಐకి ಮೆಗ್ಗಿಯ ಫಲಯ ಪಂಡಿ ಅನ್ನ ಮೆಗ್ಗಿಯ ಪಂಡಿ ಅನ್ನ ದಾಯ್ ಬುದ್ಧಂತ ನಮ್ಮನ ಕಂಬಳ ರಡ್ಡಿ ಏರು ರಡ್ಡು ಮಾಣಿ ಬುದ್ಧಂತನ ಕಂಬಳ ಜಪುಡು ಅಂದ ಅಂದು ಅವ ಮೆಗ್ಗ ಅಂದು ಫಲಯ ಪಂಡಿ ಜಪುನಾಗ ಮೇರು ಬಸಲೂರ ಪನೆ ಕೊಟ್ಟದ ಕಡೆ ಪುಂಕ ಬೇರು ಬುದ್ಧಿ ಅಂತೆ ಪದ್ಮ ಕಟ್ಟೆ ಕುಳಿದನಾರು ಬತ್ತು ಇರುಕು ಮನಕ ಒಟ್ಟುಗು ನೋಪು ಬೇರು ಅವಾಗ ಓ ಬುದ್ಧಿ ಅಂತ ಸುಗ್ಗಿದ ಬುಳ್ಳೆ ಬುದ್ಧಿ ಅಂತ ಸತ್ಯದ ಬುಳ್ಳೆ ಬುದ್ಧಿ ಅಂತ ನೋಪಡೆ ನೋಪಡೆ ಇರುಕು ಮನಕ ನೋಪಡೆ ನಟ್ಟದ ಇರು ಬುಟ್ಟಿದ ಮಾಣಿ ಬುದ್ಧಿ ಅಂತ ಹೀರು ನೋಪಡೆ ನೋಪಡೆ ಒಂದು ಕೋಟಿ ಜನ ಪನ್ಪೇರು ಅಂಚಿನ ನೋಪನ ಇತ್ತನಕ್ಲಿ ಬೇರಿಗೆ ಬರ್ಪ ಎಂಗ್ಲಿಗ ನೋಪಲಿ ಎಂದು ಆ ತುರ್ತು ಕಂಬಳ ಮತ್ತು ಆಂಡು ಅದು ಬತ್ತದು ಬಿತ್ತು ಬಿತ್ತೋಡದೆ ಕಂಬಳಾಗ ಬೇರೆ ಏಳು ನಿಲ್ಲ ಪೂಂಕರಿಡ ಬಂಡಿಡು ಕೊಂಬು ವಾದ್ಯುಡು ಪೂಂಕರ ಬೇರೆ ಮೊಕ್ಕಲು ಹೊಸ ಪೊಡೆಯಾಡು ತೀರ್ಥ ಕಂಬಳಾಗ ಹೊಸ ಪೊಡೆಯಾಡು ಬಿತ್ತು ತುಂಬ ಒಂದು ಪೋನಾಗ ಬಿತ್ತು ಬಿತ್ತ ಉಂಡೇರು ಬೇರೆ ಪೂಂಕರ ವೈಪೈರು ಪಿರ ಬಣ್ಣಾಗ ಈ ಹೊಸ ಪೊಡೆ ಮೊಗಲು ಕಂಕಣಿ ಬಡ್ದು ಮಾತೀರ ಮಂಡೆಗೆ ಬೇರೆ ಪೂಂಕರ ವ್ಯಾಪಾರ ಹೋನಾಗ ಆ ಪೊರ್ತುನು ಬೇರೆ ಮಾಡಿ ನಿಕ್ಲಿ ಎದುರು ಕೊರಿ ಮಲ್ತಾರ ತಬಾಲೆಲ್ಲ ಅಂದು ಈಗ ತಪ್ಪು ಕೆಲಸ ಅಲ್ಲ ಮಲ್ತಿಜಿ ಬಲ್ಲಲೆ ಬುದ್ಧಿ ಅಂತ ಇದೆ ಅಂದೇವು ವನಸಮ್ನಕ್ಕೆ ವನಸಮ್ನ ಪಟ್ಟಾಯಿರು ಕಾಯಿ ಬೊಂಡದಕ್ಕೆ ಕಾಯಿ ಬೊಂಡ ಪಟ್ಟಾಯಿರು ಕೋಟಿ ಚೆನ್ನೆ ಆರ್ಲ ವನಸಮ್ನಕ್ಕೆ ವನಸಮ್ನ ಪಟ್ಟಾಯಿರು ಕಾಯಿ ಬೊಂಡಕ್ಕೆ ಕಾಯಿ ಬೊಂಡ ಪಟ್ಟಾಯಿರು ಮಗ್ರ ಮನ ದಿನ ತಾನಿ ಐಟ್ ಮೂಜೆಟ್ಟ ದಾನ ಬಿದ ನೀರು ಕಟ್ಟಿ ಪಾರುಂಡತಿ ಫೋನಾಗ ಮಿಗ್ಗಿ ಚೆನ್ನೈ ಮೂರ್ತಿಗೆ ಒಪ್ಪಿ ಸಮ್ಮಾಲೆನ ಸಮ್ಮಾಲೆ ಕಟ್ಟದ ಮೂರ್ತಿ ಉಂಡು ಸಾಯನ ಬೀಜ ಐಕು ಒಪ್ಪಿ ಕೋಟಿ ಮಟ್ಟೆಲ್ ಒಡಿ ಬಿತ್ತು ಪಡಂದು ಅಂಜಲಾಜದ ಬಯಲು ಒಪ್ಪಿ ಫೋನಾಗ ಮೇರೆ ಕೋಟಿಗೆ ತೋಜಿ ಮೂಟಾಯಿ ರಾಮಸಮುದ್ರ ತೂಯಿಲೆಕ್ಕ ತೋಜುಂಡು ಓ ದೇವೇರೆ ಮಾದಡೆ ಒಪ್ಪುನ ನೀರಿನ ಅಡ್ಡ ಕರ್ತ ಕಂಬಳಾಗ ಬಿಡ್ತಿರತ್ತೆ ಅಂಕಲ್ನ ಆ ಕೋಡಿಪೋದ ಪೊರ್ಲು ದೂದು ಪಾರ್ಬೋದು ಕೈಟ್ ಕಟ್ಟಿವಿ ಕೈಟ್ ಕಟ್ಟಿನಾಗ ಕಾರ್ಡ್ ಜರಬೇರು ಕಾರ್ಡ್ ಕಟ್ಟಿನಾಗ ಕೈಟ್ ಜರಬಿ ಅಯ್ಯೋಯ್ಯೋ ಬುದ್ಧಿ ಉಳ್ಳಾಯ ಬುದ್ಧಿ ಅಂತ ಈ ರೀ ಸುಗ್ಗಿದ ಬುಲೆ ಸತ್ಯದ ಬುಲೆ ಅತಿಕಾರ ಬುಲೆ ಬುದ್ಧಿ ಅಂತ ಪತ್ತು ಕುಟುಂಬ ಉಪ್ಪುನ್ ಪುಕ್ಕರ್ ಪಿಂಜಿ ಬುಲೆ ಬುದ್ಧಿ ಅಂತ ಬುಲೆಟ್ಟ ಫಾರ್ಮ್ ಅಂಚಿತ್ತನ ಪಗ್ಗೆತ್ತನ ಎಂಕುಲ್ಲ ಸಂದಾಲೆ ಬೊಂಡ ಬುಲೆಟ್ಟ ಫಾರ್ಮ್ ಮಾಡಿ ಸಾವಿರಾರು ಜನಕ್ಕೂ ಉಪ್ಪುನ್ ಪುಕ್ಕರ್ ಪಿಂಜಿ ಬುಲೆಟ್ಟೆ ಬುದ್ಧಿ ಅಂತ ಅಂದು ಕೋಟಿ ಬಂತು ಬಾಯಿ ಮುಚ್ಚಿಲ್ಲ ಕೋಟಿ ಮಂಡಿರಿ ಅವಾಗ ಬಾಯಿ ಮುಚ್ಚಿಲ್ಲ ಅಂದ ಪನ್ನಾಗ ಓ ಬುದ್ಧಿ ಅಂತ ಏನೇನಿಟ ಆಂಡ ಬುದ್ಧಿ ಅಂತ ಎನ್ನ ಮೆಗ್ಗಿಯಪ್ಪೆಂದ ಆಪುನತ ಆತ ಓಪುನಾತ ಬೋತು ವಾವುರ್ದ ಬಂಟೆಮೆ ನಿನ್ನೆಮಗೆ ವಾವುರ್ದ ಗಡಿಬತ್ತಿ ನಮಗೆ ವಾವುರ್ದ ಬಾರಗೆಂಬೆ ವಾಗುದ್ದ ಗುತ್ತದ ಬಾರಗೆಂಬೆ ನಾನೇ ಪುತ್ತೂರುವುದು ಪುದೇಜದನ ಸಾನರ್ಬೋದು ಚಲನಜತ್ತೆನ ಬೊಂಬೆ ಕರ್ತ ಬೊಲ್ಲ ಒಡ್ಡೆದನ ಸಿಂಗದ ಸಿಂಗದ ಮೇಲೂ ಸಿಂಗದ ಸಿಂಗಜತ್ತೆನ ಕುದುರೆ ಮೇಲೆ ಸಾವರಿ ಮಾಡ್ದೇನ ಆಣದ ಮೇಲೆ ಅಂಬಾರಿ ಬಾರ್ದೇನ ಹಡಪೆಗೆ ಬಿತ್ತೆ ಕೆ ತಡಪೆಗೆ ಬಿತ್ತೆ ಕೆಂಚಿ ಮಿಸದೆ ಬೊಲೋಲಿ ಕುಲ್ದೆ ನಂಡು ಮುಕ್ಕುದೆ ಉರ್ಕೆ ಮಂಡದೆ ಪೂರ ಪಾನಸ ಮಾಡ್ತಿರ್ಲಿ ಬುದ್ಧಿ ಅಂತ ಕಬಿಗಟ್ಟಿ ಮೀ ಮೆಗ್ಗಿ ಕೆಬಿ ಕೊಂಡ ಕೊಡ್ತು ತಾರಿ ಕೆಬಿ ಕೊರ್ಪೆ ಬುದ್ಧಿವಂತನ ಸ್ವರ ಕಟ್ಟದ ಕೆಲಪುಲ ಪೂಂಜಲಕ್ಕೆ ಕೇಂದು ಅಣ್ಣನ ಸ್ವರ ಕಿನ್ನೆ ಕಿನ್ನೆ ಕೇನುಡು ದನ ಗರ್ಸನೆ ಬತ್ತನ ಕಂಬಳದ ಕುನಿಟ್ಟು ನೋಡಿ ಪಾರ್ದ ಬತ್ತಿ ಪಾರ್ದ ಬತ್ತುನಾಗ ಅಣ್ಣ ಇಜ್ಜಿ ಅಣ್ಣ ಇಜ್ಜಿ ಯಾರ ಜಬರಿಕೆಗೆ ಬೋಪಿ ಸಮ್ಮರಡೆ ಕೇಂಬಿ ಚೆನ್ನೈ ಅಪ್ಪಾಗ ಅಣ್ಣೆ ಓಡಿ ಹೋತು ಆಯ್ ಪೂತಿನ ಮಗ ಇಂಚೆಂಚ ಆವೊಂದುಂಡು ಅಲ್ಪ ಯಾನ ಅಲ್ಪ ಪೂದು ಬತ್ತೆ ಹಿಂಗೆ ತಡೀಚಿ ಅಂದ್ರೆ ತಮ್ಮಲೆ ಮನ್ಪೇರು ಇದು ಯಾವನ ಬರ್ಪೆಂದು ಇಂಬೆ ಗೆಂದ ಗಿಡಿತ ಒರು ಆಯಿ ಲೆಕ್ಕನೆ ರಾವೊಂದು ಬತ್ತಿ ಅಣ್ಣಾಜ ಬತ್ತಿ ಬತ್ ಇಲ್ಲಿಗೆ ಬತ್ತದು ಕೇನ್ಬೆ ದಾನೆ ನಾನು ದಾದ ಮಗ ನಮ್ಮನ ಭೂಮಿ ಬುಲೆ ಭಾಗ್ಯನ ಬಲ್ಲಾಲ ಕೊಡ್ತಾನೆ ಬುಲ ಭಾಗ್ಯನ ತೂಲ ಆರು ಮಾತನ ಅಂಜಾಯಿನ ತೂಲ ಅಪ್ಪನ ಬುದ್ಧಿ ಅಂತ ಓಲು ಬೋದು ಕುಳಿದಿರ ಅಣ್ಣ ಅಂತ ಕೇನ್ಬೆ ಅಪ್ಪಗ ಪದ್ಮ ಕಟ್ಟಡಿ ಗೆಂದ ಸಾರದ ಕಟ್ಟಡಿ ಓರು ಹೋಯ್ತು ಅಪ್ಪನ ಅದು ಕುಳಿದಿರು ಬುದ್ಧಿ ಅಂತೇನು ಅಪ್ಪಗ ಮಕ್ಕಳು ಇಂಬಿಯಪ್ಪ ಚೆನ್ನೈನೇ ಪೋಪು ನಾಡೆ ಕೈತಡಿಗೆ ಕೋಟಿ ಪೋಪುಚಿ ಚೆನ್ನೈನೇ ಪೋಪು ಪೋದು ಪಡ್ಡಾಯದ ಹೋದ ಸೊಲ್ಮೆ ಸಂದನಾಗ ಮೂಡಾಯ ತಿರ್ಗಿಬೀರು ಮೂಡಾಯದ ಸೊಲ್ಮೆ ಸಂದನಾಗ ತೆನ್ಕಾಯ ಮಕ್ಕಳಿರು ತೆನ್ಕಾಯದ ಸಂದನಾಗ ಬಡಕಾಯ ಮಕ್ಕಳಿರು ಬಡಕಾಯದ ಹೋದ ಬಂಡಿ ಮುದ್ಯಂತ ಈರು ಒಂಜಿ ಸೊಲ್ಮೆ ಸಂದಾಯಂಕುಲು ಮಿತ್ತಿತ್ತಿ ಸೂರ್ಯನಾರಾಯಣ ದೇವರಿಗೆ ಪಾರು ಮಗ್ತೊಂಜಿ ಸೊಲ್ಮೆ ತಂದ ಈ ತುಂಬುದಿ ಭೂಮಿ ಭೂಮಿ ಅಪ್ಪಗೆ ಪಾಡು ಮಗ್ತೊಂಜಿ ಸೊಲ್ಮೆ ಸಂದ ಈರ್ನ ಬೂಡಿಗಿಪ್ಪಾಡು ಬೊಕ್ಕುಂಜಿ ಮಗ್ತೊಂಜಿ ಪಿರಂಜಿ ಸೊಲ್ಮೆ ತಂದ ನಾಲ್ನೇ ಸೊಲ್ಮೆ ತಂದ ಐತಿ ಸೂಟು ಬುರ್ನ ಪತ್ತರ ಬೇಡ ನೀರು ಬಿಡ ಕಂತಾರ ಬಿಡ ಪದ್ಮಕಟ್ಟೆ ಕಾರ್ದಿ ಓಡ ಬುದ್ಧಿ ಅಂತ ಜಪ್ಪಾರ ಅಂದ್ಗೆಂಡಿ ಬೇರೆ ಪದ್ಮಕಟ್ಟೆ ಲಕ್ಕೂತು ಸೆನಕಾಯಿ ಬಡಕಾಯಿ ಮೂಡೆ ಬಡ ನಾಲ್ಕು ಕೋಡಿ ತೂಪೇರು ತೂದಾಪನೆ ದಬಕ್ಕಲಾಗ್ಬೀರು ಕಚ್ಚಾ ಬರ್ತಾರೆ ದಬಕ್ಕಲಾಗ್ಬೀರು ಕಟಮಣಿಯ ನಡು ಕಟಮಣಿಯ ಪಾರು ಬರ್ಪೇರು ಆತೋರ್ದು ಮೆಗ್ಗೆ ಬೇನ ಅಣ್ಣ ಅಣ್ಣ ಅಡ್ಡೋಗು ಬಲ ಬುದ್ಧಿ ಅಂದ ಹಲಿಪೊಲ ಅನ್ಪಿ ಹಲಿಪೊಲ ಅಂದು ಅಡ್ಡೋಗು ಬಣ್ಣಗ మీరు ಅಡ್ಡ ಬಲ್ತೀರಿ ಕಮಲದ ಕಂಡೋಡೆ ಅಡ್ಡ ಬಲ್ಪನ ಪೂಂಕರದ ಕುತ್ತಿನ ಕಂಕನಿ ಬೂರಿಯರು మీరు ಅಡೆಗೆ ಹೋದು ಮೆಗ್ಗೆ ಬೋದು ತರೆಜೊಟ್ಟರು ಪತ್ತು ಮರಂಕನ ಬರೆದು ಬುದ್ಧಿ ಅಂತ ತಿಗದೆ ಸೂರ್ಯಗೆ ಎಡ್ಬಿ ಕೋಟೆ ನಿನ್ನ ಬೇಕಾಗಿ ಬಾಸ ಬನ್ಲ ಬಾಸ ಬನ್ಲ ಎನ್ನ ಜೋದೆತ್ತ ಕೋಟಿ ಅಂತ ಅನ್ಪೇರು అయిన ಪೂರ ಸಂದಭಿ ಪಂತನ ಏಪ ಕಂಡದ ನೀರು ಕಟ್ಟನಾಗಂಡೈತಿ అయిన ಪೂರಾ ಪಣ ಸಂದಭಿ ಸಂದಭಿ ಆತುರ್ತೇನೆ ಸೈತ್ಯನ ಕೂಟಿನ ಐಕೆ ಮೆಗ್ಗಿ ಲೆಪ್ಪೆ ಫಲಾಯನ ಅಣ್ಣ ಎನ್ನ ಪೊರ್ಲು ತುಪ್ಪನ ಬುದ್ಧಂತನ ಪೊರ್ಲು ತುಪ್ಪನ ನಮ್ಮನ್ನ ಅಪ್ಪೆನು ಕೆರ್ಪಾಯಿಂಚನ ಬುದ್ಧಂತಿ ಒಂಜಿ ರೂಪೋಡು ಅಪಗ ನಮ್ಮನು ಈತ ಮಾತ ಮಲ್ತದು ಎನ್ನ ಪೊರ್ಲು ತುಪ್ಪನ ಬುದ್ಧಂತನ ಪೊರ್ಲು ತುಪ್ಪನ ಬಲ ಬಲತನಕ್ಕೆ ಜೀವನ ಇಲ್ಪನ ಬುದ್ಧಂತ ನಾನು ಆಯ್ಕೆ ಆಯ್ಕೆ ಕೋಟಿ ಬತ್ತು ಬಲತ ಮನೆ ಸೂ ಅರ ಜುವ ಪೋಪುಂಡು ಬುದ್ಧಿ ಅಂತ ನಾವುಲ ಅಲಿಪೇರು ಇಂಚಿನ ಕ್ರಮ ಅಣ್ಣ ಈ ಬೈದೇರ್ಲಿನ ಕತೆ ಕತೆ ಇಂಚ ಪೋನಗ ಐದು ಒಕ್ಕ ಉನೇನು ತೂದು ಅರಸುಲು ಆಕಲಿಗೆ ಕೋಪ ಮಲ್ಪೇರು ಅತ್ತೆ ಐದೊಕ್ಕ ಬೂಡು ಜತ್ತು ಪೋಪೇರು ಕಡುಬಾಡುವೇರು ಇಂಚಿತ್ತಿನ ಪೂರ ಭಾರಿ ಪೊರ್ಲುದ ಕತೆ ಬೈದೇರ್ಲೆನ ಇತ್ತೆ ಮೂಲೊಂಜಿ ಕೆಲವು ಜನಂತ ಪ್ರಶ್ನೆ ಉಂಟು ಒಂಜಿ ಆ ಪ್ರಶ್ನೆಲಿಗೆ ನಮ್ಮ ಉತ್ತರ ಪನ್ಕ ನಮಕಿತ್ತೆ ಈ ಮೀಸೆದ ಕಟ್ಟಿತ್ತೆ ಎಡ್ಮೂರ ಕಟ್ಲೆಡು ಬಾಕಿ ಕಡೆ ಬಣ್ಣ ಮೀಸೆ ಕಟ್ಟದ ಗರಡಿ ಜಪ್ಪೇರು ಎಡ್ಮೂರ ಕಟ್ಲೆಡು ಮೀಸೆ ಕಟ್ಟಂದ ಗರಡಿ ಜಪ್ಪೇರು ದಾದ ಪಂಡ ಹಾಕ್ಲಿ ಅಲ್ದು ಬುದ್ಧಿ ಅಂತ ಕೇರ್ದಾಕ್ಲಿ ಬರ್ಪಾರ್ದೆ ಜೋಕುಲಾಟಿಗೇರು ಬತ್ತದಾಕಲಿ ಪನ್ಪಣೆಗೆಂದಿರು ನಿಕ ನಾ ಪಳಿನ ಒಂಜಿ ಗೊತ್ತುಂಡು ಮಗ ದುಮ್ಮದ ಪ್ರತಿ ನಮಗೆ ಕೊರ್ತುಂಡು ಗರ್ಗಲ್ಲ ಕೊಟ್ಟೆ ಏಳ್ಮೂರು ಕೊರ್ತುನ ಕೊರ್ತುನ ಅನ್ಪೇರು ಪಾಪ ನಮ್ಮ ಸಾದಿ ಬತ್ತೊಂದು ಪೋಯನ ನಾಡೊಂದು ಪೋಯ ಬಂದು ಮಕ್ಕಳು ಮೆಗ್ಗಿ ಅಲ್ಲಿ ಪರ್ದು ಬರ್ಪೇರು ಬತ್ತದಾದಪ್ಪನೆ ದಿಂಡು ಸಂಕಟ ಮಕ್ಕಳ ಪಾಡ್ಬೇರು ಬಲ್ಲಾಲ್ ಚಂದಗುಡಿ ಎಣ್ಬುರ ಬೂಡದ ಬುದ್ಧಿ ಅಂತ ಮತ್ತೆ ಪಾಡ್ತು ಐಟ್ ಬಿರ್ಮೇರಿನ ಮಕ್ಕಳು ಸುಗಿಪೇರು ಸುಗಿಪೇರು ಆ ಗೋಡೆ ಉಡಿಯೋದು ಬರ್ಕೊಂಡು ನನ ಪೋಯಿ ಮಗ ನಮ್ಮ ಪರ್ಮಾಲೆಗೆ ಚಾವಡಿಗೆ ಬಡತ್ತಾರ ಬಲ್ಲಿ ನಮ್ಮ ಎರಿಬಾರ್ದು ಪೊಯ್ನಕ್ಲೆ ಬಂಜಬಾರ್ದು ಚಾವಡಿ ಚಾವಡಿ ಪೊಗ್ಗರ ಬಲ್ಲಿ ನಮ್ಮ ನಾಡೊಂದು ಪೊಯ್ ಮಕ್ಕಳು ನಾಡೊಂದು ಬರ್ಪೇರು ನಾಡೊಂದು ಬಂದಾಗ ಪಂಜಾಗ ಬಂದಾಗ ಪಂಜಾದ ಪದೋಡು ಗಲಾಟೆ ಆಪುಂಡು ಪಂಚಲಿಂಗೇರ ದೇವಸ್ಥಾನದ ಒಂದಿಟ್ಟು ಗಲಾಟೆ ಆಪುಂಡು ಅಪಗ ಮುಗುಳು ಕ್ಯಾಮೆರಾ ಬಲ್ಲಾಲಿ ಬೊಕ್ಕ ಸುಮಾರು ಮತ್ತೆ ಬಲ್ಲಾಲ್ ನಾಕ ಮತ್ತೆ ಪೇರು ಚಂದುಗುಡಿ ಎಣ್ಬುರ ಬಲ್ಲಾಲ್ ಮತ್ತೆ ಅವಾಗ ಎಣ್ಬುರ ಬಲ್ಲಾಲ್ ಕನ್ನಡ ಕನ್ನಡ ಪೇರು ಸೋತೊಂದು ಬರ್ತೀರಿ ಆ ಸೋಪುನ ಪಾಲ ಮುಕ್ಕು ಓಡೆ ಒಲ್ತು ಓಡೆಗಳು ಒಲ್ಲೇರು ಅವಾಗ ನಮ್ಮ ಸೋಪಾರ ಬಿಟ್ರ ಬಲ್ಲಿ ಎಣ್ಬುರ ಬಲ್ಲಾಲ್ನ ಪಾಲಿಗೆ ಒದ್ದು ದಂಡನ ಸಾಲಿಪಲ ಮೆಗ್ಗ ಅನ್ನೋ ಅನ್ಪೇರು ಅಲ್ಪ ದಂಡಗೆ ಆರ್ನ ಇದ್ರೆ ದಂಡನ ಗೆಲ್ಪೇರು ಗೆಲ್ಪೇರು ಅವಾಗ ಬಲ್ಲಾಲ ಪನ್ಪೇರು ಎಣ್ಬುರ ಬಲ್ಲಾಲಿ ನೀಕು ಒಲ್ತು ಬತ್ತನಕ್ಲಪ್ಪ ಓಡೆ ಓಪನಾಗ್ಲಂದು ಆಟ ಸತ್ಯ ಅನ್ಪೇರು ದಲಕಲದ ಕಬಟ ಏನು ಜೀರಿ ಸತ್ಯೋಡೆ ಪೂರ ಬಣ್ಣದು ಓದ್ತೀರಿ ಆತ ಬಿಡ್ತು ಇಂಚಂಚಾತ ಅಪ್ಪ ನಿಕ್ಲಿ ಎಡ್ಮೂರುಗು ಬತ್ತಾರ ಎಡ್ಮೂರು ನಿಕ್ಲಿ ಬೇತದಾಲ ಕೋರ್ಪಂಚನ ಮರ್ಯಾದೆ ಇಜ್ಜಾನೆ ಒಂಜಿ ಗಂಟೆ ಪೇರು ಕೊರ್ಪೆ ಮಗ ಬಾರಿಲ್ಲ ಅನ್ಪೇರು ಆರ್ನ ಬೇರಿ ಬತ್ತು ಎಡ್ಮೂರು ಪೋ ಎಡ್ಮೂರು ಎಡ್ಮೂರುಗು ಪೋದು ಪೇರು ಕೊರಿಯರು ಪೇರು ಪರಿಯರು ಪೇರು ಪರ್ದು ನಿಕ್ಲಿ ಬೆನ್ನಿಡು ಬತ್ತನ ಲಡಾಯತ್ತ ಯಾ ನಿಕ್ಲಿ ಭೂಮಿ ಕೊರ್ಪೆ ಭೂಮಿ ಕೊರ್ಪೆ ಅಂದ್ರೆ ಎಡ್ಮೂರು ಬತ್ತಾಕುಲು ನೆಲೆ ನೆಲೆ ಹಾಕಿ ಒಂಜಿ ಕರೆಕಾತು ನಮಸ್ಕಾರ ಪನ್ಲ ಏರ್ ಬಾತಿರಂದುಲ್ಲರು ದಿನೇಶ್ ಬಂದು ಕಕ್ಕಿಂಜೇರ್ದು ದಿನೇಶರೇ ಪನ್ಲ ಕಾಜು ಕುಂಜು ಬಂಡ ಏರು ಆರ್ನ ಪುರಪುದಾದಿ ಏರು ವಿನಯರಡೊಂಜಿ ಕ್ವಶನ್ ಇತ್ತಿನಗ್ಲ ಕುಜುಂಬ ಕಾಂಜವ ಬಂಡ ಏರು ಆರ್ನ ಪುರಪುದಾದಿ ಕುಜುಂಬ ಕಾಂಜವ ಪಂಡ ಏರು ಅಕ್ಲನ ಪುರಾಪುದಾದ ಬೇತದಾಲ ಕೇಂದ್ರಂಡೆ ಬೇತೊಂಜಿ ಕ್ವಶನ್ ಇತ್ತಿನ ಸರ್ ಗೆಜ್ಜೆಗಿರಿ ಆದಿಯೇ ಅತ್ ನಮ್ಮ ಪಡುಮಲೆ ಆದಿಯೇ ದಿನೇಶರೇ ಒಂಜಿ ಇರಡ ವಿನಂತಿದಾದ ಗೊತ್ತುಂಡೆ ಈ ದೈವದ ಕಲಾ ಕಾರ್ಯಕ್ರಮ ಓಲ ಸಂಘರ್ಷಾತ್ಮಕವಾಯಿನಂಚೆತ್ತನ ವಿಚಾರೋಗೆ ಎಂಕುಲಾಯಿಗೆ ತರೆ ಕೊರ್ಪೂಜ ಬೇಜಾರು ಮಲ್ಪೆರಲ್ಲಿ ಪ್ರಸ್ತುತದಾದ ಕೆಂಡ ನಿಕ್ಲಿಗೆ ಮಾತಿರಗಿಲ್ಲ ಸ್ಪಷ್ಟವಾದ ಗೊತ್ತಿತ್ತಿನವೇನು ನಮ್ಮ ನೆಟ್ಟು ಕೇಂಡದು ಸಂಘರ್ಷಕ್ಕೂ ಕಾರಣ ಅತ್ತಂಡ ನಮ್ಮ ಉತ್ತರ ಕೊರ್ನಕ್ಲಿಂದ ಒಂಜಿ ಸಂಘರ್ಷ ಅವು ಬುಡ್ಚೆ ನಮ್ಮ ಎನ್ಮೂರ ಗರಡಿದ ಕಟ್ಲೆಯಲ್ಲಿ ನಮ್ಮ ಪಾತಿರೊಂದುಳ್ಳ ಅರ್ಥ ಅಂಡೆ ಇರೆ ಬೇತ ದೈವದ ಕಟ್ಲೆಡು ಎಂಚಿನ ಪ್ರಶ್ನೆಗೆ ಏನಿಲ್ಲ ಇರುತ್ತೆ ಒಂದು ಕೆಂಡರತೆ ಕುಜುಂಬ ಗಾಂಜವನ ಕೆಂಡರತೆ ಅವೇನಕ್ಕೆ ಏನಗ ದಾಯ ಬಂಡ ಪ್ರಸ್ತುತ ಮಾಧ್ಯಮಲೆಡು ಇಂಚಪುರ ಬರ್ಪುನ ಇರು ತೂವೊಂದುಳ್ಳಾರೆ ಅರ್ಥ ಅಂಡೆ ಈ ಸಂಘರ್ಷ ಎಂಚಿನ ಕೆಂಡ ಸಮುದಾಯದ ಕುಲೆ ಮುಗಿಪಾಡೆ ಅತೆ ಐಕ್ ನಮಪುರ ತರೆಪಾಡ್ನ ಮೂಂಕುಪಾಡ್ನ ಅನಗತ್ಯವಾಯಿನ ವಿಚಾರಗಳು ನಂಗೆ ಬುರ್ಚಿ ಅತೆ ದಾನೆ ಬನ್ಪರಿ ಸರಿ ಅತ್ತೆ ಅಂದ ಸರಿ ಅಂಚನೆಪ್ಪಡು ಇರ್ನ ಈ ವಿಚಾರಡು ಎಡ್ಮೂರ ಕಟ್ಲೆದ ಬಗೆಟ್ಟು ಬೈದೇರ್ಲೆನ ಬಗೆಟ್ಟು ಅತ್ತಂಡ ಕುಜುಮಗಾಂಜವನ ಬಗೆಟ್ಟು ಎಂಚಿನ ಇತ್ತಂಡ ಪ್ರಶ್ನೆ ಕೆಂಡ ಐಕ ನಮ್ಮ ಉತ್ತರ ಕೊರಕ ಬೇಜಾರಿಜ್ಜತೆ ಬಂಡಿನೆಟ್ಟು ಸೊಲ್ಮೇಲು ದಿನೇಶರೇ ಸೊಲ್ಮೇಲು ಎಡ್ಡೆ ಪ್ರಶ್ನೆ ಇತ್ತೆ ಮೀಸದ ಬಗೆಟ್ ನಮ್ಮ ಅಂಚೆ ಎಡ್ಬೂರು ಬತ್ತದಾಕಲೆ ಅಲ್ಪ ಭೂಮಿ ಕೊರ್ಪಿರಾಗಲಿ ಭೂಮಿ ಕೊರ್ತಾಗ ಕೂಡ ಓಲಗಡ ಬೇರೆ ದಯಬಂಡ ಕೋಟಿ ಚೆನ್ನಾಗಿ ಎಡ್ಬೂರ ಬಲ್ಲಾಲು ಆಶ್ರಯ ಕೊಡ್ತೀರಿ ಎಂದು ಅಂದ ಅಂದ ಅವು ನ್ಯಾಯ ಸರಿಯಾ ಅನ್ಕೇನು ಬೇರೆ ಮಂತ ಮುಲ್ತು ಬೂಡುಡ್ದು ಎತ್ತು ಪೋಯಿನಕ್ಲೆಗ್ ಅವುಲು ಆಶ್ರಯ ಸರಿಯಾ ಅಂದ ಅರಸು ಅರಸು ಪಟ್ಟದವುಳ ಇದೊಂಜಿ ನ್ಯಾಯ ನ್ಯಾಯ ಬರ್ಪುಂಡು ಆತ ಪುರ್ತುಗು ಅಲ್ಪ ಪೂರ ಸೇರ್ ಬೇರೆ ಎಣ್ಬೂರು ಸೇರ್ದಾದ ಪುಣ್ಯ ಪುರ್ತುಡು ಪೂರ ಪಂಚಾಯತಿಗೆ ಅಂತ అనಗ ಚಂದುಗುಡಿಗೆ ಬುಡ್ಪಿಂಚಿನ ಬಾಣ ಅಡ್ಡ ಪೊನಗ ಕೋಟಿನ ದಿಗಲೆ ಊರುಂಡು ಕೋಟಿನ ದಿಗಲೆ ಊರುಂಡು ಅಡೆಗೆ ಕೈ ಬತ್ತಂದು ಮರಂಕನೆ ಊರ್ದು ಬಲ್ಲಾಲ ಕೈತರ ಜಕ್ಕಿಯಲ್ಲಡೆ ಪೋದು ಬಲ್ಲಾಲೆ ಎಲ್ಲಿ ಕೊಂಡು ಮಲ್ಲ ಮಾಡ್ತಾರೆ ಕಿಂಕಿನ ಬಿರಿಯಲಿಗೆ ಬುಲ್ದಾರ್ವ ಸುತ್ತದ ಪೇರು ಬರ್ತಾರೆ ಇನಿ ಎಡ್ಮೂರು ಆಶ್ರಯ ಕುರಿಯರು ಪಣಪಣ ಸಾಯಿರಿಗೆ ದೂರ ದೂರ ಜನ ಬತ್ತಂಡು ದೂರ ದೂರ ಜನ ಬಣ್ಣಾಗ ಈ ಪಗಾರಿ ಬುಡಿಯಾರು ಅವು ಏರಾಗ ಬೇತೆ ಬಿಡ್ತಾನ ಪಗಾರಿ ಎಂಕೇ ಬತ್ತುಕೊಂಡು ದಾಯಬಂಡ ಎಂಕ ಸೈತಂಡ ಸ್ವರ್ಗೊಂಡು ಈರು ಸಾಂಕಿನ ಬಾಲೆನ ಜೋಕುಲೆಂಕುಲು ಈರ್ನ ಪಗಡೆ ಎಂಕ್ ಸ್ವರ್ಗ ಸೈತ ಅತನ ಸ್ವರ್ಗ ಹೆಜ್ಜೆ ಬಲ್ಲಾಟ್ರೆ ಕೋಟಿ ಪಂಪಿ ಕೋಟಿ ಪಂಡದನಗ ಮಿಗ್ಗೆ ಬರ್ಪಿ ಆಯಲ ಬೇತ ಕಡೆಗೆ ಹೋದ ಮೂರ್ತೆಗೆ ಹೋದ ಗೊಬ್ಬರ ಪೂಪಣತ್ವ ಅದು ಆಯ್ತು ಆ ಪುಟ್ಟುನಗ ಎಂಗಳಿಗೆ ಒಂಜಿ ಆಮೆ ಸೈನಕ ರಡ್ಡು ಸಾವಿರ ಬಲ್ಲಿ ಎಂಗಳಿಗೆ ಆ ಪಂಡದು ಅವಳೊಂಜಿ ಉಳ್ಳಾಕಲೊಂಜಿ ನಡೆಟೊಂಜಿ ದಂಬೆಕಲ್ಲುಂಡು ದಂಬೆಕಲ್ಲು ಅಡೆಗೆ ಪಾರೊಂದು ಪೋದು ದಂಬೆಕಲ್ಲು ತರತಾಂಟ ಅತ್ತಂಡ ಅವಳು ಕೊಡಿಯೇರೊಂದು ಇತ್ತು ಉಲ್ಲಾಕಲ ನಡೆಟ್ ಕೊಡಿಯೇರೊಂದು ಇತ್ತು ದಂಬೆಕಲ್ಗೆ ತರೆ ತಾಂಟ ಅದು ಬತ್ತದು ಮೇನ ಫಲಾಯನ ಪುನತ್ತ ಮೇಲೆ ಊರ್ನಾಗ ಅక్కడ ಜೋ ಉಟ್ಪುನ ಪುರ್ತುಡು ಪನ್ಪೇರು ಅವಾಗ ಎಂಕುಲು ಜೋಕುಲಾಟಿಕೆ ದಕ್ಕಲು ಬಲ್ಲಾಲೆ ಎಂಕುಲು ಕಾಯ ಬುಡ್ದು ಮಾಯಗು ಸೇರುವ ಎಂಕ್ಲಿಗೆ ಅಜಿಪತ್ತಾಜಿ ಗರುಡಿ ಮುಪ್ಪತ್ತ ಮೂಜಿ ತಾವು ನಿರ್ಮಲಾ ಮಲ್ಪುಲೆ ಆ ಬುರ್ತುಡು ಎಂಗ್ಲಿಗೆ ತರಕ್ಕೆ ಚಪ್ಪರ ಮದ್ದಿದ್ದು ಎಂಕ್ಲಿಗೆ ಮೀಸೆ ಕಟ್ಟಾದು ಎಂಕ್ಲ ವೈಭವದ ಸೇವೆಯನ್ನು ದೇಶದ ಭಕ್ತರೇ ತೋಜಿಪಾಲೆ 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 ಅವಾಗ ಎಂಕ್ಲಿ ವರ್ಷಕಾಲದ ಕಟ್ಟಿಡು ತೆನಕಾ ರಾಜ್ಯದ ಕಟ್ಟಿ ಎಂಕ್ಲಿಗೆ ಬಡಕಾ ರಾಜ್ಯದ ಹುಟ್ಟು ಪತ್ತು ಬಂಕುಲು ಆ ಪಂಡದ ಮುಕ್ಕುಲು ಕಾಯ ಬುಡ್ದು ಕಾಯ ಬುಡ್ದು ಮಾಯకు ಸೇರ್ಬೇಕು ಜೋಗ ಬುಡ್ದು ಮಾಯಾಪೇರು ಮಾಯಾಪೇರು ಮಾಯಾಪಂಚನ ಪುರ್ತುಡು ಈ ಕುಜುಂಬ ಕಾಂಜ ಮರಳಿರುತ್ತೆ ಕುಜುಂಬ ಕಾಂಜ ಕುಜುಂಬ ಕಾಂಜ ಬಂಡ ಐದು ಸಂಜೆ ಬೇತುಂಡು ಏಕನಾಟಕದ ಗುತ್ತು ಜರಂಗಲ ಮರಂಗಲ ಗುತ್ತು ಆ ಗುತ್ತದ ಗಡಿ ನೋಡಿ ತಿಕ್ಕಂದ ಮಗನ ಅಪ್ಪ ಬನಪನ ಮಾಣಿಕ ಕಾಂಜವೇದಿ ಎಂಕ ಪತ್ತೋಡೆ ಬಂದು ಪೋಪಿ ಅವಳು ಪೂದು ಕಂಡ ಸಾಗೋಲಿ ಮಲ್ಪನಾಗ ಅವಳು ಬಾಜಲಪನಕ್ಕೆ ನೀರು ಬಾರ ಪೋಪಿ ನೀರು ಬಾರಪನ ಮಿತ್ತ ತಡ್ಡೆ ಕೊಲ್ಪನ ತೀರ್ಥದ ತಡ್ಡೆ ದಂಟು ಕಂಕಣಿ ಕಬ್ಬಿಯಪ್ಪ ಬೂರ್ಬಿ ಕೈಬೂಡು ಕೈಲಾಸ ಜೋಬೂಡು ವೈಕುಂಠ ಮಣ್ಣಾಪಾಸ ಬರ್ತೀವಿ ಕಾಂಜ ಕುಜುಮೆ ಕಾಂಜ ಕಾಂಜವ ಕುಜುಮೆ ಕಾಂಜ ಕುಜುಮೆ ಅವಾಗ ఆయన పొత్తార కొనిపేరు కాటూరు దిప్పేరు ಕಾಟೋರ್ ದೀನಾಗ ಸೂಗೊರ್ನಾಗ ಕಾರ ತರದಿರ್ತಲ ಕಾರದ ಸೂಗೊರ್ನಾಗ ನಡುಗೊರ್ನ ಬಣ್ಣಾಗ ಕಾಟೋರ್ ಲಾಗಿಬಿ ಲಾಗಿಬೆ ಲಾಗಿ ಅಬ್ಬರ ಸೈತ್ಯ ಪೋತಿ ಕಾಂಜನಿ ಎನ್ನಾಳೆ ಎನ್ನಡೆ ಜುವವಿತ್ತಿ ಕಾಂಜನಿ ಎನ್ನಲೆ ತೆನಕಾರಾಜ್ಯದ ಕಟ್ಟಗೆ ಬಡಕರಾಜ್ಯದ ಹುಟ್ಟಾಗಲಿ ಕೋಟಿ ಚೆನ್ನೆ ಬೆರಿಬಾರ್ದು ಓಂದುಲ್ಲೇರಿ ಏನು ಅಕಲ ಸೇರ್ಗಡೆ ಸೇರ್ ಬಂಡದು ಅಕಲ ಬೆರಿ ಒಂದು ಸಂದಿಡುಂಡು ಸಂದಿಡುಂಡು ಅಂಚ ಬತ್ತನೆ ನೆಂಗಳು ಬುಡ್ಪುಜಿ ಬಲ ಅಂದ್ ಬಂಡದು ಇರುವೇರಿಗೆ ಮೂಜ್ಜನಾಕ ಬಂಡದು ಮುಕ್ಕಳು ಎರುಂಬುರುದು ಪೋನಾಗ ಬಡಕಾಯ ರಾಜ ಬತ್ತನಾಗ ಕುಜುಂಬ ಕಾಂಜವನ ಆರ್ಯ ಕಡೆ ಬಂಡೇರೆ ನನಿಕ ಪಾತ್ರೆ ಅವು ಇಂಬೇರೆ ನನಿಕೆ ಇಂಚಾಪನೆ ನನ್ಕ ನನ್ಕೆ ಆಪುಜಿ ಪಂಡ ಅಕಲಿ ಗಿರಿತ್ತೊನ್ ಅಲ್ಪ ನನಿಕ ಲೆಕ್ಕ ದೆತ್ತೊಣ ಲೆಕ್ಕ ಲೆಕ್ಕ ಸಂಬಂಧ ಅಂಚಂದು ಇತ್ತೊಂಜಿ ತಗೆ ಲೆಕ್ಕ ತಂಗಡಿ ಲೆಕ್ಕ ಅಂತ ಬಂಡಿನಲ್ಕ ನನಿಕ ಲೆಕ್ಕ ಇತ್ತೆ ಆರು ಸುರು ಪಾತ್ರೆ ಬಂದಾಗ ನನಿಕ ಪಾತ್ರಿ ಇಂದ ಬಂಡೇರ ನನಿಕೆ ಅಂದ ಇಂಚ ಬರ್ಪುಂಡು ಪನ್ಪನ ಮೂಲು ಎಕಡೆ ಅಕೇರಿಗೆ ಒಂಜಿ ಪಗರಿ ಬುಡ್ನವು ಇತ್ತೆ ಪಗರಿ ಬುಡ್ನವು ಇರು ಏರೆ ಏರೆಗಂದು ಬುಡ್ಪನಿ ಅರಸಲು ಅರಸಲು ಬುಡ್ಪನ ಚಂದುಗಿಡಿಗಿಂದು ಬುಡ್ಪನ ಚಂದುಗಿಡಿ ನಿಂಬೆ ಕೆರ್ಪೇರಿಗೆ ಎತ್ತ ದುರುವೆ ಸುರುವೆ ಕೆರ್ದಿಪ್ಪೆತ್ತ ಬುದ್ಧಂತನ ಬುದ್ಧಂತನ ಮಾತ್ರ ಕೆರ್ಪನೆ ಚಂದುಗಿಡಿನ ಕೋಟಿ ಕೆರ್ಪನ ಚಂದುಗಿಡಿಗೆ ಚಂದುಗಿಡಿ ಸೈಪು ಜಪ ಪಂಡ ಕೆಲವು ಕಥೆಗಳಿತ್ತೆ ನಾಟಕಗಳಿಡ ಚಂದುಗಿಡಿನ ಮುರಣಿ ಯಾನ್ಲ ಒಂಜಿ ಕೋಟಿ ಚೆನ್ನಯ ಬಾರ್ದೆ ಆ ಯಾನು ಯಾನು ಒಂಜಿ ಕೋಟಿನ ಪಾತ್ರ ಮಣ್ತದಿತ್ತೆ ಐಟ್ ಚಂದುಗಿಡಿನ ಬುದ್ಧಂತನ ಕೆರ್ದ ಇವುಕ ಚಂದುಗಿಡಿ ಕತ್ತಲೆ ಕೋನಿಡ್ ಪಾಡ್ಪವನು ಚಂದುಗಿಡಿ ಅತ್ತೆ ಬೆರಿ ಬತ್ತನ ಕೆಲ ಆಟೋಡು ತೂತೇನೆ ಬೆರಿ ಬತ್ತ ಕೇರ್ಪುನ ಅಂದ್ ಚಂದುಗಿಡಿ ಸಂದಿಡ ಬರ್ಪುಜಿ ಕೆರ್ಪುನೆ ಬೆರಿ ಬತ್ತದ ಕೆರ್ಪುನಿನ ಆಟೋಡು ಕೆರ್ಪುನೆ ಉಂಡು ಬೊಕ್ಕ ನಾಟಕೊಡ್ಲವೇನೆ ಉಂಡು ಇಂಕೊಂದೊಂದು ಆಶ್ಚರ್ಯ ಅಂಡ್ ಇತ್ತೆ ಅಪಂಡ ಸಂದಿಡು ಬರ್ಪುಜಿ ಸಂದಿಡು ಚಂದುಗುಡಿಗೆ ಬುಡ್ನಂಕೆತ್ತನ ಪಗರಿ ತತ್ತದ ಕೋಟಿಗೆ ಬುಡ್ನಿ ಉದ್ದೇಶಪೂರ್ವಕವಾದ ಅರಸುಲಾಯಿಗೆ ಬುಡ್ತನ ಎಡ್ಡೆಂಡು ಕತೆ ದಾಯಕೆಂಡ ನೆಟ್ ರಡ್ಡು ಪ್ರಯೋಜನ ಉಂಡು ಒಂಜಿನೆ ನುಪ್ಪು ಕೊರಿನಂಚಿತ್ತಿನ ಪಂಡ ಪೇರು ಪರಪಾಯಿನ ತಾಂಕನಂದ ಅರಸುಲು ಕೆರಿಯರ್ ಪಣಪನಂಚಿತ್ತನ ಉದ್ದೇಶಪೂರ್ವಕವಾದ ಕೆರಿಯರ್ ಪಣಪನ ಅಪವಾದಲ ಜಾರಂಡ್ ಅಪವಾದಲ ನೆಟ್ಟು ಜಾರಂಡ್ ರಡ್ಡನೇದಾದ ಮೂಲು ದಾದ ಕೆಂಡ ಒಂಜಿ ಜಾತಿ ಜಾತಿದ ನಡುಟೊಂಜಿ ವೈಮನಸ್ಸು ಬಿಟ್ಟು ನಾವೆಲ್ಲ ಇರ್ನ ಈ ಸಂಧಿದ ಕತೆಟ್ ಇಜ್ಜಿ ಬಂಡದೊಂಜಿ ಬೊಳುಪು ತಟ್ಪಾಯಲ್ಲ ಕಾಂಡ್ ಅಂಚ ಅಪಗ ಎಂಕ್ಲೆಗ್ ಅಜಿಪತ್ತ ಅಜಿಗರಡಿ 33 ತಾವು ಎಂಕುಲು ಬಡಕಾಯಿ ರಾಜ್ಯಗು ಪತ್ರ ಪೋಣಗ ಮೊಕ್ಕಲು ಎಣ್ಮೂರ ಕಟ್ಲೇಡಿ ಎಂಕ್ಲೆಗ್ ಎಲ್ಲಿ ಪೋದು ಮಲ್ಲೆ ಒಂದು ಮನ್ನಗ ತರಕ್ಕೆ ಚಪ್ಪರೊಂಬು ದೀದು ನೇಮಾನೇರಿ ಕೋರ್ಲಿ ಬಡಕ ರಾಜ್ಯೋಡು ಅದು ತೆನ್ಕಾಯಿ ರಾಜ್ಯ ತೆನ್ಕಾಯಿ ರಾಜ್ಯ ತರಕ್ಕೆ ಚಪ್ಪರೊಂಬ ದೀದು ಉತ್ತು ಊರ್ಸರ ಮಲ್ಪಾದು ಎಂಕ್ಲೆ ನೇಮನೇರಿ ಕೋರ್ಲಿ ಕೋಟಿ ಚೆನ್ನೆ ಬೈದಿರು ಮನ ಪಾಲೆ ಪಣಪಾಲೆ ಮಾಡೋದು ಮಕ್ಕಳು ಜೋಬುಣ್ಣ ಅಂತೀರಿ ಬಲ್ಲಾಳ್ರು ಬಲ್ಲಾಳ್ರ ಪಂತನ ಅವೇ ಪಾತ್ರ ಎಣಂಬೂರ ಬಲ್ಲಾಳ ನಡಪಾದ ಕೊರ್ಪೇರು ನಡಪಾದ ಕೊರ್ಪೇರು ಎಡಂಬೂರು ನಡಪಾದ ಕೊರ್ಪೇರು ಅಂಚ ಎಡಂಬೂರುಡು ಅಕ್ಲು ನೇಮ ಅದು ಪತ್ತದು ಎಲ್ಲಿ ಪ್ರಾಯಡು ಈ ರೂಪಡು ವರ್ಪಣ ಜವಣರ ರೂಪಡು ಎಡಮೂರುಡು ಅವು ಅವು ಬಾಲಪ್ರಾಯದ ಸ್ವರೂಪನು ಎಡಮೂರುಡು ತೊಚ್ಪಾಯರೆ ಅಕಲನದಾಲ ಸಂಧಿದ ಕಟ್ಟುಂಡ ಪಂಡ ಸಂಧಿದ ಕಟ್ಟತ್ತೆ ಅಕ್ಲು ಚಪ್ಪರಂ ದೀಪನ ಒಂದು ಉಂಡತ್ತೆ ಅಪಗ ನೇತ್ರಾವತಿ 14 ಕಟ್ಲೆ ಗರಡಿದ ಉಲಾಯ್ ಪೊಗ್ಗುದು ಐತ ಅಲ್ಪ ಸಂಧಿ ಬಂಡದು ಆ ಕಟ್ಲೆಡ್ ಅಲ್ಪ ಸಂಧಿ ಬಂದ ಅಕ್ಲೆ ಕೊಂಚ ಪಾರಿಂದು ಬಂದ್ಪೇರು ಬಲ್ಲಾಳ್ರು ಪಾರಿ ಬಂದ್ಪೇರು ಪಾರಿ ಪಂಡ ಅಕ್ಲೆ ಕೊಂಚ ಐಕೋಸ್ಕರ ಪಾರಿ ಬಂಡದ ಐಕ ಅಕ್ಲಿಗೆ ಹೊಸ ಹೊಸ ಬೇಟಿಗೆ ಕೋಟಿ ಸುರುಕು ಕೋಟಿ ಜಪ್ಪೆ ಅಪಕ ಜನಕ್ಕಲು ತೂಪುನಗ್ಲೇ ದಾದ ಎಂಕಲು ಬಲ್ಲಾಳ್ರು ಮಾತ್ರ ತೂತನ ಕೋಟಿ ಜನ್ನೇರು ಪಂಪನ ದಾದ ಅಲ್ಪ ಪೂರ ಅಕ್ಲು ಗೊಬ್ಬಂದಿತ್ತನ ಇತ್ತದ ಕಾಲೋಡು ಏರ್ಲ ತೂತಿಜೇರು ಜೋಕುಲು ಎಂಚ ಎತ್ತೇರು ಜೋಕುಲ್ನ ಪೊರ್ಲು ಎಂಚ ಪಂದೇರ್ಲ ತೂತಿಪ್ಪುಜೇರು ಅಂಚ ಪಂಡದು ಜಾತ್ರೆ ಬಂದು ಮನ್ಪೇರು ಎಡಂಬೂರ್ದ ಕಟ್ಲೆಡು ಮಲ್ಲ ಜಾತ್ರೆ ಬಂದು ಎಡಂಬೂರು ಬಾರಿ ಪ್ರಾಮುಖ್ಯವಾಯಿನ ಅಂದು ವಿನಯ ಪ್ರಸಾದ್ ಅರಸುಲು ತೂತೇರು ಬಾಕಿದಕ್ಲು ತೂತು ಜರತ್ ಎಡಮೂರ ಕಟ್ಲೆಡು ಮೀಸೆ ದೀಪುಜೇರು ದಾಯ ಅಂದಿತ್ತೆ ಆ ಜೋಕುಲೆ ಸ್ವರೂಪನ ಅವಲು ತೋಜಿ ಉತ್ತರ ಫಸ್ಟ್ ನಮ್ಮ ಇತ್ತೆ ಪಾತೆರನ ಜೋಕುಲಾಟಿಗೆದ ಪಾತೆರ ನೆಟ್ಟಾಪಜಿ ಜೋಕುಲೆ ಸ್ವರೂಪನ ಅವಲು ತೋಜ್ಪನ ಜೋಕುಲಾಟಿಗೆ ಎಪ್ಪನಕಲಿಗೆ ಮೀಸೆ ಬರೊಡ್ಡ ದುಂಬು ಆ ಸ್ವರೂಪನ ತೋಜ್ಪಾವು ಐದು ಕೌಲು ಮೀಸೆ ಕಟ್ಟೆರೆ ಉಂಡು ಏಪ ಐದು ಕಾಕಲು ಬಾಕಿ ಮಾರ್ಗ ಅಂಗನವಾಡಿ ಆಗ್ತದೆ ಪೂರ ತೂಪನಾಗ್ಲಿ ತೂದು ಬರ್ತದೆ ಕೆಂಪಲ ತಮಲೆಕ್ ಹೋದು ಕಾಣಿಕೆ ಇದು ಬರ್ತದೆ ಐದು ಬೊಕ್ಕ ಅಂಗ ಬಾಕಿ ಮಾರ ರಂಗಸ್ಥಳಕ್ಕೆ ಜಪ್ಪರುಂಡು ಬಾಕಿ ಮಾರುಂಡು ಬಾಕಿ ಮಾರ್ಗ ಅಲ್ಪಾರ್ದು ಬೊಕ್ಕ ಕೂಡಾರ ಹೋದು ಮೀಸೆ ಕಟ್ಟರುಂಡು ಮೀಸೆ ಕಟ್ಟ ಮೀಸೆ ಕಟ್ಟ ಎಡಮೂರ ಕಟ್ಲೆಡ ಮಾತ್ರ ಇಂಚ ಬಾಕಿಗಡೆ ಸುರು ಗರುಡಿ ಜಪ್ಪುನಗನೆ ಎಡಮೂರ ಕಟ್ಲೆ ಇರ್ನ ತೆನ್ಕಾಯಿ ರಾಜ್ಯದ ಕಟ್ಲೆಗೆ ಬರ್ಪುನ ಬಡಕಾಯಿ ರಾಜ್ಯದ ತೆನ್ಕಾಯಿ ರಾಜ್ಯದ ಕಟ್ಲೆನೆ ನೇತ್ರಾವತಿ ಕಡತಿ ಬೊಕ್ಕ ಇಂಚಿ ಬೇತೇನೆ ಕಟ್ಟು ನೇತ್ರಾವತಿ ಕಡತಿ ಬೊಕ್ಕ ಇಂಚಿ ಬೇತೆ ಒಂದು ಬಡಕ ರಾಜ್ಯಗೂ ಸೇರ್ ಇತ್ತೆ ನಿಖಲ್ನ ತೆನ್ಕಾಯಿ ಬಡಕಾಯಿ ಬರ್ಪನೆ ನೇತ್ರಾವತಿದ ತುದೇತ ಆ ಮರ್ಗಿಲ್ ಈ ಮರ್ಗಿಲ ಆ ಮರ್ಗಿಲ್ ಕಾಸರಗೋಡು ಉಂಟಲ್ಲ ಒಂಜವು ನೇತ್ರಾವತಿ ತುದದ ಆ ಮರ್ಗಿಲ್ ತೆನ್ಕಾಯಿ ಮರ್ಗಿಲ್ ನೇತ್ರಾವತಿ ತುದತೆ ಈ ಮರ್ಗಿಲ್ ಬಡಕ ರಾಜ್ಯ ಬಡಕ ಬಡಕ ರಾಜ್ಯೋಡು ಇರೆಗ್ ಮೀಸೆ ಕಟ್ಟರಿಜ್ಜ ಅಂಚದಾಲಜ್ಜ ತೆಡ್ಮೂರು ಮಾತ್ರ ಮೀಸೆ ಕಟ್ಟರಿಜ್ಜ ಮೀಸೆ ಸುರುಟ್ಟು ಜಪ್ಪುನ ಎಡ್ಮೂರುಡು ಮಾತ್ರ ಗರುಡ ಜಪ್ಪುನಾಗ ಮೀಸೆ ಕಟ್ಟರಿಜ್ಜಿ ಆ ಎಡಮೂರುಡು ಅಕಲ್ನ ಬಾಲಪ್ರಾಯದ ಒಂಜಿ ಒರುಣು ತೊಚ್ಪೇರೆಗೋಸ್ಕರ ಕಟ್ಟು ಜೇರು ಬಾಕಿ ಕಡೆ ಅಂಚಿ ಪೂರ ಗರುಡ್ಲ ಮೀಸೆ ಕಟ್ಟರಜ್ಜಿ ಕಟ್ರಿ ಓಲು ನಮ್ಮ ಎಡಂಬೂರ್ದ ಅಂಚಿದ ಬಾಗೋಡು ತೆನ್ಕಾಯಿ ಅಂಚಿಗೆ ಪೂರ ಮೀಸೆ ಕಟ್ಟರಜ್ಜಿ ಎಡಮೂರ್ದ ಅಂಚಿದ ಮಾರ್ಗಡು ತೆನ್ಕಾಯಿದ ಮರ್ಗಿಲ್ಡು ಓಲ ಮೀಸೆ ಕಟ್ಟರಜ್ಜಿ ಬೊಕ್ಕನೆ ಬೊಕ್ಕನೆ ಗರುಡ ಜತ್ತಿ ಬೊಕ್ಕನೆ ಜತ್ತಿ ಬೊಕ್ಕನೆ ಕಟ್ಟುನು ಮೀಸೆ ಕಟ್ಟುನ ಮರ್ಗಿಲ್ ಹೋವು ನಮ್ಮ ಬಡಕಾಯಿ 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 ಮರ್ಗಿಲ್ಡು ಮಾತ್ರ ಮೀಸೆ ಕಟ್ಟುನು ಗರುಡ ಜಪ್ಪನಾಗ ನೆಟ್ಟಿತ್ತ ತೆನ್ಕಾಯಿ ರಾಜ್ಯದ ಕಟ್ಟು ಬಡಕಾಯಿ ರಾಜ್ಯದ ರಡ್ಡು ಕಟ್ಟ ಅವನು ಒಟ್ಟು ಕಟ್ಟೆ ಪನ್ಪಿನ ಹಿಡ್ದು ಒಟ್ಟಿಗೆ ದತ್ತವನಗ ಒಟ್ಟು ಕಟ್ಟೆ ಮಾತೆಗಳು ಒಂಜೇ ಕಡೆ ಆಪಿನಿ ಅಯ್ಯನ ಪನ್ನಾಗ ಆ ಒಂಜಿ ಮರ್ಗಿಲ್ಡ್ ಜೋಕುಲಾಟಿಗೆದ ಜೋಕುಲೆ ಪ್ರಾಯದ ಊರುನು ತೊಚ್ಪವನಂಚಿತ್ತನ ಪ್ರಕ್ರಿಯೆ ಉಂಡು ಬೊಕ್ಕೊಂಜಿ ನೆಟ್ಟು ಯೌವನಾವಸ್ಥೆಗೆ ಬತ್ತಿ ಬೊಕ್ಕದ ಕಟ್ಲೆನ ತೊಚ್ಪವೇರು ಅಂಚಾದ ಎಡ್ಮೂರ ಕಟ್ಲೆಲೆಡು ಮೀಸೆ ಕಟ್ಟರಜ್ಜಿ ಜೋಕುಲಾಟಿಗೆದ ನೆಕ್ ಒಂಜಿ ಕರೆಕಾತೊಂದು. ನಮಸ್ಕಾರ. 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 ಹೆಜಮಾಡಿ ರಾಮಚಂದ್ರ ಬಾಬು. ಹೆಜಮಾಡಿರ್ದು ರಾಮಚಂದ್ರ. ರಾಮಚಂದ್ರ ಪನ್ಲೆ. ನಮಸ್ತೆ ಬಿನ್ನೆರೆಗೆ. ಸರ್ ಅದು ಕೋಟಿ ಚೆನ್ನೈ ಮಾಯಂದಲ ದೇವಿಂದ ಉಂಡತೆ. ಮಾಯಂದಾಲ್ ಎಡ್ಡೆ ಪ್ರಶ್ನೆ. ಆಯ್ತಾ ಒಂಜಿ ದೈವದ ಒಂಜಿ ದೇವಿನ ಒಂಜಿ ಮಾಹಿತಿ ಕೊಡ್ತೇನೆ ಸರ್. ಮಾಯಂದಾಲ್ ಎಡ್ಡೆ ಎಡ್ಡೆ ಪ್ರಶ್ನೆ ಖಂಡಿತ. ಅಂದರೆ ಮಾಯಂದಾಲ್ ಬಂಡೆ ಇರುತ್ತೆ ನಮ್ಮ ಕುಜುಮ ಕಾಂಜವನ ಬಗ್ಗೆ ಎಂಕೆ ಈತನೇಟ ಗೊತ್ತು. ಎಂಕ್ ಪ್ರಥಮ ತೇರಿನ ಯಾನ್ ಈ ಕತೆ ಈರು ಪಂಡೆ ನಾವು ಯಾನ್ ಪ್ರಥಮ ತೇರಿ ನಾವು ಇತ್ತೆ ಕುಜುಮ ಕಾಂಜವನ ಬಗ್ಗೆ ಜನಕ್ಲೆಗ ಅರ್ಥ ಅಂಡ್ ಇತ್ತೆ ನನಿಕೆ ಬಂಡ ಪುಟ್ಟು ನನಕೆ ಸಂಬಂಧೋಡು ನನಕೆ ಅವತ್ತಂದೆ ಕುಜುಮ ಕಾಂಜವನ ಅಪ್ಪೆಗಲ ಅಪ್ಪೆಮ್ಮಗಲ ದೇಯಿ ಬೈದೆತಿಗಲ ವಾ ಸಂಬಂಧಲ ಆಯ ಸ್ವಾಯಿಚ್ಛೆಡು ಕಾಟುಗೇರವನಂಚಿತ್ತನ ಸಂದರ್ಭ ರಟರ್ದು ಮಕ್ಕಳೊಟ್ಟಿಗೆ ಅಪ್ಪೆಗೆ ಬಲುವ ಆಸೆ ಕೊರ್ದು ಏನನ್ನ ಪೊತ್ತಾಯರ ಸುಡಿಯರ ತಿಕ್ಕುಜಿ ಕೋಟಿ ಚೆನ್ನೈರ ಲೆಕ್ಕನೆ ಪೊತ್ತಾಯರ ಸುಡಿಯರ ಎಂಗುಲು ತಿಕ್ಕುಜಿ ಅಕಿಲ್ ಲೆಕ್ಕನೆ ಸುಡ್ತಿನಲ್ತಿರೆ ಮಾಯ ಅದು ಕೋಪ ಪಣಪನಂಚಿತ್ತನವರು ಪಣ್ಣಂಬೇರು ಬುಲ್ತಿದು ಪನ್ಪೇರು ಏರು ಕಾಂಜ ಕುಜ್ಮನ ಅಪ್ಪೆ ಮಾಣಿಕ ಕಾಂಜ ದುಂಬುಲ ಕೊನದು ಪುಟ್ಟು ಜಮಾಕ ಫಿರೋಲ ಕೊನದು ಪುಟ್ಟು ಒರಿ ಮಗೆ ಪುಟ್ಟಿಯಂಕ್ ನನ್ನ ಏರಿಗೆ ಪೇರು ಕೊರ್ಪುನ ಬಲತ ಸಿರಿ ಮೇರತ ಪೇರು ಆ ಪಂಡದ ಬಲತ ಸಿರಿ ಮೇರತ ಪೇರು ರಟ್ಟ ಬೇರೆ ಮೇಲೆ ಅವ ಪುನತ್ತ ಬಾಯಿಗೆ ಬೂರ್ಲ ಆ ಪೇರು ಅಲ್ಪ ಜೀವಕಾಲ ಅಪ್ಪನೆ ಓ ಅಂಚ ಐಕಿಂಬೆ ಪಂಡದ ಬೋಪಿ ಅಪ್ಪಾಗ ಅಪ್ಪೆರ ಈ ಧರ್ಮದ ಪೇರು ಕೊರಿಯಾರಂಕ್ ಈರ್ ಮಲ್ತನ ದಾನ ಧರ್ಮ ಪಾಪ ಪುಣ್ಯ ಈರ್ನ ಬಲತ್ತ ಸಿರಿಮಿರತ ಪೇಡಿ ಇಂಕ ಧರ್ಮದ ಪಾಲು ಓದಾಗಿರ್ಬೇಕಂದ್ರೆ ಸೈತಿಂಚಿನ ಕಾಂಜಿ ಜುವಗಾಲದ ಬತ್ತೆ ಸೈತಿ ಪೋಯಿ ಕಾಂಜಿನ ಎನ್ನಡೆ ಜುವೆತ್ತಿ ಕಾಂಜಿ ಎನ್ನಲೆ ಏನ್ ತೆನಕಾಯ ರಾಜ್ಯದ ಕಟ್ಟು ಬಡಕಾಯ ರಾಜ್ಯದ ಒಟ್ಟು ಕೋಟಿ ಚೆನ್ನೈ ಪಂಡದ ಪೂರ್ತಿ ಇರುತ್ತೆ ಆಕನ ಬೆರಿ ಬತ್ತ ಪೋಪ ಅಂದು ಪೋಪನ ಅವಾಗ ಬತ್ತನೆ ಎಂಗ್ಳು ಬುಡ್ಪಿ ಬರಲ ಹಾ ನಮ್ಗೆ ಲೆತ್ತೊಂದು ಪೋಪಿ ಮಕ್ಕಳ ಸೇರಿಗಿಡ ಸೇರ ಸೇರಿಗಿಡ ದೆತ್ತೊಂದು ಜಾತಿ ಅಂಚಿನ ನನಗೆ ಗೊತ್ತಿದ್ದಲ್ಲ ಆಯ್ತು ಜಾತಿ ನೀತಿ ಮಾಯೊಳಗೆ ಜಾತಿ ನೀತಿ ಜಿಬುಡಿ ಅಂಚ ಇತ್ತೆ ನಮಕಿತ್ತೆ ನಮಕ್ ಮಾಯಂದಾಲ ಮಾಯಂದಾಲ ಪಂಡ ಏರ ರಡ್ಡಿ ಈ ಗೊಟ್ಟು ಮಣ್ಣು ಒಪ್ಪೇರು ತೆನ್ಕಾಯಿದ ಕಟ್ಟಡ ಕೆಲ ಕೊಟ್ಟು ಕಿನ್ನಿದಾರು ಅನ್ಪೇರು ಕಟ್ಟಿನಕಲು ಕಿನ್ನಿದಾರು ಕಿನ್ನಿದಾರು ಪಲಿ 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 ಬಡಕಾಯಿ ಕಟ್ಟಡ ಮಾಯಂದಾಲ ಅನ್ಪೇರು ಈ ಮಾಯಂದಾಲ ಪನ್ನಂಡ ಎಂಕುಲೆಗ್ ಮತ್ತೆ ಹೆಚ್ಚಿಗೆ ಈ ಮಾಯಂದಾಲನ ಕಟ್ಟೆಂಗೆ ಗೊತ್ತಿಜ್ಜಿ ಗುಡ್ಡದಾಲಿ ಬೋಲಿ ನಾಯಕ ಪಾಂಗು ಬಣ್ಣಾರ ಸಾವಡ್ಡು ನೇಮಗ ದಿನ ದಿತ್ತೇರು ಓ ತಾರಾಯಿ ಬೊಂಡ ತಿರಿ ಮಾತಾಡುತ್ತೆ ಕೇನ್ನಾಗ ಮೂಲು ತಿರಿ ಕೊರ್ಪುಜೀರಿ ತಾರಾಯಿ ಕೊರ್ಪುಜೀರಿ ಬೊಂಡ ಕೊರ್ಪುಜೀರಿ ಆಯ್ಕೆ ಜುಮಾದಿನ ಕಡಪುಣ್ಣ ಆಯಕಾಲ ಗೊತ್ತೊಂದು ಪೂತಾಡ ಆಯಕಾಲ ಗೊತ್ತು ಆಯಕಾಲ ಚಾವಡಿ ಕಡಪುಣ್ಣಾಗ ಒಳ್ಳೆ ಕುಂದುವರ ಮಾಯಂದಾಲನ ಜುಮಾದಿ ಮಾಯಕ ಮತ್ತು ಕುನುಪ್ಪಿ ಆಯ್ ಒಂಜಿ ಗಿಂಟೆ ನೀರು ಕೇನ್ಬಿ ಕೆಲವು ಸೂ ಕೇನ್ ಬೇರು ಅನ್ಪೇರಿ ಒಂಜಿ ಮಿನ್ನ ಸೂ ಕೊರು ಅನ್ಪೇರಿ ಒಂಜಿ ಗಿಂಟೆ ನೀರು ಕೊರು ಅನ್ಪೇರಿ ಕೆಲವು ಎರಡು ನಮೂನಿ ಉಂಡೈಟು ಆಲ್ ಪಜ್ಜಿ ಬೆದ್ದೊಲ್ದಿ ಅಪ್ಪಗ ಮೂಲಿ ಏರ್ಲ ಇಜ್ಜೆರತ್ತೆ ಅನ್ಪು ಅವಾಗ ಒಂಜಿ ಚೊಂಬು ನೀರು ಆಸಾರ ಕೊರ ಕೊರ್ತಾನೆ ಎಡ್ಡೆ ಆತನ ಜುಮಾದಿಗೆ ಅನ್ಬಿ ಅಲ್ಲಿ ತಡ್ಡಾಡ್ದಿ ಅನ್ಬೋದು ತಡ್ಡಾಡ್ದಿ ಭೂಮಿದ ಭೂಮಿದ ಮಣ್ಣದ ಒಂದು ಹೋಲ್ಸು ಹೋಗ್ನು ಅನ್ಪೇರು ಕೆಲವು ಲಕ್ಷಣ ಹೋಗ್ನು ಪಿದಾಯಿ ಕೊರ ಮುಟ್ಟುಡು ಕೊರ ಮುಟ್ಟುದ ಪೊಲಿಸು ಹೋಗ್ನು ಮುಟ್ಟುಡು ಕೊರ ಜಾಲ್ ಜಪ್ಪುಲ ಅನ್ಪಿ ಜುಮಾದಿ ಜಾಲ್ ಜಪ್ಪುಡು ಜಾಲ್ ಜತ್ತ ಅನಾಗ ಮಾಯಕ ಮಲ್ಪಿ ಜುಮಾದಿ ಜುಮಾದಿ ಅಲ್ಲೇನು ಮಾಯ ಮಲ್ಪ ಮಾಯ ಮಾಯಕ ಮಲ್ಪಿ ಮಾಯಕ ಮಲ್ತದ ಪಂಡ ಎನನೆಂಚ ಕೊಂಡು ಬರ್ತಾನೆ ಜುಮಾದಿ ಎನ್ನ ಬಾಲೆಂಜಿ ಒರಿದ ಬಂಡತ್ತ ತೊಟ್ಟಿಲ್ಲ ಆಯಬೋದು ಕಣ್ಣಿಡೆ ಕೈ ಬಡ್ದು ಬಾಲಿನ ಒಯ್ಪಿ ಕೈ ಒಂಜಿ ಪುಲ್ಲಿನ ಬಾಲೆದ ಈ ಮಾಯಂದಾಲ್ ಬತ್ತು ಬೋಲ ಚಾತುರ್ಲೆ ಕಾಟು ಗೇಂಟಿ ಕಾಟದ ಬಾಳೆ ಮಾಣ ಒಂದು ಮುಕ್ಕುಲು ಬೋಂಟೆಗೆ ಮಾತ್ರ ತಿರ್ಗೊಂದು ಓಪನಾಗ್ಲು ಕೂಟಿ ಚೆನ್ನೆ ಅಪ್ಪಾಗ ಅಪ್ಪನಕ ಬಲತ್ತಿರದ ಬತ್ತನೆ ಕೂಟಿ ದತ್ತಿರದ ಬತ್ತನೆ ಬಲತ್ತಿರದ ಬತ್ತನೆ ಫಲಾಯೆ ದತ್ತಿರದ ಬತ್ತನೆ ಮಿಗ್ಗಿ ಒಂದು ಸಾಪ ಕೊರ್ಪು ಅಂತ ಎಂಕ್ಲಿ ತಂಗಾಡಿ ಎಂಕುಲು ಪೋಯಿನಲ್ಪ ಈ ಬಲ ನಿಕ್ಕೊಂಜಿ ನಿಜ ರೂಪನ ಎಂಕುಲು ಕೊರ್ಪ ಆಪನ ಮೊಕ್ಕಲು ಪಣ್ಣು ಒಟ್ಟುಗು ಪೂಪನ ಇತ್ತೆ ಆಲ್ ನಿಜವಾದ ಆಲ್ ಮಾಯಂದಾಲ್ ಜುಮಾದಿ ಮಾಯಮಲ್ತೆನಂಚಿತ್ತನ ಪೊನ್ನು ವಾ ಸಮುದಾಯದಾಲ್ ವಾ ಸಮುದಾಯ ಅವ್ವಿಚ್ ಅತೆ ಐತ ನಂಕ ಕತೆ ತಿಕ್ಕುಜಿ ಈ ಕ್ರಮಟು ಇತ್ತೆ ಕುಡೊಂಜೆಟ್ಟು ಈರು ಪಂಡನೆ ಇಂಚಿದ ಮರ್ಗಿಲ್ಡ್ ಇತ್ತೆ ಅಂಚಲ ಪೂರ ಮಾಯಂದಾಲ್ ಪಲಿ ಪಲಿನೇ ಪನ್ಪನೆ ಕಿನ್ನಿದಾರುನೇ ಕಿನ್ನಿದಾರುನೇ ಮಾಯಂದಾಲ್ ಅಂದ್ ಪನ್ಪೆ ಇತ್ತೆ ಇರೆಗ್ ಇರ್ನ ಜೀವನ ಜೀವಿತಾವಧಿಡು ಮೊಕಲ್ನ ಸೇವೆ ಮಲ್ಪನೆಟ್ಟಾತ್ರ ಈರು ಮೊಲೆನ ಮಾಯಂದಾಲ್ ಪನ್ಪರ ಕಿನ್ನಿದಾರುನ ಮಾಯಂದಾಲ್ ಅಂದ್ ಮಾಯಂದಾಲ್ ಮಾಯಂದಾಲ್ ಕಿನ್ನಿದಾರುನೊಂದು ಮಾಯಂದಾಲ್ ಅಂದ್ ನಿಕುಲು ಪನ್ಪನಂಚಿತ್ತಿನ ಕ್ರಮ ಇತ್ತು. ಎಡ್ಡೆ ಪ್ರಶ್ನೆ. ನಮಸ್ಕಾರ, ಏರು ಪಾತಿರಂದೆಲ್ಲರೂ ಹೋಲ್ತಿರೋದು? ಹಲೋ, ಕುಲಾಯರು ಸೇವಂತಿ ಪಾತಿರು. ಹಾ, ಪಲ್ಲೆ ಸೇವಂತಿ ಅಮ್ಮ. ಅನ್ನದ ಪೂರ ದೇವರನ್ನೆಲ್ಲ ನಿಕ್ಲು ಒಂದು ಪನ್ಪಾರು ಖುಷಿ ಆಪುಣಿಗಳೇ ನಿಕ್ಲು ವಾರ ವಾರಕ್ಕೆ ಏನಂದಿಲ್ಲ. ಆಂಡ ಈ ನಮ್ಮ ಕೊರೋನಾ ಬತ್ ಇಡೀ ಇಂದೇಕೆ ಭಾರತಕ್ಕೆ ಬೈದಲತಿ ಆಯ್ತದಾದ ಒಂದು ಆಯ್ತು ದೇವರನ್ನ ಸಾಯಜ್ಜ ಅಂದಕೇನು ಅಂದು ದೇವರನ್ನ ಸಾಯತ್ತಿನೆಟ್ಟು ತುಲೆ ಈ ರೀತಿ ಎಂಗಲ್ಡ ಪಾತಿರಂದುಲ್ಲಾರೆ ದೇವೇರ್ನ ದೈವಲ್ನ ಸಾಯತ್ತಿನೆಟ್ಟು ಕೇಳಮ್ಮ ದೇವೇರ್ನ ಸಾಯತ್ತಿನೆಟ್ಟು ನಮ್ಮ ಕಾರ್ಯಕ್ರಮ ಅಲ್ಲಿ ತಂದುಲ್ಲ ಈ ಪಾತಿರಂದುಲ್ಲಾರೆ ಈ ಸೀಕು ಸಂಕಟ ಪಣಪುನ ಉಂಡತ್ತೆ ಮಾತಿರೆಗಲ ಸುಖ ಇತ್ತಿನಲ್ಪ ಕಷ್ಟ ಉಂಡು ರಾತ್ರಿ ಇತ್ತಿನಲ್ಪ ಪಗಿಲುಂಡು ಅರ್ಥಾಂಡೆ ಅಂಚಾನಗ ಧರ್ಮ ಇತ್ತಿನಲ್ಪ ಅಧರ್ಮ ಉಂಡು ಅಧರ್ಮ ಇತ್ತಿನಲ್ಪ ಧರ್ಮ ಉಂಡು ಈ ಸೀಕು ಸಂಕಟ ಇನಿಕೋಡೆ ಬೈದಿನ ಬತ್ತು ನೇರ್ದುಂಬು ಶತ ಸಹಸ್ರ ಸಹಸ್ರಮಾನ ಕಾಲ ಪಿರವುಡೆ ಉಂಡು ನಂಕ್ ದೇವರ ದಯ ಓಕೆಂಡ ಒಂಜಿನಕ್ಕೆ ವ್ಯಾಕ್ಸಿನೇಷನ್ ಬತ್ತಿನವು ದೇವರದಯ, ರಡ್ಡನೇದವು ದೇಶದ ಪ್ರಧಾನಿ ಮಾತೆರೆಗಳ ಉಚಿತವಾದ ವ್ಯಾಕ್ಸಿನೇಷನ್ ಕೊಡ್ತಿರತ್ತೆ, ಒಂದು ಕುಡೊಂಜಿ ದೇವರದಯ. ಅಂಚನೆ ಮಸ್ತ್ ಕಾಸಿಡ್ ವ್ಯಾಕ್ಸಿನೇಷನ್ ಇತ್ತಿನಡೆ ಪ್ರೈವೇಟ್ ಆಸ್ಪತ್ರೆಯಲ್ಲಿ 150 ತಿಕ್ಕು ಲೆಕ್ಕ 150 ರೂಪಾಯಿಗೆ ತಿಕ್ಕು ಲೆಕ್ಕ ಮಲ್ತಿರತ್ತೆ, ಒಂದು ಐದು ಮಲ್ಲ ದೇವರದಯ. ಬೊಕ್ಕೊಂಜಿ ಎಂಚಗೆ ಎಂಡಮ್ಮ ಇರು ಸರಿಯಾದ ಕೆಬಿಕೊರ್ದುಕೇನ್ಲೆ ನಮಕ್ ಇನಿ ಪಣಪುನೆ ಎಂಚಂದು ಕೇಂಡ ತ ಮಂಡೆ ಗಟ್ಟಿಂಡು ಒಣದು ಬಂಡೆ ಕಲ್ಲಿಗೆ ದರ್ತಂಡ ನಮ್ಮ ಮಂಡೆ ದರಿ ಉಂಡತ್ತೆ, ಅಂಚನೆ ಮಿತ್ರದ ಕಲ್ಲು ಬೂರ್ನಲ್ಲ ನಮ್ಮ ಬಂಡೆ ದರಿ ಉಣತ್ತೆ. ಅಂಚಾದ ಜಾಗೃತೆ ಮಲ್ಪಂದೆ ಜೀವನ ಮಲ್ತಂಡ ಎಂಚಿನ ಆಪುಂಡು, ಪ್ರಕೃತಿ ನಾಶ ಮಲ್ತಂಡ ಜೀವನ ಎಂಚಿನ ಆಪುಂಡು ಪನ್ಪುನೆಕ್ ಒಂದೊಂದು ರೀತಿಯ ದೈವ ದೇವರು ತೊಟ್ಪದಿನೆ. ಮರಣ ಆಪುನವು ಜನನ ಮರಣ ಸಹಜ, ಒಂಜಿ ಸಿಕ್ಕ ಬತ್ತದ್ಲ ಸೈಪೆ ಅತ್ತಂಡ ಬೇತೆ ಬೇತೆ ಒರಟ್ಲ ಸೈಪುನ ಕ್ರಮ ಉಂಡು. ಆಂಡ ನಮ್ಮ ಅಜಾಗೃತಡ್ ಪ್ರಕೃತಿನ ನಾಶ ಮಲ್ತಿನೆಟ್ಟು ಇಂಚ ಆಪಿನಕ್ಕೋಸ್ಕರ ಈ ಘಟನೆಯಲ್ಲಿ ನಡಪುಂಡು. ದೈವಾನುಗ್ರಹ ಉಂಡು ಪನ್ಪುನೆಕ್ ತುಲೆ ಕರಿನ ಕೊರೋನಾ ಸಂಕಷ್ಟ ಆವಡು ಈತ ರಡ್ಡನೇ ಕೊರೋನಾ ಸಂಕಷ್ಟದ ಸಂದರ್ಭಡು ನಮ್ಮ ಸರಕಾರ ಈ ನೆಕ್ ಬೋಡಾಪಿನ ಮರ್ದು ಮಾಯ ನಾಡ್ದು ಬರಿಯರೆ ಆ ದೈವಾನುಗ್ರಹಣೆ ಕಾರಣ ಅಂದು ಎನ್ನಿಗ ಅಂಚಾದ ವಾ ಕಾರಣಗಳ ದೈವಳ್ನ ಬಗ್ಗೆ ದೇವೇರ್ನ ಬಗ್ಗೆ ವಿಶ್ವಾಸ ಇಪ್ಪಡು ಅವೇನು ಈರ ಆ ರೀತಿ ನಡತೊಂದು ಬೋಲೆ ಇರೆಗೆ ಬಾರಿ ಎಡ್ಡೆ ಎಂಚಂದು ಕೇಂಡ ಅಣ್ಣರೆ. ಒಂದೊಂದು ರೀತಿದು ಕೆಲವು ಜನ ಕೇನ್ನ ಉಂಡು ಈ ರೀತಿ ಸೀಕು ಸಂಕಟ ಬರ್ಪುಂಡು ಅಪ್ಪಗ ದೈವ ದೇವರನ್ನ ದಯಜ್ಜನ್ ಅಪ್ಪಗ ನಮ್ಮ ಇತ್ತೆ ಬೈದರ್ಲೆನ ಕತೆಟ್ಟೆ ಅರಸುಲೆಗೆ ಮುಳ್ಳುಗಂತಂಡು ಎಂಚೆಂಚಿನ ಗುಣ ಮಲ್ಪೆರೆ ಆಯ್ತು ಅಪ್ಪಂಡು ಇದು ಇಡೀ ಊರುನು ಕಾಪುನ ಅರಸುಗೆ ಎಂಚೆಂಚಿನ ಆ ಒಂದಿನ ಗುಣಮುಖ ಒಂದೆ ಕಟ್ಟಗಡಕ್ಕೆ ಆಲಪಲ್ಲಂಕಿ ಮುತ್ತಿ ತಾಮರೆ ಕೊಂಬು ತಂಪಡೆ ಪಕ್ಕಿ ನಿಶಾನೆ ಸಕಲ ಬಿರ್ದಾವಲಿ ಅರಸು ಬಟ್ಟದ ಬಿರ್ದನು ಒಂಜಿ ಆ ಕಾಲುಡು ನಮಕ್ ದೈವೈದ್ಯತೆ ಕೊಂಜಿ ಬುಡು ಕೊರ್ಪಿನವರೆ ಮುಟ್ಟೋ ಪೋಪುನಂದಾಂಡ ಪ್ರಾಣೋತ್ಕ್ರಮಣದ ಸಂದರ್ಭ ಅಪ್ಪಗ ಅರೆಗ್ ದೈವಾನುಗ್ರಹ ಇತ್ತಿನೆಟ್ಟದ ದೈವೈದ್ಯತೆ ದೇವೇರ್ನ ಹೊರಟು ಬತ್ತದ ಬದುಕೈನ. ಅಂಚೆನೆ ಸಂಕಷ್ಟ ಸಹಜ ಅತೆ ಪುಟ್ಟಿನ ನರಮನೆ ಸಯ್ಯರುಂಡತ್ತೆ. ಕೆಲವು ಜನ ಪಣ್ಪಿನ ಮುರಣೊಂಜಿ ಪದಂಗಡ್ಡೆ ಬತ್ತಿನಂಚಿತ್ತಿನ ಒಂಜಿ ಹುಡುಗೆ ಎಲ್ಮೆಟನ್ನು ಕುತ್ತ ಜಾರ ಒಂದು ಬತ್ತಿ ಒರಿ ಅಡ್ಡ ಗಡತೆ ಸೀದ ಬತ್ತದ ಬರೆಕ್ ಹಾಕದ್ ಬತ್ತದ ಬತ್ತದ ಪ್ರಾಣ ಪೋಂಡು ಅಪಗ ಮರಣಗೊಂಜಿ ನೆವನ ಅಂದು ಪಣ್ಪನೆ ಅತ್ತೆ ಮರಣಗೊಂಜಿ ನೆವನ. ಸೀಕು ಸಂಕಟ ಸಹಜ ಅಂಚ ಹಿಡ್ದವರ ಅಪ್ಪೆಗೆ ಉತ್ತರ ನಮ್ಮ ಅಂಚ ಕೊರಡತ್ತಂದೆ ಬೇತೆ ದಾಲ ಮಲ್ಪೆರೆ ಸಾಧ್ಯತೆ ಹೆಚ್ಚಿನ ದಯಕೆಂಡ ಈ ಬಗೆಟ್ ನಮ್ಮ ತುಳಿಪು ಕೊರಂಡ ನಮ್ಮ ಕವಿನ ಹೆಚ್ಚಿಗೆ ಪಾತ್ರ ಜಿತ್ತೆ ನಮಕ ಸಿನಣ್ಣ ಎಕಡು ಪಂಡೆ ನಲ್ಕನೆ ಮಾಯಿಂದಾಲನ ಬಗೆಟೆ ಈರು ಬಾರಿ ಪೊರ್ಲುಡು ತೆರಿಪಾಯ. ಮಾಯಿಂದಾಲನ ರಡ್ಡು ಕ್ರಮ ಉಂಡು, ಒಂಜಿ ಕ್ರಮ ಮಾಯಿಂದಾಲನ ಈ ಸಂಧಿಂಡು, ರಡ್ಡನೇದಾವುದು ಅಕಲ್ನ ಪಲಿನೆ ಕಿನ್ನಿದಾರುನೆ ಮಾಯಿಂದಾಲಂದು ಬಣ್ಣದ ಕಟ್ಟುನಂಚಿತ್ತನ ಕ್ರಮ ಉಂಡು. ಮೂಲೊಂಜಿ ಸಂಶಯದ ಆದಕ್ಕೆಂಡ ಒಂದೇನ ಮಾತ್ರ ಕೇನೋಡಪ್ಪ ನೆಕ್ ಊರದ ಕಟ್ಲೆಂದ ಬಡ್ಚಿ ಮಾಯಿಂದಾಲ ಅಪ್ಪೆಗೆ ಕೋಲ ಆಪಿನ ನಮ್ಮ ಮಾಂತ ಕಡೆ ತೂಪ ತೂಪ ಅಂಡ ಕೋಟಿ ಚೆನ್ನಯ್ಯರ್ನ ಅಪ್ಪೆ ದೇಯಿ ಬೈದೆತಿಗೆ ಇವನ ಈರುತ್ತರ ಕೊರ್ಪಿನ ಬಡ್ಚಿ ಆರು ಕೊರಡು ದಾಯಂದು ಕೆಂಡ ಆರು ಕುಲ ಜನ್ಮದ ನಮ್ಮ ಕೋಟಿ ಪೂಜಾರ್ಲು ದೇಯಿ ಬೈದೆತಿಗೆ ನೇರ್ದುಂಬು ನೇಮಕೋಲ ಇತ್ತಂಡ ಅತ್ತು ಇಜ್ಜಿಂದಂಡ ಇತ್ತೆ ನೇಮಕೋಲ ದರ್ಶನ ಕೊರ್ಪುನ ಸಮಾನ. ಸಾಮಾನ್ಯ ಸುಮಾರು ವರ್ಷದ ಬುಕ್ ಅವು అయినా ಹಿನ್ನೆಲೆನೇ ಅಂಚ ಆ ತುಪ್ಪು ಅಂದದ್ದು ಎಂಕಲ್ಲೇನು ಜಾನಿಸಿಕೆ ಎಂಚ ಈ ಕಿನ್ನಿದಾರು ಕಿನ್ನಿದಾರು ಅಂದ ಇತ್ತೆ ಕಿನ್ನಿದಾರು ಮಾಯಿಂದಾಲ್ ಇತ್ತೆ ಯಾನು ದೇಯಿ ಬೈದೆತಿ ಅಪ್ಪೆಗೆ ದೇಯಿ ಬೈದೆತಿ ಅಪ್ಪೆ ಬಂಡ ಯಾನು ಕೋಟಿ ಚೆನ್ನ ಇರುದಿಲ್ಲ ಒಂಜಿ ಮುಟ್ಟು ಮಿತ್ತು ಮಾನು ನಂಚಿತ್ತನ ಶಕ್ತಿ ಅಂಚಿತ್ತಿನ ಪುಲ್ಲ ಮರ್ದದ ತಾಕತ್ತುದಾರು ಅಂಚಿತ್ತಿನ ಒಂಜಿ ಕರುಣಾ ಹೃದಯ ಬೊಕ್ಕೊರೆಗು ಜೀವ ಸೈಪುನರಿನ ಬದುಕವನ ತಾಕತ್ತದ ಅಪ್ಪೆ ಅರೆಗ್ ನೇಮಕೋಲ ದುಂಬಿ ಇಜ್ಜಾಂಡ್ ಇತ್ತೆ ನೇಮಕೋಲ ಕೊರ್ಪುನ ಒಂಜಿ ಪ್ರಶ್ನೆ ಕಡೆ ಕೇಣ್ಣ ನಿಕಲ್ನ ಎದುರೆ ಕೇಣ್ಣ ನೇಮಕೋಲ ಕೊರ್ಪುನವು ಸರಿಯಾ ಅತ್ತನ ನೇಮಕೋಲ ದುಂಬಿ ಇತ್ತಂಡ ಇಜ್ಜಿಂದಂಡ ಪೊಸತ್ತಾದ ನೇಮಕೋಲ ಕೊರ್ಪುನ ಸರಿಯದಾದ ಬಣ್ಪರಿ ಅನಿಸಿಕೆ ಪಂಡ ಈ ದೇಯಿ ಬಿದಿನ ಚರಿತ್ರೆ ದುಂಬುಡೆ ಪಂಡೊಂದಿತ್ತರೆ ಬಾಯಿ ಪಂಡೊಂದು ಇತ್ತದು ಅಣ್ಣ ವಾ ಗರುಡ್ಲ ಇತ್ತೂರ್ತು ನೆಕ್ಕು ತುಂಬ ಆತಜಿ ಕಂಕನಾಡ್ ಅಷ್ಟಮಂಗಲೋಡು ದೇಯಿಗೆ ನೇಮ ಆವುಡು ತೋಜಿಂಡು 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 ಅಕ್ಲು ಬಾರಿ ಬಂಗ ಬಾರಿ ಒಂದೆಟ್ಟು ಚರ್ಚೆ ಅಂತೀರಿ ಬುಡ್ಚಿ ದೇಯಿಗೆ ಕೂರ್ಪುಣ ಬುಡ್ಚಿ ಬುಡ್ಚಿಂದು. ಐಕ್ ಪ್ರಶ್ನೆ ತೋಜಿ ಪ್ರಕಾರ ಇಂಚಿನ ಪಂಡ ಅಷ್ಟಮಂಗಲ ಆದ್ ಇಂಚಿನ ಪೊರ್ತುಡು ದೇಯಿನ ಉಂಡು ಮಲ್ಪೊಡು ಪಂಡ ಕೋಟಿಚ್ಚನ ಅಪ್ಪೆ ಅಂದ್ ಇಡೀಗ ಮಾಯಡೆಗೆ ಬತ್ತದ ಆತಂಡು ಕಂಕಣ ಜಪ್ ಕಂಕಣದ ಗುಡಿ ಬತ್ತ ಆತಂಡು ಐನ ಕಟ್ಟು ನಕಲ ಇಜ್ಜೇರೇಕು ಏರುಳ್ಳೇರು ಕಟ್ಟು ನಕಲು ಅದಕ್ಕೇನೇರು ಕಟ್ಟು ನಕಲು ಇಜ್ಜೇರು ಅಂದ್ರೆ ಪನ್ನಾಗ ಏರ ಊರಿ ಪಂಡೇರು ಸೀನ ಪಾರಿ ಗುತ್ತಿಪ್ಪುಡು ಆರ್ ಮತ್ತ ಸಂಧಿದ ಕಟ್ಟು ಮನ್ಪಿರದ ಕೋಟಿನ ಸಂಧಿಡ ಮತ್ತೆ ಬರ್ಪುಂಡೈಟ್ ಆರಡಕ್ಕೆಂಡ ಗೊತ್ತಾವನು ಬಂದಿರು ಅಂಚೆ ಕಂಕನಾರ್ದಾರಿ ಏನನ ಬರಿ ಮಲ್ತೇರು ಗರುಡಿಗೆ ಅಂಚೆನೆ ಕೋಟಿ ಕಟ್ಟನಾರ ಗಂಗಾಯ ಪಾರಿ ರಡೆ ಅರೆಲ ಬರಿ ಮಲ್ತೀರು ಎಂಕುಲು ರಡೆ ಜನಪ್ಪ ಕುಲುದು ಕೇಂಡೇರು ಎಂಕಲ್ಲ ಅಪಂಡ ಎಂಕ್ ದೇಯಿನ ಕಟ್ಟು ಎಂಕ್ ಗೊತ್ತುಜ್ಜಿ ಇಂಚೆಂಚ ಸಂದಿಡು ಪಣ್ಣೊಂದು ಪೋತುನ ಕಟ್ಲೆ ಗೊತ್ತುಂಡು ಬೊಕ್ಕ ಎಂಕುಲ ನೇಮ ಕಟ್ನೆಕ್ಕು ದುಂಬಿ ಎಂಕ್ಲೆಗ ಅಂತ ಕೆಲ ಬರ್ಪುಜಿ ಕಟ್ಟಿ ಬೊಕ್ಕ ಕಟ್ಟಿ ಬೊಕ್ಕ ತನ್ನಾಜೆ ಕೈಟ್ ಕಿರುವಾಲ ಪತ್ತಿ ಬೊಕ್ಕ ತನ್ನಾತಿಗೆ ದೇವಿರ್ಲ ದೀವಲಪ್ಪ ಎಂಕ್ಲೆ ಗೇನ ಕೊರ್ಪಿ ಗೇನ ಕೊರ್ಪಿ ಆ ಗೇನ ಪ್ರಕಾರ ಬರ್ಪುಂಡು ಬರ್ಪುಂಡು ಅಂಚೆ ಏನು ಪಣ್ಣೊಂದು ಬೇ ಅಪ್ಪಾಗ ದೇವಿ ಬೈದಿಗೆ ನೇಮ ಅವಡೊಂದು ಆತಂಡು ಅಲ್ಲಿ ಉಂಡು ಮಲ್ಪೊಡೊಂದು ಆತಂಡು ಕಟ್ಟಿ ನೇಮೋಡು ಪಂಡ ಕಟ್ಟುವ ನಾನು ಆವು ಕಟ್ಟುವೆ ಇಂಕ್ ಇಂಕ್ ಹೆಚ್ಚು ಕಮ್ಮಿ ಆನದಲ್ಲಿ ಇಂಕ್ ದೂರ ಬಳಿಯ ನಾನು ಆಯ್ತಾ ಕಟ್ಲೆ ಗೊತ್ತುಜ್ಜಿ ಇಂಕ್ ಇತ್ತಿಲೆಕ್ಕ ಮಲ್ತೊಂದು ಪೋಪೆ ತೂತು ಜೊತೆ ಕನ್ನಡ ರಾಣಿ ಮುಟ್ಟಲ್ಲ ವಾ ದೇಶವಲ್ಲ ಮಾಣಿ ವಲೆ ಮಾತ್ರ ಉಂಟು ದುಂಬು ಅಪ್ಪಾಗ ಈ ಪ್ರಪ್ರಥಮವಾದ ದೇವಿ ಬೈದ್ಯತಿಗೆ ನೇಮ ಕಟ್ಟಿನಾರು ಈರು ಕಂಕನಾಡಿಗರಡು ಪ್ರಪ್ರಥಮವಾದ ದೇವಿ ಬೈದ್ಯ ನೇಮ ಕಟ್ಟಿನಾರು ಈರು ನೆತ್ತ ಬಗ್ಗೆ ಪಾತಿರಿಗೆ ನಮಸ್ಕಾರ ಏರು ಪಾತಿರಂದಲ್ಲ ರೋಲ್ತರು ನಮಸ್ತೆ ಸರ್ ನಮಸ್ಕಾರ ಹರೀಶ್ ಪೂಜಾರಿ ಬರ್ತಾರೆ ಹರೀಶಣ್ಣ ಪಲ್ಲೆ ಪಲ್ಲೆ ಹರೀಶಣ್ಣ ಮೂಜಿ ಬಿನ್ನೆರೆಗೆಲ್ಲ ಸುಮ್ಮನೆ ನೇರ ಪ್ರಶ್ನೆ ಬೇರೆ ಕೋಟಿ ಪೂಜಾರ್ಲೆಗ್ ಒಂಜಿ ಒಂಜಿ ಕೇನೇರ್ ಪನ್ಲೆ ಪನ್ಲೆ ಈ ಗರಡಿಲೆಗ್ ಅಮೆಸೂತಿಗೆ ಆಚರಣೆ ಉಂಡಾ ಇದ್ದ ಗರಡಿಲೆಗೆ ಅಮೆಸೂತಕ ಆಚರಣೆ ಪಂಡ ಗರಡಿದ ಚಾಕಿರಿದ ಅಕ್ಕಿಲೆಗೆ ಅಮೆಸೂತಕ ಉಂಡ ಇಜ್ಜ ಇತ್ತೆ ಕೋಟಿ ಪೂಜಾರಿಗೆ ನಿಯುಕ್ತಿ ಆಯಿನಂಚಿತ್ತನ ಕೋಟಿ ಚೆನ್ನಯ್ಯರಿಗೆ ಪಂಡ ಬೈದೆರ್ಲೆ ಪೂಜಾರ್ಲೆಗೆ ಆಮೆ ಸೂತಕ ಉಂಡ ಇಜ್ಜ ಅತೆ ಅಂಚನ ಇತ್ತೆ ಒಂಜಿ ಬೈಜೇರ್ ಬೈದೇರ್ಲ ಪೂಜಾರಿಗೆ ನಿಕ್ಲೆಗೆ ಎಣ್ಣೆ ಬುಲ್ಯ ಕೊರ್ದ ಇವಕ್ಕ ನಿಕ್ಲೆಗೆ ಆಮೆ ಸೂತಕ ಉಂಡ ಇಜ್ಜ ಉಂಡ ಎಂಕಲೆ ಆಮೆ ಸೂತಾಗ ಪನ್ಪುನವು ಅಗ್ಲೆಗೆ ಅವು ಎಕಟ್ಟು ಕತೆ ಊದನ್ನ ಲೈಕೊನ್ನೆ ಅಗ್ಲೆಗ್ ಅಂಚಿನ ಸೂತಾಗುತ್ತಾವು ಮತ್ತೆ ಬರ್ಪೂಜಿ ಇತ್ತೆ ಈರೆಗ್ ಇತ್ತೆ ಈರೊಂಜಿ ಕೋಟಿ ಪೂಜಾರಿ ಈರ್ನ ಗರುಡಿಡು ಒಂಜಿ ದರ್ಶನ ಗುಂತನ ಪೊರ್ತುಂಡು ಇತ್ತೆ ನಿಕಲ ಕೋಲ ಹಾಪುಂಡು ನೇಮ ಹಾಪುಂಡು ನೇಮದ ಸಂದರ್ಭ ಕುಟುಂಬಡೋಲ ಪೆದ್ದುನನ ಮರಣನ ಈ ಘಟನೆ ನಡತಂಡ ದರ್ಶನ ಗುಂತಾರೆ ಉಂಡ ಘಟನೆ ಘಟನೆ ಆ ಒಂದು ಇಪ್ಪುನಾಗ ಈ ಘಟನೆ ಅಗ್ಲೆಗ್ ಕೋಟಿ ಚೆನ್ನಾಗಿ ನೇಮ ಹಾಪುಂಚಿನ ಪೊರ್ತುಡು ಸೂತಿಗ ಬತ್ತಂಡ ಅಗ್ಲು ಬರ್ರಚ್ಚಿ ಅಕುಲು ದರ್ಶನ ಉಂತಾರೆ ಬೇತೆ ಜನ ಮಲ್ತು ಕಟ್ಟುನಕುಲು ಅಂಚನೆ ಸೂತಿಗ ಬತ್ತಂಡ ಎಂಕುಲು ಬೇತೆ ಎಂಕುಲು ಕುಟುಂಬದ ಆತಂಡ ಬೊಕ್ಕುರ ಜನ ಮಲ್ತು ಕೂರುಡು ಇತ್ತೆ ಆ ಒಂದು ಅದ್ಭುತ ಪ್ರಶ್ನೆ ಅವು ಕಟ್ಟುನರೆಗಾವಡು ದರಿಪುನರೆಗಾವಡು ನಿಕ್ಲೆಗ ಅಮೆ ಸೂತಕ ಉಂಡು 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 ಐಕನಿಕುಲು ಪ್ರತ್ಯೇಕ ಜನ ಮಲ್ತು ಕೊರಡು ಎಡ್ಡೆ ಪ್ರಶ್ನೆ ಆ ಪ್ರಶ್ನೆಗೆ ಸರಿಯಾಯಿನಂಚಿತ್ತಿನ ಸಮರ್ಪಕವಾಯಿನ ಉತ್ತರ ಕೊರಿಯರು ನಮಸ್ಕಾರ ಏರು ಬಾತಿರಂದುಲ್ಲರು ನಮಸ್ಕಾರ ಹಲೋ ನಮಸ್ತೆ ನಮಸ್ತೆ ಪಲ್ಲೆ ಹಲೋ ಕೋಡೆ ಇಂಕ್ಲ ಒಂಜಿ ಅಜಲಾನ್ ಪನ್ಪುನ ಒಂಜಿ ಜಾತಿಗೆ ಒಂಜಿ ದಾದ ಅರ್ಥ ಅಂದ್ ಎಂಕಲ ತೆರಿಯೊಂಡ ಅಂದ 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 ಇನ್ನೆಂಕಲ ಒಂಜಿ ಪರಮಾಂದ್ ಪನ್ಪುನ ಒಂಜಿ ಜಾತಿಗೆ ದಾಟ ಅರ್ಥ ಅಂದ್ ಓ ಎಡ್ಡೆ ಎಡ್ಡೆ ಪ್ರಶ್ನೆ ಎಡ್ಡೆ ಪ್ರಶ್ನೆ ಹಾ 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 ಸುಬ್ರಹ್ಮಣ್ಯ ಸುಬ್ರಹ್ಮಣ್ಯದ ಬಾತೇರ್ನ ಹಾ ಸುಬ್ರಹ್ಮಣ್ಯದ ಏನ ಪುದಾರು ರೋಹಿತ್ ಬಂಡಿ ರೋಹಿತರೆ ಹಾ ಸರಿ ಪರವ ಪಣ್ಪೊನಂಚಿತ್ತನ ಶಬ್ದಾರ್ಥದಾದಂದ ತೆರಿಯೋನಗ ಬೇತದಲ್ಲ ಕೇಂದ್ರಂಡ ರೋಹಿತರೆ ವಿನಯ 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 ಪ್ರಸಾದ್ ಮೇರ್ಟೆಕ್ಕೆ ನೋಡಿದ್ದೀನಿ ಪನ್ಲೆ ಪನ್ಲೆ ವಿನಯ ಪ್ರಸಾದ್ ವಿನಯ ಪ್ರಸಾದ್ ಎರಡ ಪರವ ಪಣ್ಪೊನಂಚಿತ್ತನ ಶಬ್ದೊಲಿಗೆ ದಾದ ಅರ್ಥ ಅಂದ ಯಾನಿರೆಗೆ ಒಂಜಿ ಸೂಚ್ಯವಾದ ಒಂಜಿ ವಿಷಯ ಪಣಪೆ ವಿನಯ ಪ್ರಸಾದರನ ಎಂಕ್ಲು ಕೈತಲ್ ಕುಲ್ಲದಿನ ದಾಯ ಗೊತ್ತುಂಡೆ ನಮ್ಮ ಶೀನ ಪರವೇರು ಹಿರಿಯ ಆಯ್ನಾರು ಉಲ್ಲೇರು ಅಪ್ಪಗ ಕೆಲವೊಂಜಿ ಸರ್ತಿ ಆರ ಸಂಧಿ ಪಾತೆರ್ನಾಗ ಬರಿಟೊಂಜಿ ಅಕ್ಲೆಗೊಂಜಿ ಒಂಜಿ ಒತ್ತುಗು ಬೋಡು ಪಂಡ ಹಿರಿಯ ಆಯ್ನ ಕುಲತ್ತೆ ಗೊತ್ತಾಯ್ತು ಅಂಚ ಐಕೋಸ್ಕರ ಅರೇನು ಕೊಲ್ಲುದೇನೆ ಒಂಜಿ ಇಂಚ ಎಣ್ಣೆನ ಒಡ್ಚು ಆರೋಗ್ಯ ಸಂಪೂರ್ಣ ತೆರಿದಿನಿಂದ ಆರು ಕುಲ್ದೇರೆ ಬಣ್ಣದ ಎನ್ನಿದೇರಂದ ನಿಕುಲು ಎಣ್ಣೆ ಒಡ್ಚು ಆರು ಸುರುಕೆ ಬಂತೇರು ಎಂಕ್ ಹಿರಿಯಾಕುಲು ಏತ ಕಲ್ಪದೇರು ಕಲ್ಪದಿನ ಮಾತ್ರ ಗೊತ್ತತ್ತಂದ್ರೆ ಅತಿ ಹೆಚ್ಚಿಗ ಗೊತ್ತುಜಿ ನಾನು ಪಂಡ ಪ್ರಶ್ನೆ ಕೇರ್ನೊಂಜಿ ಸೂಚ್ಯವಾದ ತೂನಗ ಯಾನು ದೆತ್ತೊಂದು ಈ ವೇದಿಕೆ ಎಲ್ಲ ದಿನ ಉಂಡತ್ತೆ ಆ ಈ ರೀತಿ ದೆತ್ತೊಂಡ ಅರ್ಥ ಉಂಡತ್ತೆ ಅಂಪನ್ನ ಅಂದ್ ಈರು ಪನ್ನ ಪ್ರಶ್ನೆಗೆ ಆಕಲೆಗೆ ಉತ್ತರ ಕೇನಗೆ ಎಡ್ಡೆ ಪ್ರಶ್ನೆ ಸೊಲ್ಮೇಲು ಸೊಲ್ಮೇಲು ಈ ಪರವ ಪಣಪುನಂಚಿತ್ತನ ಶಬ್ದಾರ್ಥ ನಿಕಲಿಗೆ ಎಂಚ ಬತ್ತನ ಪರವ ಜನಾಂಗದ ಪುಟ್ಟು ಎಂಚ ಅಂತ ಪಗ ಸುರುಟು ಫಸ್ಟ್ ಎಂಕ್ಲೇನು ಭೂಮಿಗೆ ಜನನಾಗ ದೇವಿರ ಸೃಷ್ಟಿ ಮಾಡ್ತದ್ದು ಎಂಕ್ಲಿಗೆ ಕೊಂಚ ಕಸಬು ಕೊಡ್ತೀರಿ. ಹಾ ಹಾ ಹಾಂ ಏನಂಡ ಭೂಮಿದ ಮಿತ್ತು ಕಾರ್ಗೆ ಪಾಲ ಕಟ್ಟದು ಮೋನೆಗೆ ಅರ್ಧಲ ಪಾಡ್ದು ದೈವದ ನರ್ತನ ಸೇವೆಯನ್ನು ಮಲ್ಪನ ಪರವ ಜನನ ಅಂಚಿ ನೆಲಕೆ ಜನನ ಅಕ್ಲೆಗಳ ಪಾ ಕಾರ್ಗೆ ಪಾಲ ಕಟ್ಟದು ಮೋನೆಗೆ ಅರ್ಧಲ ಪಾಡ್ದು ಗಗ್ಗರ ಕಟ್ಟದು ಸಿರಿಸುತ್ತದು ಅಕ್ಕಲ್ ಅಂಚನೆ ಮಲ್ಪೋಡು ಪಂಡ ರಾಜ್ಯನ ದೇವಿಗೂ ಪರವೇರು ಪಂಬಾದೀರಿ ಬಾಕಿ ದೇವಿಗಳಿಗೆ ಮತ್ತು ನಲ್ಕೆದ ಸಂಬಂಧಗಳು ಕಟ್ಟುಣ ಪಂಡದು ದೇವಿಯರು ಮೂಜಿ ಜಾತಿನ ಸೃಷ್ಟಿ ಮಾಡ್ತಿರ್ತೀರಿ. ಆಯ್ತು ನಿಕ್ಕಿಲೆಗಳ ರಾಜನ್ ದೈವ ಎಂಕ್ಲೆಗಳ ರಾಜನ್ ದೈವ ಅಕ್ಲೆ ಕಟ್ಟರ ಆಪುಜಿ ರಾಜನ್ ದೈವ ಅಂಡ್ ಇತ್ತೆ ಕಟ್ಟುವೇರು ಪಂಪ ಕೆಲವು ಕಟ್ಟುವೇರು ಅಂಡ ಒಂಜಿ ಕೆಲವು ಕಡೆ ದಾದಂಡು ಗೊತ್ತುಂಡೆ ಒಂದೇ ನಮ್ಮ ಇತ್ತೆ ಪಂಡ್ರೆ ಆಪುಜಿ ಶೀನ ಪರವೇರೆ ನಮ್ಮ ಈ ತುಳುನಾಡದ ಅಧ್ಯಯನ ಮಲ್ಪುನಕ ಮೂಲತವಾದ ನಲಿಕೆ ದಕ್ಕಲು ಎಂಚಕೆಂಡ ನಲಿಕೆ ದಕ್ಕಲ್ನ ಸಂಖ್ಯೆ ಹೆಚ್ಚಿಗೆ ಹೆಚ್ಚಿಗೆ ಐದೊಂತೆ ಕಮ್ಮಿ ಪರವೇರು ಮಸ್ತ್ ಕಮ್ಮಿ ಬಂಬದೇರು ನಿಂಗ್ಲು ಒಂಜೇ ಸಾರ ಜನ ಅಂಚಂದು ಎಂಕುಲು ಅಪಗನೆ ನಿಕುಲ್ನ ಸಂದರ್ಭ ಉಂಡಾತಿನ ಅಕಲ ಎಂಗ್ಲು ಎತೋ ಕಾಲಡ್ದು ಒಕ್ಕ ಆಯ್ತಾ ಹಕ್ಕುದಾರೇ ನಿಕುಲು ಎಂಗ್ಲು ವಾ ಕಾರಣಗಳೇನು ಪಣ್ಪುಜ ಐದು ಒಕ್ಕ ಉಂದು ಪೂರ ನೇಮ ಕೋಲ ಪೂರ ನರಮಾನ್ಯ ಸೃಷ್ಟಿ ಮಲ್ತೀನಿ ಹೊರತಾದ ಮಿತ್ರದು ಬುಡದ ಬತ್ತನ ತಿರ್ತರದ ಭೂಮಿ ಹಿಡಿಯೋದು ಪೋಯಿ ನಾವು ದಾಲಾತ್ ಒಂಜಿ ಮನುಷ್ಯ ಮಲ್ತನ ಸಂದರ್ಭ ಆಂಡ ಆದಿ ಮೂಲೋಡು ಇತ್ತೆ ನಮ್ಮ ಮುರಣಿ ನಳೆ ನನ್ನ ಧರ್ಮನೇ ಮಾಂಡೆ ಆ ನೇಮ ಕಟ್ಟು ನಾವು ನಲಿಕೆ ಸಮುದಾಯದಾಗಲೆ ದಾಯಕೆಂಡ ಈ ಒಂಜಿ ತರ ತಮ ಪಣಪು ನಾವು ಒಂಜಿ ಅರಸು ಪಟ್ಟದಕುಲು ಒಂಜಿ ಏರು ಪಂಡ ನೇಮ ಮಲ್ಪನಕುಲು ಆ ತರ ತಮ ಮಲ್ತದ ಈ ರಾಜಂದೇವ ಕಟ್ಟರೆ ಮೊಕ್ಕುಲು ಮೊಕ್ಕುಲು ಐದು ತೀರ್ಥ ಜಪ್ಪೆರೆಚ್ಚಿ ಅಕುಲು ವಾನೆಕ್ಕಲ ಕಟ್ಟೊಲಿ ಕಟ್ಟೊಲಿ ಈಗುಲು ಅಂಚಿತ್ತಿನ ನೇಮಗು ಕಟ್ಟರೆಚ್ಚಿ ಈ ರಾಜಂದ ನಿಕುಲು ಕಟ್ಟರೆ ಅಂಚಂದು ಕೆಲವು ನಿಕುಲು ಕಟ್ಟನ ನೇಮಗು ಎಂಕುಲು ಕಟ್ಟರೆಚ್ಚಿ ಬೈದರ್ಲೆಗೆ ಎಂಕುಲು ಕಟ್ಟರೆಚ್ಚಿ ಇಜ್ಜಾಗೆಂಡ ಒಂಜಿ ಕಡೆ ಉಂಟು ಉಂಡು ಉಡುಪಿಡ ಉಡುಪಿಡ ಕುದುಪಾಡಿ ಕಿಟ್ಟಣ್ಣನ ಕಟ್ಟುನಂಚಿತ್ತನ ಒಂಜಿ ಸಮುದಾಯ ಒಂಜಿ ಕುಟುಂಬ ಒಂಜಿ ಬುಂಡ ಬೊಕ್ಕ ಏರೆಗ್ಲಾಯ್ ಕಟ್ಟನಂಚ ಅಂದ್ ಮಾಯಿಂದಾಲೆಗೆ ಎಂಕ್ಲೆ ಕಟ್ಟನುಂಡು ಕಂಕನಾಡಿ ಕಟ್ಟನು ಬೊಕ್ಕ ಎಂಕ್ಲೆ ಕೊಡಮಂದಾಯ ಕಟ್ಟದು ಅವುಲು ಎಂಚಾಂಡು ಒಂಜಿ ವಿಂಗಡನೆ ವಿಂಗಡನೆ ಎಂಕಲ್ನ ಸಮುದಾಯ ಯಥೋ ಬೊಕ್ಕ ಉಂಡಾಯಿನ ಆ ಪನಂಬೂರ ಬೂಡು ಬೋರ್ಮಾಡಿ ಸರಿಯಾಯಿನ ಪ್ರಾರ್ಥನಾ ದಾಖಲೆಲ್ಲ ಉಂಡು ಉಂಡು ಆ ಬೂಡುಗುತ್ತದ ಇತಿಹಾಸ ಎಲ್ಲ ಉಂಡು ಆ ಜಾಗೆಲ್ಲ ಉಂಡು ಎಂಕಲ್ನ ದೈವಗೆ ಇನಿಕ್ಕಲ ನೇಮ ಆಪುಂಡು ಎಂಕಲ್ನ ಮೂಲ ದೈವ ನಿಕ್ಲ ನೇಮ ಉಂಡು ಐತ ಕತೆ ಪ್ರತ್ಯೇಕವರ ಕುಲ್ಲಾದ ನಂಗೆ ಪಾತ್ರೆ ಉಂಡು ಇತ್ತೆ ಪರವ ಸಮುದಾಯದ ಮೂಲದ ಬಗ್ಗೆ ತೆರಿಯೋದು. ನಮಸ್ಕಾರ ಏರು ಪಾತ್ರೆಂದುಲ್ಲರ ಹೊಲ್ತಿರೋದು. ನಮಸ್ಕಾರ. ಹಾ ಪಲ್ಲೆ ಕಮಲಾಕ್ಷ ಕಮಲಾಕ್ಷ ಕಮಲಾಕ್ಷರೇ ಪಲ್ಲೆ ಪಲ್ಲೆ ಅಲ್ಲಿ ಕಂಕನಾಡಿದ ಬನ್ನಗ ಅಲ್ಲಿ ಬತ್ತೀರಿ ಕಮಲಾಕ್ಷರೇ ಅವಳು ಗೊಡಬಂದಾಯ ಕಟ್ಟುವಂತಿನಾರ ಪಲ್ಲೆ ಕಮಲಾಕ್ಷರೇ. ಒಂದು ಶೀನಬನವೇರ್ನ ಭಾವುಕ ಭಕ್ತಿಗೆ ಕಥೆ ಸಂಬಂಧ ಭಾವುಕತೆ ಬಾರಿ ಬಂದ ಸಂತೋಷದ ವಿಷಯ. ಓ ಕೋಟಿ ಚೆನ್ನೈಯರ್ ಬಂದು ಕಥೆ ಬಂದಾಗ ಉಲೈಪುನಂಚಿನ ಭಾವುಕ ಭಕ್ತಿ ಅಂದ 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 ಒಂಜಿ ಚೂರು ಕಮಲಾಕ್ಷರಿನ ಟಿವಿದ ವಾಲಿ ಒಂಜಿ ಎಲ್ಲಿ ಅನ್ಪಲೆಗೆ ಎಲ್ಲಿ ಬಂದೆ ಎಲ್ಲಿ ಬಂದೆ. ಹಾ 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 ಮತ್ತು ವಿಶೇಷವಾದ ಕೋಟಿ ಚೆನ್ನನಿಗೆ ಎಮ್ಮೋರದ ಕಟ್ಟದ ವಿಚಾರಗಳು ಅರೆ ನನ್ನ ವಿಚಾರವು ಎದುರು ವೈದ್ಯರನ್ನ ಬಯಸುತ್ತೆ. ನೇತ್ರಾವತಿದ ಜಲಕಂಡ ತೀರಕ್ಕೆ ಬೊಕ್ಕ 324 ಗರವಡಿ ಬಂದಿನ ಇತಿಹಾಸ ಉಂಟು. ಗರವಡಿ ಅಜ್ಪತ್ತಾಜಿ ಗರಡಿ 33 ತಾವು ಐದು ಮೇಲಾಯಿನಂಚಿನ ಗರಡಿ ವಿಚಾರ ಗರಡಿ ಬಂದಿನಂಚಿನ ಪಾತ್ರ ಪುಗರ್ತಾನೆ ಒಂಜಿ ಅವನ ಕಾಲ ನಮಗೆ ಎಂಚಿನಕ್ಕೆ ಅಂತ ಕೋಟಿ ಚೆನ್ನೈಯರ್ನ ಹೆಚ್ಚಿನ ಗರಡಿಯಲ್ಲಿ ಉಲ್ಲಾಯಿ ಬೊಕ್ಕ ಕೊಡಮಂದಾಯ ನಂಗೆ ಸಾನ್ನಿಧ್ಯ ಕೆಲವರೆಡೆ ಉಂಟು ಕೆಲವರೆಡೆ ಬಾಕಿ ಮನೆಗೆ ಪುನಃ ಜುಮಾದಿಲು ಉಂಟು. ಇತ್ತೆ ಎನ್ಮೂರದ ಆವರಿಗೆ ಗೆಜ್ಜೆಗೆ ಪುನಃ ಜುಮಾದಿ ಒಂದು ಪ್ರಧಾನ ದೈವ. ಈ ಕೋಟಿ ಚೆನ್ನೈಯರಿಗೆ ಬನ್ಮೇರು ಅಂಚಿನ ಆರಾಧನದಲ್ಲಿ ಕುಲದೇವರಿರ್ತೇವಲ್ಲ ಕುಲ ದೈವ ಏರು ಒಂದು ವಿಭಾಗ. ಕೋಟಿ ಚೆನ್ನೈರಿಗೆ ಕುಲ ದೇವೇರು ಬೆರ್ಮೇರಂದಂಡ ಕುಲ ದೈವ ಏರು ದೈವ ಏರು ಕಮಲಾಕ್ಷರೇ ನಮ್ಮ ಇತ್ತೆ ಈರು ಇತ್ತೆ ನಗ್ಲ ಒಂಜಿ ಬಿಲ್ಲವ ಸಮುದಾಯದವರುಳ್ಳೇರು ಮೇರುಳ್ಳೇರು ನಮ್ಮ ಉಲ್ಲ ಒಂಜಿ ಕೊರ್ಪುಂಡ ಕುಲ ದೇವೇರಿಯರು ಬೆರ್ಮೇರಂದಂಡ ಈ ತುಳುವ ನೆಲತ ಪ್ರತಿ ಒರಿಯಗಲ ಕುಲದೈವೇರಿಗೆಂಡ ಪಂಜುರ್ಲಿ. ಪ್ರತಿಯೊರಿಗಲ ಕುಲದೈವ ಪಂಜುರ್ಲಿ ಐತ ಬಗ್ಗೆ ರಡ್ಡ್ ಪಾತೆರಜ್ಜಿ ಇತ್ತೆ ಮೊಕ್ಕಲೆಗಳ ಕುಟುಂಬದ ಪಂಜುರ್ಲಿ ಬುಡುಗೊರಂದೆ ಕೋಟಿಗೆ ಪಾತ್ರೆತ್ವ ಪತ್ತೆರುಂಡ ಅವು ಕ್ರಮನೇಜ್ ಏಪ ಒಂಜಿ ಬೈದೇರ್ಲೆನ ಪಾತ್ರಿನ ಪಂಜುರ್ಲಿ ಬುಡುಗೊರಡುಂದಾಂಡ ಕುಟುಂಬದ ಬುಡುಗಂದೆ ಕುಲ ದೈವನೇ ಆಯನೆ ಐಕೆ ಪ್ರತ್ಯೇಕ ಪಾತೆರನೆ ಇಜ್ಜಿ ಅಂಚ ಅದು ಕುಲದೈವ ಆಯೆ ಬೊಕ್ಕ ಬಿರುವೆರೆಗ್ ಅಕಲ್ನ ಬಿರುತ ದೈವ ಏರಿಕೆಂಡ ಜುಮಾರಿ ಸರಳ ಜುಮಾರಿ ಸರಳ ಪತ್ತಿನೆಟ್ಟಾತ್ರ ಇಂಚಪುರ ಕ್ರಮಕುಲು ಅಂಚ ಅದು ಕುಲ ದೈವ ತುಳುನಾಡದ ಪ್ರತಿಯೊರಿಗಳ ನಮ್ಮನ ಮಾತೆರೆಲ್ಲ ಒಂಜೇ ಸೂತ್ರೋಡು ಕಟ್ಟುನ ಆ ಜಾತಿ ಈ ಜಾತಿ ಎಲ್ಲ ಅಮ್ಟು ಮಲ್ಪಂದಿನಲ್ಕ ಒಂಜೇ ಸೂತ್ರೋಡು ಕಟ್ಟುನ ದೈವ ಏರಿಕೆಂಡ ಪಂಜುರ್ಲಿ ಅಂದ್ ಬೊಕ್ಕನಾಗಿ ಮಾತೆರೆಗಳ ಬೋಡತ್ತೆ ಅಂಚ ಒಂಜೇ ಸೂತ್ರೋಡು ಕಟ್ಟುನೆ ಎಡ್ಡೆ ಪ್ರಶ್ನೆ ಕಮಲಾಕ್ಷರಿ ಕೇಂಡರು ಇತ್ತ ಎನ್ಮೂರ ಕಟ್ಲೆಡೆ ಅಚ್ಪತ್ತಾಜಿ ಗರಡಿ ಮುಪ್ಪತ್ತ ಮೋಜಿ ತಾವು ನೆಟ್ಟು ಮೇಲಾಯಿ ಗರಡಿ ಮಿಜಾರ ಗರಡಿ ಎಂದು ಪಣಪೇರು ಅಂದೆ ಅಂದ ಅತೆ ಐಟ್ ಪಣರಂಡು ತೆನ್ಕ ರಾಜ್ಯದ ಕಟ್ಟೆ ಬಡಕ ರಾಜ್ಯದ ಹುಟ್ಟು ಪತ್ತು ಒಂದು ಬಣ್ಣಗ ತೆನ್ಕ ರಾಜ್ಯದ ಬಣ್ಣಗ ಅಕಲ ಅಗತ್ತಾಡಿಗೆ ಬರ್ಪೇರು ಅಗತ್ತಾಡಿ ಬ್ರಾಣೆರ್ನ ಮಣ್ಣು ಚಾವಡಿ ಅಡೆ ಬತ್ತ ನಿಮಗೆ ಬಾಜಲ ಆಪುಂಡು ಬಣ್ಣ ಬ್ರಾಹ್ಮಣ ಪರಿಶೋಧನೆ ಮಾಡಿ ತೂಕ ಅಂದು ಆತ ನಿಂಗೆ ಬಾಜಲ ಆಪುಂಡು ಬಾಜನ ನೀರು ಕೊರುವಾರ ಹಂಗೇನು ಬೇರು ಅಪಾಗ ನಿಕ್ಕಲು ಬಾರಿ ಒಂಜಿ ಕಟ್ಟೆ ಉಂಡಲ್ಪ ಕಟ್ಟೆಡ್ ಕುಲ್ಲುಲಿ ನಾನು ಕೊರ್ಪೆ ಅಂದ್ರೆ ಉಲಾಯ ಪೋದು ನಂಗೆ ಮಾಂತೆಟ್ಲ ನೀರಿನ ಜೊತೆ ಪೇರು ಆತಂದು ಏನು ಮಾಂತೆಟ್ಲ ನೀರು ಜೊತೆ ಪೇರು ಆದುಂಡು ಆತೊಂದು ದಾನ ವಿಷಯ ಅಂದ್ರೆ ಬೇರೆ ಭಾರಿ ಸಿಂತಾಪುಂಡು ಇಂಚನ ಬಾಜಲಿಗೆ ಬರ್ತದೆ ಏನು ಬಾಜಲಿ ಪೇರಂಡ ಪೇರು ಮನೆ ಗಿಂಡಿ ಪೇರು ಅಂತ ಗೊರ್ಪೇರು ಒಗ್ರು ಪರ ಪೇರು ಪೇರು ಆರ್ನ ಪುದರ್ ಬಟನ್ ಪುದರ್ ಇಂಕಲ ಗೊತ್ತು ಅವು ಜಾಗೆ ಅಗತ್ತಡಿ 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 ಹಾಂ ಹಾಂ ಪೇರು ಕೊರ್ದ ಪೇರು ಪಾರ್ಪೇರು ಅಪಾಗ ದೆರ್ತ ಬರ್ಪೇರು ಪೇರು ಅಪಾಗ ಲೋಟೆಗೆ ನೀರು ಬೊಡ್ಚಪ್ಪ ನಿಕ್ಲೆ ದೆರ್ತಕ ಪರ್ನ ಪೇರತ್ತ ಯಾನ್ ಉಲಾಯ್ ಕೊನಪ್ಪ ಬಂದು ಬೇರೆ ಬ್ರಾಂದಿ ಬತ್ತು ಪೇರ್ದ ಗಿಂಡಿಯನ್ನು ಕೊನಪ್ಪೇರು ಕೊಂಡದಾದ ಪಿದಾಯ ಬತ್ತನ ಮೊಕ್ಕಲು ಇಚ್ಚೇರು ಮಾಯಾಯರು ಆ ಪುರ್ತಾರ ಕಂಡಾಣಿ ಬತ್ತೀರು ಅಂದ್ರೆ ಎರಡು ಜೋಕುಲು ಬತ್ತಾರೆ ಎರಡು ಬಾಜಲಿಗೆ ನೀರು ನೀರು ಪೋತು ಪೂರಲ ಪೇರೆ ಆತನತ್ತ ನೆಕ್ಕದಾಯ್ತು ವಿಷಯ ತರಲಾಪಕ ಅಂಚೆ ಕುಲ್ಲರ ಬಲ್ಲಿ ನಮ್ಮ ಪ್ರಶ್ನೆ ಅಡಿಕೆ ದುಕಾನ ಪ್ರಶ್ನೆ ಅಡಿಕೆನಕ ಕೋಟಿಚ್ಚಿನ ಏನು ಮುರಿದು ಅಗತ್ತಾಡಿಗೆ ಬರ್ತೀರೋ ಅಂತ ತೀರ್ಮಾನ ತಗೊಂಡು ಅಪ್ಪಾಗ ನಾನು ಆ ಗರುಡಿಗೆ ಇಂಚ ಪೂದಾರ ದೀಪು ನಾನು ಜಾಗದ ಪೇರಮುಂಡ ಗರುಡಿ ಪೇರಮುಂಡ ಗರುಡಿ ಅಲ್ಪಾರ್ದ ಮಕ್ಕಳು ದಾನ ಮಲ್ತೀರಿ ಈ ಮುಡಾಯರು ಗುತ್ ಜೈನನ ಪರಿಶೋಧನೆ ಮಾಡ್ಕೊಂಡು ಜೈನರ ನಾಡು ಕುಬೇರು ಹೋದು ಮುಡಾಯ ಊರುಡು ಪುತ್ತೂಡು ಮುಡಾಯರುಡು ಬದುಕೇಂಡಿ ನೀರು ಕೊರ್ಪಾರ ಅಂದು ಆ ಕೊರ್ಕಪ್ಪನಿಗ್ಲೇನು ಬಾಜೆ ನೀರು ಬರಂದಾನೆ ನೀರು ಅಲ್ತ ಪೊಂಜು ಹೋಗ್ಬೋದು ಮುಡಾಯ ಊರ್ದಾರೆ ಉಲಾಯಿ ಪೇರು ಆರ್ನ ಮಾಂತೆರ್ಲ ನೀರಿನ ಜಗಿತೀರಿ ಒಂದು ಕೆಲ ಪಾತ್ರುಡು ಪೂರ ಪೇರೆಂಡ ಇಟ್ಲ ಎಲ್ಲ ಏನು ಪೇ ನೀರಿನ ಜಗಿದ ಪೇರು ಆಡ್ದಂತ ಒಂಜಿ ಪೇರ ನೀರಣ್ಣದಾನೆ ಪೇರಣ್ಣದಾನೆ ಒಂಜಿ ಚೊಂಬುಗೆ ದಿಂಜ ಅದು ಪೇರು ಕೊರಿಯರು ಮೊಕ್ಕಲು ಪರಿಯರು ಪರ್ದ ನೀನು ಉಲಾಯ್ ಕೊಂದಿಯಪ್ಪ ಅಂದ ಪೋಯಿರು ಪಿದಾಯ ಬಣ್ಣ ಮೊಕ್ಕಲು ಇಜ್ಜೇರು ಅಲ್ಪ ಒಂಜಿ ಕುಕ್ಕುದ ಮರ ಒಂದು ಮುಡಾಯದ ಊರುಡು ಆಡೆಗೆ ಪೋದು ಆರಿಗೆ ದೆತ್ತೀರು ಆರಿಗೆ ದೆತ್ತೀರ ಅಂಚಿ ಆರಿಗೆ ದೆತ್ತನ ಇಡೀ ಊರು ಅಲ್ಪ ಕೇಂಡು ಗ್ರಾಮದ ಒಂದು ಏರಿಯ ಇಂಚಲ ಆರಿಗೆ ದೆತ್ತನ ಅಪ್ಪನ ಮೂಲು ಪೇರು ಬರ್ದಾಡ ಜವನಿರು ಪೇರು ಅವ್ರು ಕುಕ್ಕುದ ಮರದ ಮೊದಲು ಕುಲೊಂದಿತ್ತು ಅಕ್ಕದೆತ್ತನ ಆರಿಗೆ ಅಂದು ಬಾಕಿ ದಾಖಲು ಬಂಡಿ ತುಯಿನಾಕ್ಲು ಆ ಕಾಲೋಡು ಅಡೆ ಪುದರ್ ಆರಿಗ ಅಂದಾಂಡ್ರಿ ಆರಿಗ ಅಲ್ಪರ್ದು ಲಕ್ಕಿರಕ್ಲು ಸೀದಾ ತೆನಕಾಯ ರಾಜ್ಯದ ಕಟ್ಟು ಬರ್ತದೆ ಬಡಕಾಯ ರಾಜ್ಯ ಪೋನಾಗ ಕಾಪು ಕಟ್ಟುವಾಡಿ ಪಳ್ಳಿ ನಿಂಜರ ಎಬ್ಬೇರಿ ವರಣ ಸಿರುವ ಮಂಟಪ ಬೋಲಮಲ್ಲಿಗೆ ಜಪ್ಪು ಕಂಕನಡಿ ಕದರ ಗರುಡಿಗೆ ಮೇಲೆ ಗರುಡಿ ಮೆಜರಡ ಪದ ಗರುಡಿ ಕದರ ಕಡೆಕ ಪುದರ್ಗ ಮಲ್ಲ ಇಂಕಲು ಪುಟ್ಟಿನ ಸೀಮೆ ಬಲತನ ರಾಜ್ಯ ಎನ್ಬುರುಡು ಅಂತ್ಯಾಂಚನ ಸ್ಥಳಟ್ಟು ಎಂಕ್ಲೆ ನಾನು ಗರುಡಿ ಕಟ್ಟದು ನೇಮ ಕೂರ್ಲೆ ಬಂದது ಅಲ್ಪ ಸ್ಟಾರ್ಟ್ ಆಗಲಿ ಅಂತ್ಯಾಯಿನ ಎನ್ಮೂರು ಅಂಚಾಯಿನ ಹಿಡ್ದಾವರ ಎನ್ಮೂರದ ಗರಡಿ ಅಂತ್ಯಾಯಿನ ಜಾಗಿಡ್ ಆದಿದ ಸ್ವರೂಪ ಕಾಲ ಸ್ವರೂಪದ ನೇಮ ಮೂಲೊಂಜಿ ಒಂಜಿ ಸೂಚನೆ ಉಂಡು ಯಾನ್ ಬಂಡ ವೀಕ್ಷಕ ಬಂದುಳ್ಳ ನಡುಟು ಪನ್ಪನ ಎಕಡೊಂಜಿ ಭಟ್ರು ಪ್ರಶ್ನೆ ಮಲ್ತೇರು ಪಂಡೇರು ತುಲೆ ಸಮಾಜಡಿನಿ ಕೆಲವೊಂಜಿ ರೀತಿ ನಮ್ಮ ಎಡ್ಡೆನ ಎಡ್ಡೆಂದೆ ಪನೋಡು ಹಾಳಿನ ಹಾಳಂದೆ ಪನೋಡು ಏತೊಂಜಿ ಪೊರ್ಲುದ ಒಂಜಿ ಕತೆ ಬತ್ತಿನಂಚಿತ್ತಿನ ಬಿನ್ನೆರೆಗೆ ತಿಕ್ಕಿನಂಚಿತ್ತಿನ ಗಿಂಡೆಡಿತ್ತಿನ ಪೇರನು ಕೊರ್ದು ಆ ಪೇರ ಗಿಂಡೆಡು ಮಡಿಮೈಲೆ ತೂವಂದೆ ಉಲಾಯ್ಕೊನ ದಿಯರು ಇನಿ ಆ ಇಲ್ಲು ಕೀರ್ತಿ ಬತ್ತುಂಡು ಅಪ್ಪಣ್ಣ ಅಂಚಿತ್ತಿನ ಬೆರಂದಿ ಅಪ್ಪೆ ಅಂಚಿತ್ತಿನ ಬೆರನೆರ್ನ ಕುಲ ಅಂಚಿನ ಎಂಕುಲ ಪೆರಾರ ಕ್ಷೇತ್ರೋಡು ಉಳ್ಳಾಯಿಲ ಬಲವಂಡಿಲ ಬತ್ತಿನಂಚಿತ್ತಿನ ಸಂದರ್ಭಡು ಮಧುರಾಯ ಬೆಜತ್ತಾಯರಂದು ಮಧುರಾಯ ಬೆಜತ್ತಾಯರು ಅಡೆ ಬರ್ಪುನೆ ಅಡೆ ಬತ್ತುದಾನಗತುಲೆ ಅಕ್ಕಲಿನ ತೂಂಕನಂದ ಉಜ್ಜಲ್ಡು ಕುಳ್ಳವನಾರೆ ಏರುಂದು ತುಪ್ಪುಜರು ಚಾವಡಿಡಿತ್ತಿನಂಚಿತ್ತನ ತೂಂಕನಂದ ಉಜ್ಜಲ್ಡು ಬತ್ತಿನಂಚಿತ್ತನ ಬಿನ್ನೆರಿನ ಕುಲ್ಲಾದು ಅಂಗದನ ಅಸರು ಎಂದು ಕೇನಗ ಆರು ಗಿಂಡೆ ಪೇರನ್ನು ಕಂತು ಕೊರ್ಪನೆ ಆ ಬಿಂಡೆ ಕೇರು ಗಿಂಡೆ ಪೇರು ಕನ್ನಗ ಮುಗುಲು ಮಾಯಾಪಿನ ಆಪಗ ಅಕುಲು ಆರ ಕಣನೀರ್ ದೆಪ್ಪುನು ಮಧುರಾಯ ಬೇಜತೆ ಆ ಎಂಕುಲು ಕಂತನ ಎನ್ನ ತಪ್ಪುದಾದ ಆನಂದ ಬಿಳಿಪುನಾಗ ಅಪಗ ಅವಳು ಜೋ ಮಾಯಕಂದ ಶಕ್ತಿರು ತೋಜಿದ ಬತ್ತು ಪಣಪನೆ ಉಳ್ಳಾಯಲ ಬಲವಂಡಿಲ ಇನಿರ್ದು ಮಿತ್ತು ಅಗ್ಗಿದೇ ಮಠ ದಂಬೆ ಪಾಪು ದಂಬೆ ಪಾಪುಡ್ದು ಅಗ್ಗಿದೇ ಮಠ ಮುಟ್ಟೋ ಕಿನ್ನಿಮ ಜಲಸ್ಥಾನೋಡು ಮೆರೆಪುನಂಚಿತ್ತನ ಚಿತ್ತಲೆಂಕುಲು ಅಗ್ಗಿದೇ ಮಠೋಡು ದಂಬೆ ಪಾಪ ದಂಬೆ ಪಾಪದ ಅಗ್ಗಿದೇ ಮಠ ಮುಟ್ಟೋ ಇನಿಕ್ ಅಂತರದಿಲ್ಲಿತ್ತಂಡ ಅವು ಮೊಕ್ಲೆಗೆ ಮಾತ್ರ ಅಕ್ಲೆಗೆ ಮಾತ್ರ ಮಧುರಾಯ ಪೆಜತ್ತಾಯರಿಗೊಂಜಿ ನಿಲೆಂದಂಡ ಎಂಕ್ಲೆಗೊಂಜಿ ನಿಲೆ ಅಂದ ಪಂಡ ಮಾಲಿಗೆದಿಲ್ಲ ಮಧುರಾಯ ಪೆಜತ್ತಾಯರಿಗೆ ಮಾತ್ರ ಅಂದ ಕಟ್ಟು ಅಪಗತುಲು ಒಂಜಿ ಬ್ರಾಣೇರಿಗೊಂಜಿ ದೈವ ಒಲಿದಿನ ಆ ಬ್ರಾಣೇರ್ನೊಂಜಿ ಸಜ್ಜನಿಕೆ ಐತೊಟ್ಟಿಗೆ ಬ್ರಾಣೇರು ದೈವಳೇನು ಮೋಕೆ ಮಲ್ತನ ಪ್ರೀತಿ ಮಲ್ತನ ಓಲ್ಲ ಭೇದ ದೀವಂದಿನ ಅಂಚಿನ ಅವೇ ದೈವ ಬರ್ತದೆ ಬಿಲ್ಲವೆರ್ ನಿಲ್ಲಡೆ ಬೊಗ್ಗುಂಡು ಬಿಲ್ಲವೆರ್ ದುಗ್ಗಣ ವೈದ್ಯ ನಿಲ್ಲಡೆ ದುಗ್ಗಣ ವೈದ್ಯನ ಅವಳು ಪೊಗ್ಗುನಗಲ ತುಂಗನ ಉಜ್ಜಲ್ಡಗನ ತುಗುಲ್ಲದ ಅಪಗ ಅದೇ ಭೇದ ಇಜ್ಜಾನ್ ಅಪಗ ಬಿಲ್ಲವೇರ ಅಕಲೊಂದು ಭೇದ ಇಜ್ಜಾನ್ ತುಲೆ ಉಳ್ಳಾಯನೆ ಕುಲ್ದುಜರ ಚಾವಡ್ಡು ಸಣ್ಣಕ್ಕಿದರಿದ ನೈವೇದ್ಯ ಕೊಡ್ತುಜರ ಒಂದೇನು ಪೂರ ತೂನಗ ಒಂದು ಪೂರ ಕೆಲವು ಕ್ರಮಕ್ಕಳು ನರಮಾನಿ ಮಲ್ತಿನ ಹೊರತಾದ ದೈವ ದೇವರು ನರಮಾಡ ಭೇದ ಮಲ್ತುಜೇರಿ ಪಣಪೊನವನ ಈರ್ನ ಈ ಕತೆಟ್ ಇತ ಮಿಜಾರ ಗರಡಿದ ಕತೆಟ್ ಭಾರಿ ಸ್ಪಷ್ಟವಾದ ತೋಚಿದ ಬರ್ಪುಂಡು ಸೀನಣ್ಣ ಪೊರ್ತು ಕಡೆಸ ಮಸ್ತ್ ಪೊರ್ತು ನಮ್ಮ ಈ ನೆತ್ತ ಬಗೆಟ್ ಪಾತೆರಿಯ ಆಂಡ ಯಾನು ಕೇನುಡೊಂದಿತ್ತಿನಂಚಿತ್ತನ ವಿಚಾರದ ಸಾಧಾರಣ ಒಂಜಿ 9.2% ಮಾತ್ರ ಎನ್ಮೂರು ಗರಡಿದ ಬಗ್ಗೆ ನಂಗೆ ಪಾತ್ರೆಗತೆ ಮಲ್ಪೆರೆ ಆಯಿತು ಪಂಡ ಆತ ವಿಚಾರಗಳೆಲ್ಲ ದುಂಬುದ ದಿನಕ್ಕಲೆಡು ನಿಖಲ್ನಂಚಿತನ ಹಿರಿಯರ್ನ ಮಸ್ತಕದ ಜ್ಞಾನ ಒಂಜಾತು ವೀಕ್ಷಕ ಬಂದುಳೆ ತಿಕ್ಕೋಡು ಯಾನ್ ಇರ್ಡ ಒಂಜಿ ಬಿನ್ನಪ ಮಲ್ತೊನ್ನು ದಾದ ಕೆಂಡ ದುಂಬುದ ದಿನಕ್ಕಲೆಡೆ ಈ ದೈವದ ಕೊಡಿಯಡಿಟ್ಟು ಎನ್ನ ಒಂಜಿ ಪ್ರಶ್ನೆ ಬಂದಿದೆ ಮುಗಿಪ್ಪೆ ಈತೆ ಪರವ ಸಮುದಾಯದ ಇರು ಭಾರಿ ಹಿರಿಯಾಯಿನಾರು ಈತೆ ಎಂಕುಲ್ಲ ಮಾತ ಪರವ ಪಂಬದ ನಲಿಕೆ ಬೇತೆ ಬೇತೆ ವಿಭಾಗಲು ದೈವದ ಕೊಡಿಯಟ್ಟುಂಡು ಒಂದು ದರ್ಶನ ಪಾತ್ರನ ಕುಲುಪ್ಪೇರು ಅತೆ ಅಣ್ಣದೆ ನಮ ದೈವದ ನೇಮದ ಕೊಡಿಯಡಿ ಬುಡ್ದು ಬಲಿಮೆ ಪ್ರಶ್ನೆ ಮಾಟ ಮಂತ್ರ ಒಂದು ಮಲ್ಪುನವು ಸರಿಯಾ ಅಣ್ಣಗ್ಲೆ ದೈವಲು ಕೈ ಒತ್ತುಜ ತಂಡ ಎಂಕುಲು ಕಟ್ಟಿಂಚಿನ ದೈವದ ಚಾಕರಿ ಮಲ್ತನಲ್ಪ ಅವು ಕೈ ಒತ್ತನ ಬಾರಿ ಕಡಿಮೆ ಮಂಡ ಆಯ್ ಬೋಡಾಪನ ಆತ ಮಲ್ತಂದು ಒತ್ತ ಆಯ್ತಾನ ಮುನ್ನೋಡು ಅನ್ಪುನ ಇಷ್ಟ ಆ ದೈವಲ್ಲ ಮುನ್ನೇರ ಸಾಧ್ಯ ಒನಕ್ಲೆ ಅಂಚೆ ಯಾನ್ ಆ ಬೇಲೆದಲ್ಲ ಪೋಪುಜಿ ಎನ್ನ ಮಟ್ಟಕ್ಕೆ ಬನ್ನ ఒక ನೂಲು ಕಟ್ಟುನ ಪತ್ತನ ಕೈ ಕಂಜಿಲೆಗ್ ಪೆತ್ತಲೆಗ್ ಮತ್ತ ನೂಲು ಕಟ್ಟನ ತಪ್ಪು ಹಾಕನ ಆ ಬೇಲೆ ಮಲ್ಪೆ ನಾವು ಅಜ್ಜರ್ಲ ಮಲ್ತೊಂದಿತ್ತೆ ಯಾನ್ಲ ಮಲ್ಪೆ ఒక ಎನ್ನ ಕುಟುಂಬ ಮತ್ತೆ ಕೆಲವು ಉಲ್ಲೇರು ಮೆಗ್ಗಿ ಬಾಲಾಜಿ ಒಕ್ಕುಲು ಮತ್ತೆ ಉಲ್ಲ ಈ ನೂಲು ಕಟ್ಟುನ ಕ್ರಮಕ್ಕುಂಡು ಅವು ಹೊರತಾದ ಇಂಚಿತ್ತಿನ ಮಲ್ತಂಡ ದೈವಳ್ ನಮನ ಕೈಪತ್ತು ಜ ಒಂದು ಹಿರಿಯರಾಯಿನಂಚಿತ್ತನ ಈರ್ನ ನುಡಿ ಆತೆ ಅಣ್ಣರೆ ಈರ್ದಾದವನ್ ಪೆರುತ್ತ ದೈವದ ನಮ್ಮ ಪಾತ್ರೆ ಕೆಲಸ ಮಲ್ಪುವ ದೈವದ ಕೆಲಸ ಮಲ್ಪುವ ನಮ್ಮ ಅಂಚಿತ್ತಿನ ಕೆಲಸ ಮಲ್ಪ ನಾವು ಸರಿಯಾ ಸರಿಯತ್ತು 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 ಈರ್ನ ಒಂದು ಈರ್ನ ಅಭಿಪ್ರಾಯ ಬಾರಿ ಪೊರ್ಲುಡು ಇತ್ತೆ ಈರ್ ಯುವ ಜನತೆ ಇತ್ತೆ ವಿನಯ ಪ್ರಸಾದ್ ಈ ನೀರಿನ ವಂಶೋಡು ಒಂಜಿ ಪುಟಿನಾರು ಯುವ ಜನತೆಗೆ ನನ್ನ ದುಂಬು ಈರು ಕೊರ್ಪುನಂಚಿತ್ತನ ಸಂದೇಶದಾದ ದೈವದ ಕೊಡಿಯಡಿಟ್ಟು ಎಂಚ ಇಪ್ಪೋಡು ನಮ್ಮ ಇವಾಗ ದೈವದ ಕೊಡಿಯಡಿಟ್ಟು ಯಾನ ಪನಿಪನಿಂಚಿನ ಬಂಡ ಎಂಕುಲು ಕಾರಗ ಮುಟ್ಟು ಪಾಡ್ದು ದೈವದ ಚಾಕರಿ ಬನ ಪೋಪುಜ ಈ ರಂಗಸ್ಥಳ ಅಂಗಣ ಬಡ್ದುಂಡು ಇತ್ತದ ಕಾಲುಡು ಕಾರಗ ಮುಟ್ಟು ಬರ್ದು ಅಂಗಣ ಬರ್ಪೇರು ರಂಗಸ್ಥಳக்குள்ள ಬರ್ಪೇರು ಈಗಲೇ ಕಟ್ಟಿನೇ ಮಾಡಿ ನೀವು ಪಣರ ಆಪುಜಿ ಕಾರಿಗೆ ಮುಟ್ಟು ಬಡ್ರ ಬಲ್ಲಿ ಬಂಡದು ಆಗ ತಾತ ಬರುತ್ತೆ ಆಕಣ ಇಷ್ಟ ಪ್ರಕಾರ ಇರುತ್ತೆ ನಿಜವಾದನ್ಲ ಆಕ್ಲಾಕ್ಲು ತೆರಿಯು ನೋಡೇನು ಅಕುಲಕುಲು ತೀರಿಯಂಡು ಆ ಕೊಡಿಯಡಿಕೆ ನಮ್ಮ ಎಂಚ ಪೋಡು ಪೊನ್ನ ಮಂದೆ ಪೋಪುಂಡಕ್ಕ ಪೊಗೆಲ್ಗೆ ಸೆರಂಗ ಬೋಡು ಬೋಡು ಅತ್ತಂಡ ದಾಲಜ್ಜನೊಂಜಿ ಸಾಲಾನ್ಲ ಬೋಡು ಆನ ಮಂದೆ ಪೋಪುಂಡ್ಲೊಂಜಿ ಸಾಲ ಬೋಡು ಅತೆ ಒಟ್ಟು ಪೋಪುನತ್ತು ಅಪಂಡ ಆ ದೈವದ ಕೊಡಿಯಡ್ತ ಕಟ್ಟುನಿಟ್ಟನು ಆಯ್ ಸರಿಯಾದ ಪಾಲನೆ ಮಲ್ತಂಡ ಮಾತ್ರ ಅವಳು ದೈವಾನುಗ್ರಹ ಅಂದ್ ಈ ಪಣಪನ ಹೊರತಾದ ಆ ರೀತಿ ಅಂದಂಡ ದಾದ ಎಂಚಿ ಇಪ್ಪೊಡು ಯುವ ಜನತೆ ಅಂಚ ಆ ಮುಟ್ಟು ಪಾಡ್ದು ಅಕಲ ಅಂಬಿ ಆಡ್ಪೇರು ಬಾರಿ ಶುದ್ಧ ಮಲ್ಪೇರು ಅಂಗನ ಅತ್ತೆ ಆ ಮುಟ್ಟು ಪಾಡ್ದ ಅಂಗನಗೆ ಬತ್ತಂಡ ಅಕಲ ದಾನಾಯಣ ದೊಂಕೊಂದು ಬತ್ತಂಡ ಅಲ್ಪ ಶುದ್ಧ ಐಜ ಮುಟ್ಟುದಟ್ಟೆ ಕರ್ದಟ್ಟೆ ದಾನಾಯಣ ಇಪ್ಪು ಜಂಜಿ ಉಬ್ಬ್ಯ ತಂಜಿ ನಾಯ್ದ ವಸ್ತ ಅಶುದ್ಧ ದಾನ ಅಕಲ ಅಂಬಿ ಅರ್ಥ ದಾನೆ ಪ್ರಯೋಜನ ಮುಗುಲು ಓಮದಿದ ದಾನ ಪ್ರಯೋಜನ ಐಕ್ ದಯದೇದು ಯಾನ ಬಂದ ಬಂಡ ಏರ್ಲ ಕೊಡಿಯಾಡಿ ಕಾಡು ರಂಗಸ್ಥಳ ಕಾಡು ಬಾಕಿಮಾರ್ ಕಾಡು ಜಪ್ಪುನ ಗಂಜಿ ಕಾರದ ಮುಟ್ಟು ಪೂಂಕಾದ ಜಪ್ಪುಡು ದಿಗೋಡು ಮಾಂತೇನೆಗಳ ವರ್ಗದಕ್ಕೆ 14 ವರ್ಗದಕ್ಲೆಲ್ಲ ನಿಯಮ ತೂಪುನಕ್ಲಿ ಎನ್ನ ಆತಂಜಿ ಅಪ್ಪನೆ ಉಂಡು ಬೊಕ್ಕೆಂಚನೆ ಬಂಡ ನಮ್ಮ ದೇಶದ ದುಂಬು 14 ಗರುಡಿ ಪನ್ಪುಣ ಕಟ್ಲೆ ಉಂಡು. ಅಪಗ ಅಜಿಪತ್ತ ಅಜಿ ಗರುಡಿ 39 ತಾವು ಅಂಡ ಇತ್ತೆ ಇರ್ನು ತಾವು ಪಂಡದ ಅದೇ ಅವು ಸೂರ್ಯಾದೀಪನ ಭಂಡಾರದ ಆ ಭಂಡಾರದ ಕೊಟ್ಟೆ ಸರಿ. ಅಪಗ ಇತ್ತೆ ದಾನೆಂದು ಪಂಡ ಬೊಂಬಾಯಿರ್ದ ಬತ್ತಿನ ಊರುಗು ಮುಟ್ಟ ವೈದ್ಯರ್ಲೆ ನಂಗೆ ಕೀರ್ತಿ ಉಂಡು, ಕೀರ್ತಿ ಉಂಡು. ಸತ್ಯೋಡು ಬತ್ತನಕ್ಲಿಗೆ ತಿಗರಿಡ ಸಾದಿ, ಅನ್ಯಾಯಡ ಬತ್ತನಾಗ ಸುರಿಯೋಡು ಸಾದಿ ಮನ್ಪುನ ಇಚ್ಚಾರಾಕ್ಲು ಕೊರಂದು ಬೈದೇರು ಅಪಗತ ಕಾಲೋಡು. ಅವು ಇತ್ತೆಲವು ನಡಪುಂಡು ಆ ಕಟ್ಲೆ ನಡಪಂದೆ ಕುಲ್ಲುಜಿ. ಇಂಕುಲು ಎಡ್ಡೆ ನಿಷ್ಠೆಡು ಪೋಪ ಎಂಕುಲು ಪೋನಾಗ ಹೊಟ್ಟೆಲಿ ಚಾ ಕಾಫಿ ಅರ್ಧ ಪೋಪುಜಿ, ಎಂಕುಲು ಪೋನ ನೀರು ಬತ್ತು ಪೋಪ ಬೊಕ್ಕ ಅವಲಿ ಅಕ್ಕಲ ಇಲ್ಲಲ್ಲ ಎಂಗ್ಲೆಲ್ಲ ಕೊರಿಯರೆ ಚಾ ಕಾಫಿ ಪರ್ಪ ಬೊಕ್ಕ ಇನ್ನು ಇಡ್ಲಿ ಮತ್ತೆ ತಿನ್ಪುಜಿ ಎಂಕುಲು ಪಲಾರಗು ತಲೆ ನೀರು ದೋಸೆ ಮಲ್ತೆ ತಿನ್ಪ ಸಜ್ಜಿಗೆ ತಿನ್ಪುಜಿ ಪರಂದು ತಿನ್ಪುಜಿ ಪಂಡ ದಾಯ ಪಂಡ ತಿನ್ಪುಜಿ ಪಂಡ ಎಂಕಲ ಆತ್ಮನ ಎಂಕುಲು ಶುದ್ಧ ತಿನ್ಪುಜಿ. ದಾನ ಹೆಚ್ಚಿಗೆ ಅಂಡ ಏರುಳ್ಳಿ ಎಂಕ್ಲೆ ಆರೋಗ್ಯಕ್ಕೆ ಹೆಚ್ಚಿಗೆ ಅಂಡ ಏರ್ಲ ಏರ್ಲ ಆರೋಗ್ಯಕ್ಕೆ ಬಡಾಪನ. ಈ ಕಲಿಗಂಗಸರ ಬೀಡಿ ಸಿಗರೇಟ್ ದುರ್ಬುದ್ಧಿ ದುಶ್ಚಟ ಮಲ್ಪಂದೆ ಮಲ್ಪಂದೆ ಬಂಜಿಗೆ ಗಟ್ಟಿ ಆಪನಂಚಿತ್ತನ ತೆನಸ ತಿನನ್ ತಿಂದು ಜಿನ್ನಂಡ ಆತು ದುಣ್ಣದ ಕೆಲಸ ಮಲ್ಪೆರೆ ಕಷ್ಟದ ಕೆಲಸ ಮಲ್ಪೆರೆ ಅಸಾಧ್ಯ. ಅಂಚಂದು ಏತ್ ಜಾಗೃತೆ ಮಲ್ಪೆರುಂಡು ಬಾಕಿ ವಿಚಾರಡು ನೈರ್ಮಲ್ಯನಿಕುಲು ದಿಡ್ಡೋ ನೋಡು ಪಣಪನೆ ಅಂಚ ಆ ಅಂಗಣ ದೇಸಾಯಿ ಅಂಗರಂಗ ರಂಗಸ್ಥಳ ದೇಸಾಯಿ మన ಕಾರದ ಮುಟ್ಟು ದೇಸಾಯಿ ಜಾಗ್ರತೆ ಮಲ್ಪೊಡು ಎಂಕುಲ ಪೋಪ ತರಡಿ ಚಪ್ಪರ ಕೊಂಬ ಇಪ್ಪುನಾಗ ಕಾರಿನ ಅಂಚಿತನ ಸೇತೃಡು ಅಂಚಿತನ ರಂಗಸ್ಥಳ ರಂಗಸ್ಥಳ ಮನ್ಪುನ ಬಾಕಿ ಮಾರು ಅಂದ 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 ಗೊಬ್ಬರ ಗೊತ್ತು ಎಡಕಟ್ಟು ಪಾಡ್ನ ಸೂರ್ಯ ಪಾಡ್ನ ಆ ಅಂಗನಡು ಎಡಕಟ್ಟು ಪಾಡ್ನಗಲ ಜೋಡಿಪ್ಪುಂಡು ಆ ಸೂರ್ಯ ಪಾಡ್ನಿಗೆ ಫಲದಾದ ಅದೇ ಅಲ್ಪ ಇತ್ತ ಎಡಗಟ್ಟು ಪಾಡ್ನಗ ಸೂರ್ಯ ಪಾಡ್ನಗ ಅಕಲೊಂಜಿ ಪಾತೆರ ಬಂದ್ಪೇರು ಬೇನೆದ ಪಾತೆರ ಪೂರ ಬಂದ್ಪೇರು ಎಡಗಟ್ಟು ಪಾಡ್ನಗ ಬಲ್ಲಾಲ ಸೇಟ್ ಪಾತೆರ ಬಂದ್ಪೇರು ಕುತ್ತಿನಾರೆ ಎಂಕುಲು ಹೆಡೆಗಟ್ಟ ಸಣ್ಣ ಉಂಡ ಹೆಡೆಗಟ್ಟ ಸಣ್ಣ ಅಂಚಿನ ಪೂರ್ತಿ ರಾಮರಕ್ತ ಒಡ್ಡಿನಜಿ ಕಡಿ ತಾರ್ಲಜಿ ನನಂಜಿ ಹೆಡೆಕಟ್ಟುಂಡ ಅಂದ್ಕೊಂಡ್ವಿ ಕೂಟಿ ಚೆನ್ನ ನಿಕಲ ಹೆಡೆಕಟ್ಟ ಮಲ್ಲತ್ತಿ ನಿಕಲ ನೊಡಿಕಟ್ಲ ಸಾಯದ ಗಂಧ ಸಾಯದ ನೊಡಿ ಮಲ್ಲ ನಿಕಲ್ನ ಅಂದ್ ಮನ್ಪೇರು ಏರೇ ಗಡಿ ಬತ್ತಿನಾರೆ ಮನ್ಪೇರು ಮನ್ಪೇರು ಅಪ್ಪಂಡ ಗಡಿಗೆ ಗಂಧ ದೀಪ ಕುರ್ಪು ನೀರು ಬತ್ತೋನ್ವ ಆಣೆ ಒಡ್ಡು ನಾ ಮೊನೆ ಬಿಚ್ಚ ಲೆಚ್ಚುವಾರ ಮಲ್ತೋನ್ಕ ಬಾಕಿ ಮಾ ರಂಗಸ್ಥಳ ಬುಡ್ಕ ನಮ್ಮ ಮೋಟಾಯಿ ಗಾಲಿ ಗೋಪುರಗೆ ಹೋಯಿ ಎಂಕುಲು ಸೂರ್ಯಾಗ ದಿಷ್ಟಿ ಪಾಡುವ ಚಂದ್ರಾಗ ಹೆಡೆಗೊರ್ಪ ಕಂಚಿ ದೀಪವನ್ಗ ಗಂಧ ಬಲಿ ತಾರಣ ಮಲ್ಪನ ಪನ್ಪನು ಅಪ್ಪ ಬತ್ತು ಗಂಧ ಬಲಿ ತಾರಣ ಮಲ್ಪನ ಗಂಧ ಬಲಿ ಅದು ಬೊಕ್ಕ ಗರಡಿದಲೆ ಬಾರುಂಡು ಈ ಕಂಚಿ ಕಲ್ಲು ಪಡೆಕಲ್ಲು ಉಂಡತ್ತಿ ಆ ಪಡೆಕಲ್ಲು ಒಂಜಿ ತಾರೆ ಬಾರುಂಡು ಕಟ್ನೆ ಇಟ್ಟುದು. ಅಪಗ ಅಲ್ಪಕ್ಕೇನು ಬೇರೆ ಮಲ್ತನಾಗಲ ಕಟ್ಟಿನಾಗಲ ಬತ್ತಿಂಚಿನ ಬಿನ್ನೇರೆಗಲ ಒಯ್ತಿತ್ತನಲ್ಲ ಇತ್ತಿ ಹಾಲಾದ ಬತ್ತನ ಕಂಕಾಣಿ ಬರುಡು ಪಿರಕ್ಕೇನು ಬೇರೆ ಕೆನರುಂಡು ಪಿರ ಬತ್ತದು ಎಡ್ಡೆ ಬೇಲ ಮಲ್ತನ ಪೂರ ಎಡ್ಡೆನೆ ಬರಂಕನೆ ಊರುಂಡು ಅಂಚ ಅದು ಪುನಾಗ ಪೂರ ಅಲ್ಪಕ್ಕೆ ಎನ್ನಾಗ ಪನ್ಪೇರಗ್ಲು ಐಕೆ ನಾಲ್ಕು ಇಂಕ ನೊಡಿ ಗೊರ್ಪ ಕಟ್ಟಿನಾಗಲು ನೊಡಿ ಗೊತ್ತು ತಾರೆ ಹಾಕಬೇರು ಮಕ್ಕಳು ವರಂಕಣೆ ಊರುಂಡು ಆ ಬಾರಿ ಪೊರ್ಲುದ ನೊಡಿ ನಿಕಲ ಬಾರಿ ಪೊರ್ಲದಕಲ ಮದಿಪು ದೇವಿರ್ಲ ಬಿರ್ಮೇರ್ಲ ಕೂಟಿ ಚೆನ್ನೆಲ ಅಮೂರ್ತ ಕಲಸವಾದ ಗಾದಗೊರಿಯಾರನು ಅನ್ಪೇರು. ಇಂಚ ದೈವದ ಕೊಡಿಯರಿಟ್ಟು ಆರಂಭದ ಅಕೇರಿವರೆ ಮುಟ್ಟೋ ನಡತಿನಂಚಿತ್ತನ ಉತ್ಸವಗು ಪಡೆಕಲ್ಲುಗ ಹಾಕಿನಂಚಿತ್ತನ ಸಕುನದ ತಾರ ಅವು ನೆಗತ್ತು ಸತ್ಯ ನೆಗತ್ತು ತೋಜುಂಡು. ಈ ಪ್ರಕಾರಡು ನಮ್ಮ ಕಾರ್ಯಕ್ರಮ ನಡಪುಂಡು. ದೈವದ ಕೊಡಿಯೇಟದ ಬಗ್ಗೆ ಈ ರೀತಿಯ ಕಟ್ಟಕ್ರಮಗಳುಂಡು. ನಮ್ಮ ಸಾಮಾಜಿಕ ಜಾಲತಾಣಡು ಒಂಜಾತು ಜನಕುಲು ತೂತೆರ್ ಅಕ್ಲೇನ ನಮ್ಮ ಪಾತೆರ್ಗ ಜಗದೀಶ್ ಎಸ್ ಪೂಜಾರಿ ಮಾತೆರೆಗಳ ಸೊಲ್ಮೆ ಸಂದೈತ ಮಲ್ತೊಂದುಲ್ಲೆರ್, ಜಿತೇಶ್ ಕವತ್ತಾರ ತೂವೊಂದುಲ್ಲೆರ್, ಕಿರಣ್ ಭಂಡಾರಿ ಸೊಲ್ಮೆಲು ನಮ್ಮ ಇಲ್ಲಲೆ ಮೈಸಂದಾಯಿ ಜುಮಾದಿ ಬಂಟೆ ದೈವ ಉಂಡು, ಇಲ್ಲದ ಚಾವಡಿಡು ನಂಬಿನ ದೈವಗು ಮುಗದಿಯರೆ ಬಲ್ಲಿಯ ಸರ್ ಎಂದು ಕೇನುವೆರು. ರಾಜ್ಯದ ದೈವಂದಂಡ ಇಲ್ಲಲ್ಲ ಪ್ರತ್ಯೇಕ ಮುಗದೀಪನಂಚೊತ್ತನ ಕ್ರಮಜ್ಜಿ ರಾಜ್ಯದ ದೈವಳಿಗೆ ಭಂಡಾರ ಒಂಜೇ ಕಡೆ ಇಪ್ಪುನು ಬಾಕಿ ಕಡೆ ಮಂಚವಿಪ್ಪುನು ಅಂಚಂದು ಕೆಲವು ಕಡೆ ಮುಗದೀಪನ ಕ್ರಮಲೆ ಕೆಲವು ಕಡೆ ಮಲ್ಪೇರೆ ಅಂಡ ನಿಜವಾದ ಆ ಕ್ರಮ ಇಜ್ಜಿ ದುಂಬುದ ದಿನಕುಲಡ್ ಇಜ್ಜಾಂಡ್. ರಂಜಿತ್ ಪೆರುವಾಜೆ ಸೀತಾರಾಮ ಸುಮಾರಣ ಎನ್ಮೂರ ಎನ್ಮ ಎನ್ನ ಜನ್ಮದಿಕ್ಕಡ ಧರ್ಮದ ಕೊಡಿನ ಪಾರಾದು ಬೆರ್ಮಲೆಪ್ಪುಗು ಕೆಬಿ ಕೊರ್ದು ಕಾಯೋನು ಬುಡ್ದು ಮಾಯೋನು ಸೇರದು ಎನ್ಮೂರ ದೇವು ಬಲ್ಲ ಅಲೆರೆ ಸೆಲಿನಿದರೆ ಕಣ್ಣ ಸಪ್ಪನೆನು ಲೆತ್ತದು ಪಾತೆರ್ದು ಮಾಯದಪ್ಪನೆ ಕೊರೊಂದು ಎನ್ಮೂರ ಎನ್ಮೂರ ಕಾರಣಿಕೆರೆ ಎನ್ಮೂರ ಗರಡಿ ಪನ್ಪಿ ಬೀರ ಬಿಡ್ದಾವಲೆಡೆ ಮೆರೆಪಿ ಇರುವೆರೆ ಕಾರಣಿಕೆರೆ ನಿಧಿ ಬಂಟೇರು ಬೆರ್ಮೆರೆ ಬೈದೆರ್ಲೆ ಎನ್ಮೂರ ಕಟ್ಟು ಕಟ್ಲೆದ ನೇಮದ ಗಟ್ಟಿ ಪಾತೆರಿಯರೆ ಲಿಪ್ಪು ಕೊರ್ಲೆ ಎಂದು ಪಂಡದೊಂಜಿ ಬಾರಿ ಪೊರ್ಲದ ಒಕ್ಕನೆ ಬರತ್ತೇರು. Rakesh Salian Santosh Kumar Shivagiri Kalladka ಮೊಕಲುಪುರ ತೂವೊಂದುಲ್ಲೆರ್ ಸಂಪತ್ ಕೆರ್ವಾಶೆ ತೂವೊಂದುಲ್ಲೆರ್ ಜಿತೇಶ್ ಕವತ್ತಾರು ಕಿರಣ್ ಭಂಡಾರಿ ತೂವೊಂದುಲ್ಲೆರ್ ರಂಜಿತ್ ತೂವೊಂದುಲ್ಲೆರ್ ಸೀತಾರಾಮ್ ಸುವರ್ಣ ತೂವೊಂದುಲ್ಲೆರ್ ಅಂಚನೆ ಸಂಪತ್ ಕುಮಾರ್ ತಿಮ್ಮಪ್ಪ ಟಿ ಮಹಾಬಲ ಅಮೀನ್ ರಂಜಿತ್ ಪೂಜಾರಿ ವಿಕ್ಕಿ ಕುಲಾಲ್ ವಿಶ್ವನಾಥ್ ಬಂಗೇರ ಆರ್ ಪಿದೈರುದು ತೂವೊಂದುಲ್ಲೆರ್ ಮಹೇಶ್ ಪೂಜಾರಿ ಹೂಡ ತೂವೊಂದುಲ್ಲೆರ್ ಅಂಚನೆ ಪ್ರಕಾಶ್ ಜೋಗಿ ಉಮೇಶ್ ಶೆಟ್ಟಿ ಕಿರಣ್ ಭಂಡಾರಿ ಉದಯ್ ರಾವ್ ಅಂಜನೆ ಅಜಯ್ ಪೂಜಾರಿ ಗಣೇಶ್ ಬಜ್ಪೆ ಸುಕೇಶ್ ಶೆಟ್ಟಿ ನಿರಂಜನ್ ಕರ್ಕೇರ ದೈವದ ಕಲಟೆ ಬತ್ತಿನಂಚಿತ್ತನ ಮಾತೆರಿಗಳ ಸೊಲ್ಮೆ ಸಂದೈತ ಮಲ್ತೊಂದುಲ್ಲೆರ್ ರಮೇಶ್ ಸುವರ್ಣ ಹರೀಶ್ ಶೆಟ್ಟಿಗಾರ್ ಮೊಕಲುಪುರ ತೂವೊಂದುಲ್ಲೆರ್ ಸನ್ನಿಧಿ ಶೆಟ್ಟಿ ತೂವೊಂದುಲ್ಲೆರ್ ಬೊಕ್ಕ ಅಭಿಲಾಷ್ ಚೌಟ ಕೊಡಿಪಾಡಿ ಬಾಳಿಕೆ ತೂವೊಂದುಲ್ಲೆರ್ ಶುಭವಿನಯ್ ತೂವೊಂದುಲ್ಲೆರ್ ಬ್ರಿಜೇಶ್ ಪೂಜಾರಿ ತೂವೊಂದುಲ್ಲೆರ್ ಪ್ರಶೇತ್ ಪ್ರಸಾದ್ ತಿರುವೈಲ್ ತೂವೊಂದುಲ್ಲೆರ್ ಸಂತೋಷ್ ಕುಮಾರ್ ತೂವೊಂದುಲ್ಲೆರ್ ಪ್ರಮೀಳಾ ದೀಂಬಕ್ ಪೆರ್ಮುದೆ ತೂವೊಂದುಲ್ಲೆರ್ ನಂದಳಿಕೆ ನಾರಾಯಣ್ ಶೆಟ್ಟಿ ತೂವೊಂದುಲ್ಲೆರ್ ಉಮೇಶ್ ರೈ ತೂವೊಂದುಲ್ಲೆರ್ ನಾಗು ಪದವಿನಂಗಡಿ ತೂವೊಂದುಲ್ಲೆರ್ ಅಕ್ಷಯ್ ಬಂಗೇರ್ ತೂವೊಂದುಲ್ಲೆರ್ ರಾಜೇಶ್ ಪೂಜಾರಿ ತೂವೊಂದುಲ್ಲೆರ್ ಬಾಲ್ಕಟ್ಟೆ ಗರುಡಿ ಹಿರೇಬೆಟ್ಟು ತಲ್ತ ತೂವೊಂದುಲ್ಲೆರ್ ಲಕ್ಷ್ಮೀಶ ಕುಪ್ಪೆ ಪದವು ತೂವೊಂದುಲ್ಲೆರ್. ಭಾರಿ ವಿಶೇಷವಾದ ನಡತೆ ನಂಚಿತ್ತಿನ ಈ ಒಂಜಿ 800 ಗರಡಿದ ಒಂಜಿ ಕಟ್ಲೆ ನಮ್ಮ ಪಂಡ ನೆತ್ತ ಬಗೆಟ್ ನಲ್ಲಾತ ಪಾತೆರ ಕತೆ ದುಂಬದ ದಿನಗಳ ಮಲ್ಪುಗ ಇನ್ನಿತ ಕಾರ್ಯಕ್ರಮಕ್ಕೆ ಬರ್ತದೆ. ಈ ಕಾರ್ಯಕ್ರಮ ಪೊರ್ಲು ಕುಟಾಯಿನಂಚಿತ್ತನ ಗೌರವಾನ್ವಿತ ಕೋಟಿ ಪೂಜಾರ್ಲೆ ಇರು ಪಾತೆರಡ ಇನವೇನು ಪೂರ ನಮ್ಮ ಮೇರಡ ಕೇಂಡ ಅಂಚಾದ ಇರ್ಲ ಇರು ಕೊರನೆಗೆ ಉತ್ತರ ಕೊರಿಯರು ಇರೆಗೆ ಮಾತ ವೀಕ್ಷಕ ಬಂದೋಣ ವತಿರದ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಂತೊಂದುಲ್ಲ ಶೀನ ಪರವೇರು ದುಂಬದೇನಕ್ಲಿನ ಕೂಡ ಲೆಪ್ಪೆರೆ ಉಂಡು. ಅಂಚನೆ ಈ ನೇಮ ಕೋಲ ತಂಬಿಲ ಉತ್ಸವ ನಮ್ಮ ಕಟ್ಟುಪಾಡದ ಬಗೆಟ್ ಒಂಜಾತ ಒಂಜಿ ಚೌಕಟ್ಟು ಮಲ್ಪನಂಚಿತ್ತನ ಬಗೆಟ್ ಇರಡಲ ಒಂಜಾತ ಚರ್ಚೆದ ಮುಖೇನ ದಾಖಲೀಕರಣದ ಸಂದರ್ಭಡು ಇರು ಇರನ ಸಹಕಾರ ಬೋಡು ಅತ ಮಾತ್ರ ತಂದೆ ಹೊಸ ಪೀಳಿಗೆಗೆ ಸರಿಯಾಯಿನಂಚಿತ್ತನ ಮಾರ್ಗದರ್ಶನ ಇಂಚನೇ ಪೊಂಡ ನೇಮದ ಕಟ್ಲೆ ಒರಿ ಉಂಡು ಪಣಪನಂಚಿತ್ತನ ಮಾರ್ಗದರ್ಶನ ದುಂಬುದ ದಿನೋಕ್ಲೆ ಇಲ್ಲ ಕೊರೊಂದಿಪ್ಪುಲೆ ಪಣಪನಂಚಿತ್ತನ ಭಿನ್ನಯದೊಟ್ಟಿಗೆ ಈ ಕಾರ್ಯಕ್ರಮ ಗೊತ್ತದು. ಈ ಲೇಸನ ಪೊರ್ಲು ಮಲ್ತಿನಕ್ಕೆ ಮಾತ ವೀಕ್ಷಕ ಬಂಧುನ ಒತ್ತಿರದ ಇರೆಗೆ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಳ್ಳ ಅಂಜನೆ ವಿನಯ ಪ್ರಸಾದ್ ಎಲ್ಲೆಪರಾಯುಡಿ ದೈವದ ಕಲಕ ಜತ್ತಾರೆ ಏನಿಡ ಪೊರ್ತು ಕಡೆಸದಂಡು ಅಂಡ ಈ ಭವನ ಪಣಪನಂಚಿತ್ತನ ದೈವಗ ಮಲ್ಪುನಗ ಯಾನ ನೇರ ತುಂಬಲ ನಿಗಲಂಟೊಂದೇ ಮಸ್ತ್ ಶಿಕ್ಷಣ ಕಲ್ತಿನ ಕಲ್ದೆಲ್ಲ ಕೇಂಡೆ ಐಟೊಂಜಾತ್ ದೈವದ ಕಟ್ಲೆಲೆಗೆ ಮೀರ್ದು ಆಧುನಿಕ ಯಂತ್ರಲೇನ ಪತ್ತೊಂದು ಸ್ಕೂಟರ್ಡ್ ಬರ್ಪನವು ಇಂಚಿತ್ತಿನ ಅಪಹಾಸ್ಯಕಾರಕವಾಗಿನಂಚಿತ್ತಿನ ಕೆಲಸ ಮಲ್ಪುನವು ಸರಿಯತ್ತಂದ ಅಕಲ್ನ ಪಾತೆರುಡ್ಲ ಬೈದಂಡು ದೈವದ ಕೊಡಿಯಡು ದುಂಬುದಕುಲು ಅಂಚಿನ ಮಲ್ತುಜೇರು ಅಂಚಿನ ಮಲ್ಪೆರೆ ಬಲ್ಲಿ ಪಣಪನಂಚಿತ್ತನ ವಿಚಾರನು ನಿಕ್ಕುಲ್ಲ ಒಂಜಾತ ಪಟೊಂದು ಯುವಕರ ದೈವದ ಗಣಸ್ತಿಕೆಗೆ ಯೋಗ್ಯತೆಗೆ ಒಂಜಿ ಬೊಕ್ಕೋರೆ ಬಿರಲ್ ತೋಜ್ಪ ಒಂದಿನಲ್ಕ ಕಟ್ಟುಕ್ರಮ ನಡಪಂದು ಪೋಪಿನಲ್ಪ ಯುವ ಪೀಳಿಗೆ ಒಂಜಿ ಆಸಕ್ತಿ ತೋಜ್ ನಡಪಾಲೆ ಪಣಪನಂಚಿತ್ತನ ಭಿನ್ನ ಪದೊಟ್ಟಿ ಗಿರೆಗಳ ಸೊಲ್ಮೆ ಸಂದೈತ ಮಣ್ತೊಂದುಳ್ಳೆ. ವೀಕ್ಷಕ ಬಂಧುಳೆ ನಿರಂತರವಾದ ತೂವಂದಿಪ್ಪಲೆ ದೈವದಗಲ ಕಾರ್ಯಕ್ರಮ ಇನೇ ಬರಿ ವಿಶೇಷವಾದ ತುಳುವನಾಡದ ಗುಂಡುಡು ಬೆರ್ಮೆರೆ ಬೈದಿರ್ಲು ಸತ್ಯದ ತುಡರಾದ ಅರ್ಲೊಂದುಳ್ಳೆರೆ ಅಂಚಿತ್ತಿನ ಬೆರ್ಮೆರೆ ಅಂಗನಡು ಜೋಡು ನಂದಾದೀಪಾದ ಬೆಳಗು ನಂಚಿತ್ತಿನ ಕೋಟಿ ಚೆನ್ನೈರ್ನ ಬಗೆಟ್ 800 ಕಟ್ಲೆದ ಬಗೆಟ್ ನಮ್ಮ ಭಾರಿ ವಿಶೇಷವಾದ ತೆರೆಯೊಂದುಂಡ ನನ್ಲಾತ್ ತೆರಿವನಂಚಿತ್ತನ ವಿಚಾರಗಳೆಲ್ಲ ದುಂಬುದ ದಿನೊಕ್ಕಲಿಡ ಕೂಡರ ಇಂಚಿತ್ತನ ಗಣ್ಯರಲ್ಲೆಪಡಾದ ನಮ್ಮ ತೆರಿಪು ತೆರೆಯುವನ್ನಂಚಿತ್ತನ ಕೆಲಸ ಮಲ್ತೊನ್ಗ ಪಣಪಿನ ಪಾತ್ರದೊಟ್ಟಿಗೆ ಏರುಪುರ ಲೆಪ್ಪು ಕೊರಿಯರ ನನ್ನೋರ ಬೊಕ್ಕರ ಸೊಲ್ಮೆ ಸಂದೈತ ಮಲ್ತೊಂದು ಮಾಸ್ಕ್ ಪಾಡೊನ್ಲೆ ಸಾಮಾಜಿಕ ಅಂತರ ದಿಡ್ಡೊನ್ಲೆ ಅಂಚನೆ ನಿಕುಲು ವ್ಯಾಕ್ಸಿನೇಷನ್ ದೆತ್ತೊನ್ಲೆ ಐತೊಟ್ಟಿಗೆ ನಿಕುಲು ನಿರಂತರವಾದ ಈ ದೈವದ ಕಲಾ ಕಾರ್ಯಕ್ರಮನ ವೀಕ್ಷಣೆ ಮಲ್ಪುಲೆ ಎಲ್ಲದ ದಿನದ ಕಾರ್ಯಕ್ರಮದ ನಿರೀಕ್ಷೆಡಿಪ್ಪುಲೆ ಅಂಚನೆ ನಿರಂತರವಾದ ಈ ದೈವದ ಕಲ ಕಾರ್ಯಕ್ರಮ ತೂನಗ ಈ ದೈವದ ಕಲತ ವಿಚಾರಗೂ ಸಂಬಂಧಿತವಾದ ಪ್ರಶ್ನೆಗಳನ್ನು ಕೇರ್ನಂಚತನ ಸಂಕಲ್ಪ ಮಲ್ಪುಲೆ ಪಣಪನ ಪಾತ್ರದೊಟ್ಟಿಗೆ ಇನಿತ ದೈವದ ಕಲ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದಿ ಒಂದಲ್ಲ ಮಾತಿರಗಲ ಸೊನ್ನೆ. ಕೊರೋನಾದ ಸಂಕಷ್ಟದ ಕಾಲಡು ಸಂತೃಪ್ತರಾಯಿನಂಚಿತ್ತನ ಕಲಾವಿದರಿಗೆ ದಾದಾನ್ಲ ಸಹಕಾರ ಮಲ್ಪೊಡು ಪಣಪುನಂಚಿತ್ತನ ಮನಸ್ಸಿತ್ತಂದಂಡ ಟಿವಿದ ಸ್ಕ್ರೀನ್ಡ್ ಅಕೌಂಟ್ ನಂಬರ್ ಉಂಡು ಐಕ್ ನಿಕುಲು ಪಣವನ್ನು ಕಡಪುಡ್ದು ಕೊರ್ದು ಆ ಸಂತ್ರಸ್ತ ಕಲಾವಿದರಿಗೆ ಸಹಕಾರ ಮಲ್ಪೆರೆ ಒಂಜಿ ಅವಕಾಶ ಸರಿಯಾಯಿನಂಚಿತ್ತಿನ ಸಂತ್ರಸ್ತ ಕಲಾವಿದರಿಗೆ ಎತ್ತವನಂಚಿತ್ತನ ಕಜ್ಜೋ ಅವಿಯಂಕುಲು ಮಲ್ಪ ಸೊಲ್ಮೆ.